ಉಮೇಶ್ ಸರ ನಮಸ್ತೆ ನಮಸ್ತೆ. ಓಕೆ ವಾಯ್ಸ್ ರೆಕಾರ್ಡ್ ಆಗುന്നുಂಡು ಮಾತೇನಲ್ಲ ನಮಸ್ತೆ ಮಾತೆರೆಗಳ ನಮಸ್ಕಾರ. ಚಲೋ ಸರ್ ಬರ್ತಿರದೆ ಆರು 2 ನಿಮಿಷ ವರ್ಕ್ ಪಾಯಿಂಟ್ ಜಾಯಿನ್ ಆಗ್ತದೆ ಶುರು ಅನ್ಪಗನೆ ನಮ್ಮ ಶುರು ಅನ್ಪಗನೆ ಅದೇ ಸುರ್ಮನ್ ಪ್ಲೇ ಮಾತೆರೆಗಳ ನಮಸ್ಕಾರ. ಚಾವಿಡಿದ ಈ ಲೇಸುக்கு ಸೇರ್ದಿನ ಮಾತ ತುಳು ಬಂದಲೆಗ್ ಎನ್ನ ಉಡಲಿನ ಸೊಲಮಿನ ಸಂದ ಒಂದಲ್ಲೇ ಇಂಥ ದಿನ ಕೇನೊಂದುಂಡದೆ. ಹಲೋ ತುಳುವರ ಚಾವಡಿ ರಿಜಿಸ್ಟರ್ ಬೆಂಗಳೂರದ ಮುತ್ತಾದ ಕೆಡ ನಡಪು ನಂಚಿನ ಬಲೆ ತುಳು ಡಿಪಿ ಕಲ್ಪುಗ ಆನ್ಲೈನ್ ಕ್ಲಾಸ್ಗ್ ಸೇರ್ದಿನ ಮಾತ ತುಳುವ ಬಂದಲೆಗ್ ಇನಿ ಬಿನ್ನೆರಾದ ಬೈದಿನ ಅಂಚನೆ ತುಳುವೆರ ಚಾವಡಿದ ಮಾತ ಪದಾಧಿಕಾರಿ ನಕಲೆಗ್ ಸದಸ್ಯರ ನಕಲೆಗ್ ತುಳುವೆರ ಕೂಟದ ಮುಖ್ಯಸ್ಥರ ನಕಲೆಗ್ ತುಳು ಕೂಟದ ಮುಖ್ಯಸ್ಥರ ನಕಲೆಗ್ ಇಂಚ ಬೇತೆ ಬೇತೆ ಸಂಘಟನೆದ ಮುಖ್ಯಸ್ಥರ ನಕಲೆಗ್ ಸದಸ್ಯರ ನಕಲೆಗ್ ತುಳು ಭಾಷಾಭಿಮಾನಿಗಳನ್ನ ಎನ್ನ ಉಡಲ್ ಸೊಲಮಿನ ಸಂದ ಒಂದಲ್ಲೇ ತುಳುವೆರೆ ಚಾವಡಿದ ಸಂಘಟನೆದ ತುಳುಕಾದ ಹೋರಾಟ ಮಂತಿನ ಪೆರಮೆ ಉಂಡು. ತುಳುನಾಡದ ಸಿರಿ ಲೇಸನ್ ತುಳುವೆರೆ ಚಾವಡಿ ಮಂತೊಂದುಂಡು. ಇಂಚ ಬೇತೆ ಬೇತೆ ಲೇಸ್ಲಡ್ ಇಂಚನೆ ಆನ್ಲೈನ್ ಲೇಸನ್ 2015 ಜೂನ್ ಚಾಮರಾಜಪೇಟೆ ಮಂತಿದಿನ ಪೆರ್ಮೆ ತುಳುವೆರೆ ಚಾವಡಿಗುಂಡು. ಅಂಚನೆ ಇನಿ ಆನ್ಲೈನ್ ಕ್ಲಾಸ್ ಬಲೆ ತುಳು ಲಿಪಿ ಕಲ್ಪುಗ ಪನ್ಪಿನ ಸತೀಶ್ ಸಾಕ್ಬಾಯರ್ನ ಮುಖಾಂತರ ಉಂಡು. ಅಂಚಾದ ಉದ್ದೀಪನದ ಬಿನ್ನೆರೆನ್ ಮಲ್ಲ ಬಿನ್ನೆರೆನ್ ಸೇರಿದಿನ ಮಾತ ತುಳುವೆರೆನ್ ಚಾವಡದ ಗುರುಕಾರ್ಲು ಆಶ್ರಮದ ಕುಲಶೇಖರ್ ನೋಡೊಂದು ಕೇನೊಂದಲ್ಲೇ ಆಶ್ರಮದ ಅಣ್ಣ ಹಾ ಬೈದಿನ ಮಾತ ಬಿನ್ನೇರನ ಮೋಕೆಡ್ ಎದುಕೊಂಡು ಇಂತ ಅಧ್ಯಕ್ಷತೆಯನ್ನು ಸಂಘದ ಗೌರವ ಅಧ್ಯಕ್ಷರು ಅದು ನಡಪಾದ ಕೊರಡೊಂದು ಅಂಜನೆ ಹೆಣಿತ ಈ ಬಲೆ ಚಾವಡಿದ ತುಳುಲಿಪಿ ಕಲ್ಪುಗ ನಮ್ಮ ಅಭಿಯಾನದ ಈ ಉದ್ಘಾಟನಾ ಸಮಾರಂಭನು ವೈ ಜಯಂತರಾವ್ ಅಧ್ಯಕ್ಷರು ತುಳುರೆಂಕುಲು ಮೇರೆಲ್ಲ ಮೋಕೆಡ್ ಎತ್ಕೊಂಡುಲ್ಲ ಅಂಚನೆ ಆರ್ನೊಟ್ಟಿಗೆ ಕೆ ಎನ್ ಅಡಿಗ ಮಾಜಿ ಅಧ್ಯಕ್ಷರು ತುಳುರೆಂಕುಲು ವೈ ಜಯಂತರಾವ್ ಮಾಮಲ್ಲ ತುಳುವೆ ಅಂಚನೆ ದಕ್ಷಿಣ ಕನ್ನಡ ಸಂಘದ ಕಾರ್ಯದರ್ಶಿ ಆದ ಕೆಲಸ ಅಂತೊಂದುಲ್ಲೇರು ಮಹಾ ಸಮರ್ಥ ಸಂಘಟಕ್ಕೆ ಆದ ಬೆಂಗಳೂರು ಒಂಜಿ ಇನಿ ತುಳುವೆರೆ ಎಂಕುಲ್ದ ಹೊಸ ಅಧ್ಯಕ್ಷ ಅದು ಆಯ್ಕೆ ಆಗ್ತಿರು ಆರೇನು ಮೋಕೆಡ್ ಎತ್ಕೊ ತುಳುವೆರೆ ಚಾವಡಿದ ಈ ಕಾರ್ಯಕ್ರಮ ಮೋಕೆಡ್ ಎತ್ಕೊಂಡುಲ್ಲ. ಅಂಚನೆ ಒಟ್ಟಿಗೆ ಇನಿ ದೇವೇಂದ್ರ ಹೆಗ್ಡೇರು ಜಾಯ್ನ್ ಆಪೆವಂಡೇರಿತ್ತೆ ತುಳುಕೂಟದ ಅಧ್ಯಕ್ಷರು ಧಾರ್ಮಿಕ ಪರಿಷತ್ದ ದಕ್ಷಿಣ ಕನ್ನಡ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರಲ್ಲ ಆರೆಲ್ಲ ನಮ್ಮೊಟ್ಟಿಗೆ ಸೇರಲಿರು ಆರೆಲ್ಲ ಮೋಕೆಡ್ ಎತ್ಕೊಂಡುಲ್ಲ. ಅಂಚನೆ ಶ್ರೀ ರವಿ ಶೆಟ್ರು ಮೂಡಂಬೈಲು ಆರು ನಮ್ಮೊಟ್ಟಿಗೆ ಸೇರ್ದಿರು ತುಳುತ ಮಲ್ಲ ಅಭಿಮಾನಿ ಗಲ್ಫ್ ಕತ್ ಕಡಲ ನ್ಯಾಯರದ ತುಳು ಸಂಘಟಕ್ಕೆ ಎಂದು ಪಂಡ ತಪ್ಪ ಒಂದು ಅಂಚನೆ ಫಸ್ಟ್ ಪ್ರಶಸ್ತಿನ ಪಡೆದಿರು ಆರು ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದ ಸೇರ್ದಿರು ಆರೆಲ್ಲ ತುಳುವೆರೆ ಚಾವಡದ ಪರವಾದ ಮೋಕೆಡ್ ಎದುಕೊಂದುಲ್ಲ. ಅಂಚನೆ ಗಣೇಶ್ ಕುಲಾಲ್ ಮಾನಿಲ ವಿಕೆಎಲ್ ಗ್ರೂಪ್ ದ ಮಾರ್ಕೆಟಿಂಗ್ ಎಕ್ಸಿಕ್ಯೂಟಿವ್ ಆದ ಪುನಃ ಪುನಃ ಗಣೇಶ್ ಕುಲಾಲ್ ಮಾನಿಲಲ್ಲ ನಮ್ಮೊಟ್ಟಿಗೆ ಸೇರ್ದೇರು ಆರೆಲ್ಲ ತುಳುವೆರೆ ಚಾವಡಿದ ಪರವಾದ ಮೋಕೆಡ್ ಎದುಕೊಂದುಲ್ಲ. ಅಂಚನೆ ತುಳುವೆರೆ ಚಾವಡಿ ತೆನ್ಕಾಯಿ ಎತ್ತ ಹೆಗ್ಗೆ ಆದ ಪುನಃ ತುಳುವೆರೆ ಚಾವಡದ ಹೆಗ್ಗೆ ಆದ ಪುನಃ ಅಧ್ಯಕ್ಷರ ನರೇಶ್ ಬಂಗೇರ ಮೇರ್ಲ ನಮ್ಮೊಟ್ಟಿಗೆ ಇನಿತ ನೆಕ್ ಕಾರ್ಯಕ್ರಮ ವಿನರಾದ ಬೈದಿರು ಆರೆಗಳ ಮೋಕೆಡ್ ಎದುಕೊಂದುಲ್ಲ. ನಮ್ಮೊಟ್ಟಿಗೆ ಇನಿ ತುಳು ಲಿಪಿನ ಕಲ್ಪವನ ನಮ್ಮ ಗುರುಗಳು KL ತುಳುವೆರು ಕುಡಂಜಿ ತುಳುವೆರೆ ಚಾವಡದಗೆ ಐತ ಅಧ್ಯಕ್ಷರಾಯನ ಜಗನ್ನಾಥ್ ಇರಲಿರು ಅಂಚನೆ ಐಲೇಸ ನೆತ್ತ ಗ್ರೂಪ್ ನೆತ್ತ ಸಂಚಾಲಕ ನಮ್ಮ ಶಾಂತರಾಮ್ ಶೆಟ್ರು ದೀಪಕ್ ಜೈನ್ US ಜಾಯ್ನ್ ಆಗ್ತೇರು ಅಂಚ ಮಾತ ನಮ್ಮ ತುಳು ಸಂಘಟಕರು ಪೂರಾ ನೆಕ್ಕಿ ಜಾಯ್ನ್ ಆಗ್ತೀರು
ಮಕ್ಕಳನ್ನು ಪೂರ ತುಳುವೆರ ಚಾವಡದ ಈ ಕಾರ್ಯಕ್ರಮಕ್ಕೂ ಮೊಕ್ಕೇಳಿ ಎದು ತುಳುವೆರ ಚಾವಡದ ಪರವಾದ ಮಾತೆರೆಲ್ಲ ಸೇರ್ದಿನ ಚಿನ್ನ ಮಾತೆರೆಲ್ಲ ಮೊಕ್ಕೇಳಿ ಎದುಕೊಂಡಳು ಬಾರಿ ಪೊರ್ಲುದ ರೀತಿಡ್ ಸ್ವಾಗತ ಮಾಂಚಿತ್ತಿನ ಎದುಕೊಂಡೆಂತಿನ ನಮ್ಮ ತುಳುವೆರ ಚಾವಡದ ಅಧ್ಯಕ್ಷರಾಗಿ ಸೊಲ್ಮಿನ ಸಂದ ಒಂದಲ್ಲೇ ನನ್ನ ದುಂಬುಗು ಪ್ರಾರ್ಥನೆ ನಳಿನ್ ಕುಲಾಲ್ ಆರು ಮನ್ಪಡೊಂದು ಏನೊಂದಲ್ಲೇ ಆನ್ ಇಂದು ಆನ್ ಮನ್ಪ್ಲೆ ಆಡಿಯೋ ಆನ್ ಮನ್ಪ್ಲೆ ಅಕ್ಕ ಖಂಡಿತ ಕೇಂಡ್ ಕೇಂಡ್ ಬನ್ನಿ ಆನ್ ಮನ್ ಪ್ಲೇ ಆಡಿಯೋ ಕೇನದಜ್ಜಿ ಆಡಿಯೋ ಆನಂದ್ ಇರದಲ್ಲ ಬಾಮಕುಮಾರನ ಬಾಮಿದು ಸೂಗಿ ಪೂವೆ ಬಕೋತಿದಲೆ ಪುಗು ಓ ಕೋನುಲ ಭಾಮಕುಮಾರನ ಬಾಮಿದು ಸೂಗಿ ಪೂವೆ ಬಕೋತಿದಲೆ ಪುಗು ಓ ಕೋನುಲ ಬಡಪತ್ತಾಂಡಲ ಬಂಗೊನು ಕೊರಡ ಬಡಪತ್ತಾಂಡಲ ಬಂಗೊನು ಕೊರಡ ಸಲ್ಮಂತೋಡು ಸಾದಿನ ತೋಜಾಲ ಸಲ್ಮಂತೋದ ಸಾದಿನ ತೋಜಾಲ ಬರವುದ ಸರವುದ ಬಡವುನು ತೇರಿಲ ಬಡವುದ ಸರವುದ ಬಡವುನು ತೇರಿಲ ಗೇನದ ಗಂಜಿನ ಉನ್ಪಾಲ ಗೇನದ ಗಂಜಿನ ಉನ್ಪಾಲ ಭಾಮಕುಮಾರನ ಬಾಮಿದು ಸೂಗಿ ಪೂವೆ ಬಕೋತಿಗಲೆ ಪುಗೋ ಓ ಕೋನುಲ ಬಾದದ ಮುಗಲ ತೆರಿ ಪಾದೆ ಪಲ ಬಾದದ ಮುಗಲ ತೆಲ ಪಾದೆ ಪಲ ಗೆಲ್ಮೆದ ಬೋಲಿ ಕಿರು ಈಯಾಲ ಗೆಲ್ಮೆದ ಬೋಲಿ ಕಿರು ಈಯಾಲ ಪರ್ಪಿನ ಪೋಪಿನ ಕಷ್ಟನು ಕಲೆಲ ಪರ್ಪಿನ ಪೋಪಿನ ಕಷ್ಟನು ಕಲೆಲ ಸತ್ಯದ ಸಾದಿಡು ನಡಪಾಲ ಸತ್ಯದ ಸಾದಿಡು ನಡಪಾಲ ಬಾಮಕುಮಾರನ ಬಾಮಿದು ಸೂಗಿ ಪೂವೆ ಬಕೋತಿದಲೆ ಪುಗು ಓ ಕೋನುಲ ಭಾಮಕುಮಾರನ ಬಾಮಿದು ಸೂಗಿ ಪೂವೆ ಬಕೋತಿದಲೆ ಪುಗು ಓ ಕೋನುಲ ಬಕೋತಿದಲೆ ಪುಗು ಓ ಕೋನುಲ ಓ ಕೋನುಲ ಸೊಲ್ಮೇಲು ನಳಿನ್ ಕುಲಾಲ್ ಮೇರೆಗೆ ಸೊಲ್ಮೇಲು ಒಂದು ಸಾಹಿತ್ಯ ಭಕ್ತಿ ಸಾಹಿತ್ಯನ ಬರೆದಿನ ಆರ್ನ ತಂಗಡಿ ಪಂಡ ವಿ ಕುಶಲಾಕ್ಷಿ ಅನ್ನುವ ತೀರ್ಥ ಮೇರೆ ಮಾನಾದೇರು ದೇವರನ ಭಕ್ತಿ ಸಿಗುವಂತ ಮಂತದು ಅಂಚನೆ ನಮಕ್ ದೇವರನ ಪೆರಿ ಬಲ ಪಡು ಬಲೆ ತುಳು ಲಿಪಿ ಕಲ್ಪುಗ ಪಂಪಿನ ಆನ್ಲೈನ್ ಕ್ಲಾಸ್ಗಳ ಪಂಡದು ಯಾನ ಪಣದಲ್ಲೇ ಇತ್ತೆ ಉದ್ದೀಪನ ಲೇಸ್ ವೈ ಜಯಂತರಾವು ಮೇರೆ ತುಳುಕೂಟ ಬೆಂಗಳೂರದ ತುಳುವೆರೆಂಕುಲು ರಿಜಿಸ್ಟರ್ ಬೆಂಗಳೂರದ ಹೊಸ ಅಧ್ಯಕ್ಷರಾದ ಮರಣೆ ಆಯ್ಕೆ ಆಯ್ತರು
ಅಂಚ ಇನಿ ಯಾರು ಬಲೆ ತುಳು ಲಿಪಿ ಕಲ್ಪುಗ ಆನ್ಲೈನ್ ಕ್ಲಾಸ್ನ ಈ ತುಳುವೆರೆ ಚಾವಡಿ ನಡಪುನ ಲೇಸನ್ ಉದ್ದೀಪನ ಮಂತೊಂದುಲ್ಲೇರು ನಮ್ಮ ಮಾತ ಆರಿಗೆ ಐದೊಟ್ಟಿಗೂ ತುಳುವೆರೆಂಕುಳ್ದ ಮಾಜಿ ಅಧ್ಯಕ್ಷರ ನಡಿಗೇರ್ಲ ಕೈ ಸೇರೊಂದುಲ್ಲೇರು ಆರು ಖ್ಯಾತ ನಿರೂಪಕರು ಕೂಡ ಮಾತಾಡಲ್ಲ ಗೊತ್ತಿತ್ತಿನ ವಿಚಾರ ಬಲೆ ತುಳು ಲಿಪಿ ಕಲ್ಪುಗ ಆನ್ಲೈನ್ ಕ್ಲಾಸ್ನ ಮೋಗೆಡ್ ಮಾತ ತುಳುವ ಬಂದಲೆಗೆ ಸೊಲ್ಮೆನ ಸಂದಾವದಲ್ಲೇ ಇಂಚಿನ ಪುರ್ಲ ರೀತಿಡ್ ಉದ್ದೀಪನ ಒಂದುಂಡು ಸೊಲ್ಮೆಲು ವೈ ಜಯಂತರಾವ್ ಮೇರೆಗೆ ತುಳುವೆ ಪರವಾದ ಅರೆ ಎರಡು ಅಕ್ಷರ ತುಳುಟು ಬರೆತು ಉದ್ದೀಪನ ಮಾಡ್ತಿದ್ದಾರೆ. ಅಂತ ಬರಕ್ಕೆ ಒಂದು ತುಳುತಲಿದ್ದ ಉದ್ಘಾಟನೆ ಮಾಡ್ತೀನಿ ನಾನು. ಸೊಲ್ಮೇಲ ಮಸ್ತ್ ಉಡಲ್ದಿಂಜಿನ ಸೊಲ್ಮೇನ ವೈ ಜಯಂತರಾವ್ ಸರ್ಗೆ ನನದುಂಬದ ಕಾರ್ಯಕ್ರಮ ಉದ್ಘಾಟನದ ಅವ್ರನ್ನ ಪಾತೆರನ್ನು ಕೇನೋಡೊಂದು ಪಣದಲ್ಲೇ ಮಾತೆರೆಗಳ ಸುಮ್ಮೇಲು ಉಡುಪಿದ ಶಿಷ್ಯ ಕೃಷ್ಣದೇವರನ್ನ ನೆನಪೊಂದು ಯಾನು ನಮ್ಮ ತುಳುವೆರ ಚವರದ ಮಾತ ಆಚರಣ ಕುಲಶೇಖರ್ ಸತೀಶ್ ಅಪ್ಪಲ್ ಮಾತಲ್ಲ ಬಂದ ಈಚೆ ಮಬ್ಬಳಿ ಕಾರ್ಯಕ್ರಮ ಶುಭ ಆವಡು ದೇವರ ಕೇಳೊಂದಿಲ್ಲ ಎನ್ನ ಒಂದೇ ಪ್ರಾರ್ಥನೆ ನಮ್ಮ ಇಲ್ಲಡಿತ ಸುಮಪ್ಪಗ ನಮ್ಮ ತುಳು ಕಲ್ಪನ ಇಲ್ಲಡ ನಮ್ಮ ಜೋಗ್ಲೆಗ್ ಅಪ್ಪ ಅಮ್ಮ ಅಜ್ಜ ಅಜ್ಜಿ ಅವು ಬಂದು ಸುಮತ್ತದ ನಮ್ಮ ತುಳು ಭಾಷೆನೆ ಮಲ್ಕೊಲಿ ಅಂಚಿನ ಎಡ್ಮೇಲೆ ಪರಿಚಯ ತೋಡುದು ಮತ್ತೆ ಒತ್ತಾಯ ಮತ್ತೊಂದಿಲ್ಲೇರು ಮಾತೆಲ್ಲ ಕೊಡ್ಡೋಡು ಆವಡು ಮಾತದ ಹುಟ್ಟು ಸೇರ್ಗ ನಮ್ಮ ಮಾತ ಸಂಘ ಸಂಸ್ಥೆ ಒಟ್ಟು ಸೇರ್ತು ತುಳು ಲಿಪಿನಿ ಅವಳು ತುಳು ಭಾಷೆನಿ ತುಳು ಅಪ್ಪೇನಿ ಮದ ಬಂದೆ ಮಾತೆಲ್ಲ ಸೇರ್ತು ಎಟ್ಟೆ ಕೆಲಸ ದೇವರ ಪಾತ್ರ ನಿಂದು ಕಲ್ತಿನ ಮಾತೆಗಳ ಎನ್ನ ಜಂಡರು ಪರೆಯೋ ನಮ್ಮೇನ ಅಡಿಗೆರು ಪರೆಯೋ ಮುಲ್ಪ ಮಾತೇರೆ ನಮ್ಮ ಮಾತ ಹುಟ್ಟು ಸೇರ್ತು ನನ್ನೆಲ್ಲ ಮಸ್ತ್ ಕೆಜ್ಜೆ ಮಾತ ಒಂದು ಮಾತೆರ್ನ ಸಂಘ ಸಂಸ್ಥೆಗಳ ಏನ ಒಂದು ಹೊಸ ಅಧ್ಯಕ್ಷನ ಕೊಡ್ತೀರಿ ಈ ಸರಿ ಎಂಕ್ ಆಮೇಲೆ ನಿಕ್ಳು ಮಾತ್ರ ಸಾಕಾರ ಇತ್ತು ನಮ್ಮ ಮಾತ ಸೇರ್ತು ಒಟ್ಟು ಲಾಕಿ ಮಲ್ಪಕ ಬಣಂತು ಆಶನ್ ಕುಲಶೇಖರ್ ಗೌಡ ಚಂದ್ರಶೇಖರ್ ಬರ ಈರೆಗ್ಲ ಓಡಿಸದ ನಾವು ಇರುವ ನಮ್ಮ ಸೊಲ್ಲಪರ ಅದು ಈರಿನ ಪ್ರೀತಿ ಪೂರಕ ಸುಮೇಶನ್ನ ಒಂದು ನಾನು ಈ ಕ್ಲಾಸ್ ಲಾಯ್ಕಡ್ ಆವಡ್ ಮಾತೆಲ್ಲ ಕಲ್ಕೊಡು ಬಂದ ಸರಸ್ವತಿ ದೇವಿ ನಮ್ದೊಂದು ತುಳುವೆರೆಂಗ ಬರವಾದ ತುಳುವೆರೆಂಗ್ಲ ಸಂಘದ ಕಮಿಟಿ ಮಾತ ಸೇರ್ಪಾತ್ ಏನ ಹೃತ್ಪೂರ್ವಕ ವಂದನೆಯನ್ನು ಬರಪ ಒಂದು ಎರಡು ಪಾತ್ರ ಮಾಡ್ತೇನೆ. ಬಾರಿ ಪೂರ್ಣದ ಪಾತೆರನ್ನು ಪಂಡ್ಯರು ನಮ್ಮ ಒಟ್ಟು ಸೇರ್ದು ತುಳುವಪ್ಪಿನ ಸೇವೆನ ಮನ್ಪುಗ ಇಂಚನೆ ನಮ್ಮ ಒಟ್ಟಾದ ಸೇರ್ದು ತುಳು ಸಂಘಟನೆ ಪೂರ ಒಟ್ಟಾದ ತುಳು ಲಿಪಿನ ಕಲ್ಪಲಕ ಮನ್ಪುಗ ನಮ್ಮ ಮತ್ತೆ ಒಟ್ಟು ಸೇರ್ಗ ಪಣದು ಬಾರಿ ಪುರ್ಲದ ಪಾತೆರನ್ನು ಪಂಡ್ಯರು ನಮ್ಮ ಜಯಂತರಾವ್ ಮೇರು ನನ್ನ ದುಂಬದ ಲೇಸು ಗುರುಕಾರ್ಲ ನಮ್ಮ ಈ ಲೇಸು ಡುಲ್ಲೇರು ಮೇರು ದ್ರವ್ಯನ ಬೈದರೆ ರವಿ ನಡಪಲ್ಲೆ ಓಕೆ ದೇವೇಂದ್ರ ರೆಡ್ಡಿ ಜಾಯ್ನ್ ಆಪೇರಿಗೆ ಜಾಯ್ನ್ ಆಪೇರಿಗೆ ರವೀಂದ್ರ ನಮಸ್ಕಾರ ಮಲ್ಲೇಜಿ ನಮ್ಮ ಮಲ್ಲ ಪಿನ್ನೆರಾದ ಕಡಲಾಯರದ ಎಂಕಲ ಮೋಕೆದ ಪೆರ್ಮೆದ ನಮಸ್ಕಾರ ಉಲ್ಲೇರು ಆರನ ಬಗ್ಗೆ ತುಳು ಲೋಕರ್ಮೆ ಗೊತ್ತಿತ್ತನ ವಿಚಾರ ತುಳು ತಾ ಬಂದುಲೇನು ಓಲಿತ್ತನಲ್ಲ ಒಟ್ಟು ಸೇರ್ನ ಹಚ್ಚಿತ್ತನ ಒಂಜಿ ವ್ಯಕ್ತಿತ್ವ ಆರ್ದ ಉಂಡು ಆರು ಕಟ್ಟಾರಡಿ ತುಳು ಬಂದು ಆರೇನು ಊರು ಬಿಡುತ್ತದೆ ಆರನ ಕೆಲಸಗೂ ಆರು ಮಂತಿನ ಕೆಲಸಗೂ ಆರಿಗೆ ಪುಗಾರ್ತೆಯನ್ನು ಕೊಡ್ತಂದು ಅಂಚನೆ ಕೆಲವು ಸಾಮಾಜಿಕ ಕೆಲಸ ಮಂತದೇರಾರು ತುಳು ಬಕ್ಕ ಕನ್ನಡ ಭಾಷಾಭಿಮಾನ ನಮ್ಮ ತುಳುವೆರ ಚಾವಡಿಗೆ ಬಳೆ ತುಳು ಲಿಪಿ ಕಲ್ಪುಗ ಮಂತಿನ ಕ್ಲಾಸ್ಗೆ ಒಂದು ವೇದಿಕೆಗೆ ಆರು ಬೈದರೆ ರಟ್ಟು ಪಾತೆರ ಪನ್ನಡ ಐತ ಬಗ್ಗೆ ಬಂದು ಯಾನು ಕೇನೊಂದಿಲ್ಲ ಸೊಲ್ಮೇಲು ಯಾದವರೇ ಸುರುತಾದು ಮಧೂರು ಮಹಾಗಣಪತಿ ದೇವರೇನು ಅಂತೇಳಿ ಮಾತ ದೈವ ದೇವರೇನು ಭಕ್ತಿ ನಂಬೊಂದು ಈ ಒಂಜಿ ಬಾರಿ ತುಳು ಲಿಪಿ ಕಲ್ಪುಗ ಪುನಃ ಈ ಒಂಜಿ
ಎಡ್ಡೆ ಆಲೋಚನೆದ ಉದಿಪಂದ ಲೇಸ್ದ ಗುರ್ಕಾರ್ಮಿಕೊಂದನ ಇನ್ನ ಆತ್ಮೀಯರಾಯಿನ ಶ್ರೀಯುತ ಪುರುಷೋತ್ತಮ ಚೆಂಡ್ಲೆರೆ ತುಳುವೆ ಚಾವಡಿದ ಗುರ್ಕಾರ್ ರಾಯ್ನ ಆಚರಣೆ ಕುಲಶೇಖರ್ರೆ ಅಂಚೆ ಮಾತ ಸಮಿತಿದ ಸದಸ್ಯರೇ ಹಿರಿಯರಾಯಿನ ಅಡಿಗೆರೆ ಉದಿಪ್ಪನ ಮಂತನ ಶ್ರೀಯುತ ಜಯಂತ್ರಾಯರೇ ఒక మస్తు జన ఉల్లేరు ఐలేసదరు వారి శాంతరామణ్య ఉల్లేరు సుమారు మస్తు ಮಾತ ಐತೆ ನಮ್ಮ ಈ ಆನ್ಲೈನ್ ಫೇಸ್ಬುಕ್ ಮಾತ ಅಂಚಾದು ನಮ್ಮ ಮಾತೆ ಮಿತ್ತೇರಿ ನಿಕ್ಲೆಗೆ ಮಾತ ಬಾರಿ ಮೋಕೆಡಿಯಾನು ಎತ್ಕೊಂಡೊಂದುಲ್ಲೆ ಅಂಚನೆ ತುಳುವೇರು ಓಲು ಪೊಂಡಲ ನಮ್ಮ ದೇಶ ಅನೇಕತೆಯ ಐಕ್ಯತೆ ನಮ್ಮ ದೇಶದ ವಿಶೇಷತೆ ಈ ಪಾತೆರ ತುಳುವೇರು ಓಲು ನಮ್ಮ ಸೇರುವ ಅಲ್ಪ ಒಂದು ಅಪ್ಲಿಕೇಬಲ್ ಆಪುಂಡು ಮುಲ್ಪ ನಮ್ಮ ಶೆಟ್ಟಿ ಉಲ್ಲ ರೈ ಉಲ್ಲ ಬಂಗೇರ್ ಉಳ್ಳರು ಪೂಜಾರ್ ಉಳ್ಳೇರು ರೊಡ್ರಿಗಾಸ್ ಉಳ್ಳೇರು ನಾಯಕರು ಉಳ್ಳೇರು ಮಾತೆರ್ಲ ಮುಲ್ಪ ನಮ್ಮ ಮಾತ ತುಳುವೇರು ಜಾತಿ ಮತ ಭೇದ ಪೂರ ಬುಡ್ದು ನಮ್ಮ ಮಾತ ತುಳುವಪ್ಪೆನ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಮಾತ ತುಳುವೇರೆ ಚಾವಡ್ಡು ಮಾತ ನಮ್ಮ ಸೇರುವ ಒಂಜಿ ಬಾರಿ ನಂಕೊಂಜಿ ನಮ್ಮ ಊರುದ ಒಂಜಿ ಅಭಿಮಾನ ಪ್ರೀತಿನ ನಮ್ಮ ತೆರಿಪಾವ ಅಂಚನೆ ಈ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಭಾರಿ ಖುಷಿ ಅಂಡ್ ಮಲ್ಲ ಬಿನ್ನೇರಾದ ಲೆತ್ತದು ಈ ಕೊರ್ನ ಮಾನತಿಗೆ ನಿಕ್ಲೆಗ್ ಯಾನು ಸೊಲ್ಮೇಲು ಪನ್ನೊಂದುಲ್ಲೆ ಈ ಕಾರ್ಯಕ್ರಮ ಸತೀಶ್ ಅಗ್ಪಾಲ್ ಅರ್ನಂತೂ ಬ್ಯಾಕ್ ಗ್ರೌಂಡ್ ಸ್ಕ್ರೀನ್ ಆರ್ ಮನ್ಪುನ ಸೇವೆ ಒಂಜಿ ಅದ್ಭುತವಾಯಿನ ಕೆಲಸ ಅರ್ ನಿರಂತರವಾದ ಕೆಲಸ ಮಂತೊಂದುಲ್ಲೇರು ಈಸ್ ಆಲ್ವೇಸ್ ಬಿಹೈಂಡ್ ದ ಸೀನ್ ಅರ್ನ ಈ ಮುತ್ತಾಳಿಕೆಡಿ ನಡಪುನ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಮೂಡ್ದು ಬರಡು ನಮ್ಮ ತುಳು ಎನ್ಮನೆ ಪರಿಚಯದಕ್ಕೂ ಸೇರೋಡು ಮಾತೆಲ್ಲ ಪ್ರಯತ್ನ ಮನ್ಪೇರು ಅಂಚೆನೆ ನಮ್ಮ ಸಂಸ್ಕೃತಿ ಒರಿಯೋಡು ನಮ್ಮ ಭಾಷೆ ಒರಿಯೋಡು ನಮ್ಮ ಭಾಷೆ ಒರಿಯೋಡು ನಮ್ಮ ಭಾಷೆನ ಪಾತೆರೋಡು ಇತ್ತೆ ಭಾಷೆ ಪಾತೆರ ಒಟ್ಟಿಗೆ ಆಯ್ತ ಲಿಪಿಲ ನಮ್ಮ ಕಲ್ಪನಂಚಿನ ಒಂಜಿ ಎಡ್ಡೆ ಉದ್ದೇಶಕ್ಕೂ ನಮ್ಮ ಕಾರ್ದೀತ ಇನ್ನು ಬಾರಿ ಪೊರ್ಲುಡು ಮೂಡ್ದು ಬರಡು ಯಶಸ್ವಿ ರೀತಿಡು ಇದಕ್ಕೆ ಮಾತ ನಮ್ಮ ಸಹಕಾರ ಕೊರ್ಕ ಅಂಚನೆ ದೇವರನೆಲ್ಲ ಇದಕ್ಕೆ ಪ್ರೇರಣೆ ತಿಕ್ಕಡಂದು ಕೊರ್ನ ಅವಕಾಶಗೂ ನಿಕ್ಲಿಗೆ ಸೊಲ್ಮೇಲ್ ಬಂದದ್ದು ಎನ್ನ ಪಾತ್ರೆ ಮುಗಿಪುವೆ ಚೆಂಡ್ಲೆರೆಗ್ ನನವರ ಸೊಲ್ಮೇಲ್ ನಮಸ್ಕಾರ ಪುರುಷಣ್ಣ ಬಾರಿ ಸಂತೋಷ பொருளுத பாத்திரனு மானாயரு நம்ம ಈ ಲೇಸಿಡ್ ತುಳು ಸಂಸ್ಕೃತಿ ಒರಿಯೋಡುಂದಾಂಡ ತುಳು ಭಾಷೆ ಒರಿಯೋಡುಂದಾಂಡ ನಮ್ಮ ತುಳು ಲಿಪಿಲ್ ಇಂಪೋರ್ಟ್ ಬನ್ಪಿನ ಒಂಜಿ ಉಡಲ್ದಿನ ಸೊಲ್ಮೆನ ಸಂದರ್ಭದಲ್ಲೇ ಸರ್ ನನದೊಂಬಗು ಗಣೇಶ್ ಕುಲಾಲ್ ಬೈರೇನ್ ಮೇರು ಮಲ್ಲ ಬಿನ್ನೆರಾದ ಈ ಲೇಸ್ಗೆ ಬೈದೇರು ಆರು ಬಲೆ ತುಳು ಲಿಪಿ ಕಲ್ಪುಗ ಆನ್ಲೈನ್ ಕ್ಲಾಸ್ ಸಾರಿ ಯಾದವರೇ ಸಾರಿ ಯಾನು ಕೆಲವು ಎನ್ನ ಪಾರಿ ಮುಲ್ಪ ಪಿದಾಯ ಉರ್ದಕ್ಲು ಇಂದು ದೀಪಕ್ ಜೈನ್ ಉಳ್ಳೇರು ಅಂಚೆನೆ ಬೇರೆ ಮಾಣಿಲದಾರ್ಲ ಉಳ್ಳೇರು ಅರೇನು ಸಾರಿ ಅಡ್ರೆಸ್ ಮಾಡ್ತಾರೆ ಮರತ್ತೆ ಅಂಚೆನೆ ದೀಪಕ್ ಜೈನ್ ಉಳ್ಳೇರು ಅಧ್ಯಕ್ಷರ ಪಲ್ಲೆ ಸರ್ ಗಣೇಶರ್ ರವೇನ ಪಲ್ಲೆ ಅತ್ತತ್ತು ಪಲ್ಲೆ ಸರ್ ದಾಲಜಿ ಕುವೈಟ್ ತುಳುಕುಟದ ಅಧ್ಯಕ್ಷರು ಪೊಸತ್ತದ ಇಂಚೋಗು ಎಲೆಕ್ಟ್ ಆಯ್ನ ಸನತ್ ಶೆಟ್ರಿನ ತುಯ್ಯಾನು ಅಂಚ ಇನ್ನೊಟ್ಟಿಗೆ ಮಾತ ಮಾತರಿಲ್ಲ ಪರದೇಶದ ಕಡಲಾಯರದ ಮಾತ ತುಳುವೆರಿಗಿಲ್ಲ ಮಾಗುಪ್ಪಡು ಮಾತರೆಲ್ಲ ಉಡಲ್ದಿನ ಸೊಲ್ಮಿನ ಸಂದವೊಂದಲ್ಲೇ ನಮ್ಮ ಗಣೇಶ್ ಕುಲಾಲ್ ಮೇರು రెండు ಪಾತ್ರೆಗಳನ್ನು ಯಾನ್ಕೇನೊಂದಿಲ್ಲ ಸೊಲ್ಮೇಲು ಯಾದವಣ್ಣ ನಮಸ್ತೆ ಇನಿ ಸೇದಿನಂಚಿನ ಲೇಸದ ಮಲ್ಲ ಬಿನರಾದಿತನಂಚಿನ ದೇವೇಂದ್ರ ಹೆಗ್ಡೆರೆ ಅಂಚನೆ ಕತ್ತರದ ರವಿಯನ್ನ ಉಮೇಶ್ ಬಂಗೇರ್ರೆ ಸತೀಶ್ ಆಗಲ್ಪನ್ನ ಅಂಚನೆ ಉದ್ದೀಪನೆ ಮಂತಿನಂಚಿನ ವೈ ಜಯಂತರಾವ್ ಅನ್ನ ಅಂಚನೆ ಗುರುಕರ್ಮ ವಯಸ್ಸಿನಂಚಿನ ಎನ್ನ ಆತ್ಮೀಯ ಅನ್ನೆ ಪುರುಷೋತ್ತಮ ಚೆಂಡ್ಲ ತುಳುವೆರ ಚಾವಡಿದ ಮಾತ ಕೂಟದ ಸಮಿತಿದ ಸರ್ವ ಸದಸ್ಯರೆಗ್ಲ ಅಂಚನೆ ಈ ಲೇಸಿಗೆ ಬೈದಿನ ಬಿನ್ನೆರೆಗ್ಲ ಬಂಧು ಮಿತ್ರರೆಗ್ಲ ಮಾತೆರೆಗ್ಲ ಎನ್ನ ಗಣೇಶ್ ಮಾಣಿಲ ಮನ್ಪಿನ ಮಾಮಲ್ಲ ಸೊಲ್ಮೇಲ ಸಂದಾವನ್ನುಲ್ಲೆ ತುಳುನಾಡದ ತುಳು ಅಪ್ಪೆ ಮಟ್ಟೆಲ್ಡ್ ಪುಟ್ಟು ಬಲೆತಿನ ನಮ್ಮ ಮಸ್ತ್ ಭಾಗ್ಯವಂತೇರಿ ದಯಪಂಡ ಆ ಪೊರ್ಲುದ ಮಣ್ಣು ಅಪ್ಪೆ ತುಳು ಭಾಷೆ ಏತೊಂಜಿ ಪೊರ್ಲುದ ನಾಡು ನಮ್ಮ ತುಳುನಾಡು ಇನಿ ಒವೆ ರಾಜ್ಯ ಅವಡು ಐಕಿ ಐನವೈನಂಚಿನ ಭಾಷೆ ಉಂಡು ಅತಂದೆ ಐಕಿ ಮಾನಾದಿಗೆಲ್ಲ ಉಂಡು ಸೊ ಅಂಚಿಗೆ ಕೇರಳ ಇಂಚಿ ಕರ್ನಾಟಕ ನೆತ್ತನ ರಟ್ಟು ನಡುಟ್ಲ ನಮ್ಮ ತುಳುನಾಡು ಉಂಡು ಸೊ ನೈ ತುಳುನಾಡು ಒಂಜಿ
ಸಂಪೂರ್ಣವಾದ ರಾಜ್ಯ ಆವಡು ಅವು ಮಾತ್ರ ತಂದೆ ತುಳು ಉರಿಪೊಡು ತುಳು ಭಾಷೆಗೆ ಐನವಾಯನ ಮಾನ್ಯತೆ ತಿಕ್ಕೋಡು ಪಂಪಿನ ಉದ್ದೇಶದೀದು ನಮ್ಮ ಎನ್ಮನೆ ತಾನಮಾಡ ತಿಕ್ಕೋಡು ಪಂಪಿನ ಉದ್ದೇಶದೀದು ತುಳು ಲಿಪಿ ಕಲ್ಪಗ ಪಂಪಿನ ನಿಕ್ಲು ಕಜ್ಜಾಯ ಅಂದಿದ್ದಾರೆ. ಸೊ ಎಂಕ್ಲು ನೆಕ್ ಮಾತಾಡ್ಲ ಎಂಕ್ಲ ಕೈ ಜೋಡಿಸಾವ ಪಂದ್ ಎನ್ನೋ ಪನೊಂದು ಎನ್ನ ಎರಡು ಪಾತ್ರ ಮುಗಿಸಂದುಲ್ಲೆ ಸೊಲ್ಮೇಲು ಬಾರಿ ಪೊರ್ಲುದ ಪಾತೆರದೊಟ್ಟಿಗೂ ನಮ್ಮ ಗಣೇಶ್ ಕುಲಾಮೇರ್ ಆರ್ನ ಪ್ರತಿಭೆ ಬಂಡ ತುಳುನಾಡದ ಮಾಣಿಕ್ಯ ಪಂದ್ ಮಾಣಿಯದ ಮಾಣಿಕ್ಯ ಪಂದ್ ಮಾಡಿ ತುಳುನಾಡದ ವಾರ್ತೆ ನಮ್ಮ ಮಾತ ಕೇಂದ್ರ ಬಹುಮುಖ ಪ್ರತಿಭೆ ವ್ಯಕ್ತಿತ್ವ ಗಣೇಶ್ ಕುಲಾಮೇರ್ ನಮ್ಮ ಎಡ್ಡೆ ಪದ ಮನ್ಪೇರ್ಲ ಮನ್ಪಿನ ಸುದ್ದಿಗೆ ಅಂದೆ ಅಂಚ ವಾಲಿಬಾಲ್ ಕ್ರಿಕೆಟ್ ಇಂಚಿತ್ತಿನ ಅಭ್ಯಾಸನ ಬರರು ಮಂತಿದ್ದೇರು ಬೊಕ ತುಳುನಾಡದ ಕಲೆ ಸಾಹಿತ್ಯ ಕಲೆಕ್ ಬಾರಿ ಉಮೇದು ಗೊರ್ಪಿನ ಅಂಚಿತ್ತಿನ ಒಂಜಿ ಮಲ್ಲ ಉಡಲ್ದ ಒಂಜಿ ತುಳು ಎಂದು ಬಣಲಿ ಆರೆಗೆ ಈ ತುಳುವೆರ ಚಾವಡಿ ಮುಖಾಂತರ ಯಾನ ಉಡಲ್ದ ಸುಲ್ಮೇನ ಸಂದವಂತಲ್ಲ ನಮ್ಮದು ದೇವೇಂದ್ರನ ಬೈತಾರೆ ನೆಜ್ಜೆರ ಅಂದ ಹರ್ಷೇಂದ್ರ ಉರ್ಲೇರು ಓಕೆ ಉಮೇಶ್ ಶರ್ಮನ್ಲೆ ಬೊಕ್ಕ ಮೇರುಲೇರು ಯಾರು ಕುವೈಟ್ ಸನತ್ ಶೆಟ್ಲ ಮೇರು ದೀಪಕ್ ಜೈನ್ ಉರ್ಲೇರು ಕುಡೋರಿ ಮಲ್ಲ ಬಿನ್ನೆರಾದ ತುಳುವೆರ ಇದಾಯ್ತು ಗುರುದಕ್ಲಿಗೆ ಫಸ್ಟ್ ಪಾತಿರ್ರೆ ಗೊರ್ಲಿ ಬೊಕ್ಕ ನಮ್ಮ ತುಳು ಸಂಘಟನೆ ಅವೇ ಯಾದವರೇ ಹಲೋ ಸನತ್ ಶೆಟ್ರು ಉರ್ಲೇರು ಕುವೈಟ್ ಬೊಕ್ಕ ದೀಪಕ್ ಜೈನ್ ಉರ್ಲೇರು ಯಾಕ್ಲೆ ಪಾತೆರ ಅಧ್ಯಕ್ಷರೇ ಸನತ್ ಅಧ್ಯಕ್ಷರಾರು ಕುವೈಟ್ ತುಳುಕೂಟ 2 ನಿಮಿಷ ಮಾತಾಡಿ ಮಾಪಡ್ ನಮಸ್ಕಾರ ಮಾತಾಡಿಲ್ಲ ಆಕ್ಚುಲಿ ಜಸ್ಟ್ ಜಾಯಿನ್ ಆಯ್ತು ಯಾರು ಚಿರ್ಪಿದೇವಿಲ್ಲ ಬಾರಿ ಎಂಟೆ ವಿಷಯ ಮಾತ್ರ ತುಳುವೇರ ಮೂಲ ಒಟ್ಟು ಸೇರ್ದು ನಮ್ಮ ಒಂಜಿ ತುಳು ಭಾಷೆದ ಒಂಜಿ ಒರಿಪಗೂ ಬೋಡಾದು ನಮ್ಮ ಮಾತೆಲ್ಲ ಪುಣೆ ಒಂದಿಲ್ಲ ಐಕ್ ಬೋಡಾದು ಕಡಲಾಯರೆ ಬರ್ತದೆ ನಮ್ಮ ಮಾತೆಲ್ಲ ಈ ಮರುಭೂಮಿಡ್ ನಮ್ಮ ಕೆಲಸದ ಒಟ್ಟಿಗೆ ಸಂಘ ಸಂಸ್ಥೆಯನ್ನು ಬುಳಿಪಾದು ತುಳುವೇರೆಗೆ ಬೋಡಾದು ನಮ್ಮ ಅಕ್ಲಿಗೆ ಬೋಡಾಪಿನ ಒಂಜಿ ಸಹಾಯವನ್ನ ನಮ್ಮ ಮುಲ್ಪ ಕುಲ್ದು ಮಲ್ತೊಂದುಪ್ಪ ಅಂಚನೆ ಆಯ್ತ ಒಟ್ಟಿಗೆ ಭಾಷೆದ ಲಿಚ್ಚಿಲಿಗೆ ಬೋಡಾದು ನಮ್ಮ ಪುಣೆದುಪ್ಪ ನಮ್ಮ ಜೋಕ್ಲಿಗೆ ನಮ್ಮ ಈ ಒಂಜಿ ವೇದಿಕೆನ ತುಳುಕೂಟದ ವೇದಿಕೆನ ತಜುಪಾದು ತುಳುನಾಡದ ನಮ್ಮ ಪೂರ ವಿಷಯಲೇನ ಸಂಸ್ಕೃತಿನ ಜೋಕ್ಲಿಗೆ ತೆರಿಪಾರಿಪಿನ ಉದ್ದೇಶ ಬೋಡಾದು ನಮ್ಮ ಈ ಕೂಟಲೇನ ಕಟ್ಟದು ಬುಲೆಪ್ಪಾದು ಕುವೈಟಿಡ್ಲ ಹಚ್ಚಿನೆ ಒಂದು 22ನೇ ವರ್ಷದ ಒಂಜಿ ಸಂಭ್ರಮ ಆಗಲ್ಲ ತುಳುಕೂಟದ ಸೊ ನಿಕ್ಲಿಗೆ ಈ ಒಂಜಿ ಪೆಜ್ಜೆ ದೀನೆಕ್ ಬಾರಿ ಒಂಜಿ ಖುಷಿ ಆಂಡ್ ಐತೆ ನಮ್ಮಲ ಕುವೈಟಿಡ್ಲ ಒಂದಿನ ಪಾಡ್ದಾನೆ ಪಂಚಾಂಗನು ಮೇ ಬಿ ನೆಕ್ಸ್ಟ್ ವೀಕ್ ಬರ್ಪಿನ ವಾರ ಎಂಕುಲು ಇವನಿನ ಉತ್ಪನ್ನ ಮಲ್ತೊಂದಿಲ್ಲ ಐಕ್ ಬೋರ್ಡ್ ಅದು ತಯಾರಿ ಯಾವೊಂದುಂಡು ನಿಕ್ಲಿಗೆ ಮಾತ್ರೆಗಳ ಶುಭ ಅವಾರ್ಡ್ ಮಾತ್ರೆಗಳ ದೇವರು ಕಟೀಲ್ದ ಉಳ್ಳಾಲ್ದಿ ಅಂಚನೆ ನಮ್ಮ ಊರ್ದ ಪೂರ ಮುಕ್ಕೋಟಿ ದೇವೇರು ನಂಗೆ ಆಯುಷ್ಯ ಆರೋಗ್ಯದ ಕುರಿತು ಕಾಪಾಡೋಡು ಮಾತ್ರ ಇಲ್ಲ ತುಳುನಾಡಿಗೆ ಜೈ ಅಂಚನೆ ಮಾತ್ರೆಗಳ ಎಡ್ಡೆಪ್ಪನೇ ಬಯಕೊಂದಲ್ಲೇ ಧನ್ಯವಾದಗಳು ಸೊಲ್ಮೇಲು ಸನತ್ ಶೆಟ್ರ್ ಕುವೈಟ್ದ ಗುರುಕಾರ್ಲೆಗೆ ಬಾರಿ ಪೊರ್ಲುದ ಪಾತ್ರ ಬಂದಿರು ಕುವೈಟಿಡ್ಲ ತುಳು ಲಿಪಿ ಕಲ್ಪಾವ ಬಣ್ಣದ ಬಾರಿ ಖುಷಿತ ವಿಚಾರ ಬಾರಿ ಪೆರ್ಮೆದ ವಿಷಯ ಎಂಕ್ಲೆಗೆ ತುಳುವೆರ ಚಾವಡಿದ ಪರವಾದಿರಿಗೆ ಉಡಲ್ದಿನ ಸೊಲಮಿನ ಸಂದ ಒಂದಲ್ಲೇ ನನದೊಂಬುದ ಬಿನ್ನರಾದ ದೀಪಕ್ ಜೈನರ್ ತುಳು ಲಿಪಿ ಕಲ್ಪು ಆನ್ಲೈನ್ ಕ್ಲಾಸ್ ಬಗ್ಗೆ ಅಂಜಿ 2 ಪಾತ್ರನಾರು ಪಟ್ಟೋಡು ಪಣ್ಣದ ಅನ್ನ ಕೇರೊಂದಲ್ಲ ಆರು ಓಲ್ಡ್ ಸ್ಟೂಡೆಂಟ್ ಸೀನಿಯರ್ ಸ್ಟೂಡೆಂಟ್ ಬನೊಂದುಲ್ಲೆರ್ ಮಸ್ತ್ ಪೆರ್ಮದ ವಿಷಯ 2 ಪಾತ್ರ ಕಿರಡೊಂದು ಎಂದು ಬೈಕೊಂದಿಲ್ಲ ಇನ್ನಿತ್ತೊಂಜಿ ಈ ತುಳು ಲಿಪಿ ಕ್ಲಾಸ್ ಉದ್ಘಾಟನೆಗೆ ಸೇರಿದ ಮಾತಾ ಮಹನೀಯರೆಗ್ಲ ತೊಲ್ಮೆಲ್ಲು ಈ ತುಳು ಲಿಪಿ ತೊಂಜಿ ಕ್ಲಾಸಸ್ ಈತ್ ಪೂರ ಕಡೆಟ್ ಸ್ಪ್ರೆಡ್ ಆವೊಂದುಂಡು ಮಾತ ಕಡೆಟ್ಲ ಪ್ರೋತ್ಸಾಹನಕ್ಕೆ ಸಿಕ್ಕೊಂದುಂಡು ಜನಕ್ಲು ದುಂಬತ್ ತುಳು ಲಿಪಿ ಕಲ್ಪನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆರ್ ಪುನರ ಮಸ್ತ್ ಖುಷಿ ಆವೊಂದುಂಡು ಪುನರ ಪಂಡಿತ ನಮ್ಮ ಪಾತ್ರಲೆಕ್ಕನಿ ಸತೀಶ್ ಇರಬ ಕಾರಣ ಟೀಮ್ ದಕ್ಕಲ್ ಸೇರ್ದು ತುಳು ಒಂಜಿ ಇಂಚ ತುಳು ಲಿಪಿ ಉಂಡು ಎಂಕ್ಲೆಗ್ ಇನ್ಫಾರ್ಮ್ ಮಲ್ಪನಾಗ ಮಸ್ತ್ ಖುಷಿ ಆಂಡು ತುಳುಕ್ಲ ಒಂಜಿ ಲಿಪಿ ಉಂಡು ಪಂಡಿತ ಮಸ್ತ್ ಜನಕ್ ಗೊತ್ತಾಯಿನನೆ ಅಪ್ಪಗನಿ
ಐದು ಬೊಕ್ಕ ಮೂಲೆಂಕ್ಲು ಪೂರ ಇಷ್ಟೇ ತಕ್ಲಿಗೆ ಸೇರ್ಸದ್ ಬ್ಯಾಚಸ್ ಮಲ್ತದ್ ಸುಮಾರು ತುಳು ಲಿಪಿ ಬ್ಯಾಚಸ್ ಮಲ್ತ ಐತೊಟ್ಟಿಗೆ ಮುಲ್ಪ ಜೋಕ್ಲೆಗ್ ತುಳುತ ಟಚ್ ಅಂತ ಕಡಿಮೆ ಪರಪೋದು ತುಳು ಅಂಡ ಮಾತಾಡಲ್ಲ ಇಷ್ಟ ಉಂಡಿದ್ದೆ ಎಂಕ್ಲ ಜೋಕ್ಲಿ ಪೂರ ತುಳು ಪಾತೆರಡು ತುಳುತ ಟಚ್ ಡಿಪ್ಪೋಡು ಬಂಡದು ಅಂಡ ಮುಲ್ಪ ಪರಿಸರ ಆತ್ ಅನುಕೂಲ ಇಜ್ಜ ಅವರ ಪೋದು ಅಂಚನೆ ತುಳು ಪಾತ್ರನ ಕ್ಲಾಸ್ ಕಲ್ಪಾಗ ಪಂಡದು ಸುಮಾರು ಕ್ಲಾಸಸ್ ಇತ್ತೆ US ಈಸ್ಟ್ ಕೋಸ್ಟ್ ವೆಸ್ಟ್ ಕೋಸ್ಟ್ ಬೇತೆ ಬೇತೆ ಟೈಮ್ ಝೋನ್ ಸೆಟ್ ಮಲ್ತದ ತುಳು ಪಾತ್ರನ ಕ್ಲಾಸ್ ಜೋಕ್ಲೆಗ್ ಬೊಕ್ಕ ಮಲ್ಲಕ್ಲೆಗ್ ಪೂರ ಮಲ್ಪ ಒಂದುಲ್ಲ ಯಾನ್ ಅವೇ ಫಸ್ಟ್ ಸುರು ಸತೀಶ್ ಸ್ಟಾರ್ಟ್ ಮಲ್ಪನಾಗ ಅವೇ ಫಸ್ಟ್ ಬ್ಯಾಚ್ ಸ್ಟೂಡೆಂಟ್ ಯಾನ್ ತುಳು ಲಿಪಿ ಕಲ್ಪನ ತುಳು ಬರವರ ಕಲ್ತ ಎಂಕ್ಲು ಬೊಕ್ಕ ಕಾನಾದ ತುಳು ಕೀಬೋರ್ಡ್ ಇಡೆಗ್ ಕಡಪಡದ ಕೊರಿಯರ್ ಮಸ್ತ್ ಒಂಜಿ ಗುರುಪ್ರಸಾದ್ ಬೊಕ್ಕ ಸತೀಶ್ ಪೂರ ಇತ್ತ ತುಳು ಕೀಬೋರ್ಡ್ ಟೈಪಿಂಗ್ ಮಲ್ತೊಂದಿಲ್ಲ ಎಂಕ್ಲು ಬೊಕ್ಕ ಸೇರ್ದು ಒಂದು ಇಂಚಿನ ನನ್ಲ ಮುಂದುವರಿಯಡು ಮಾತೆರ್ಲ ತುಳು ಕಲ್ಪಡು ಬೊಕ್ಕ ತುಳು ಲಿಪಿ ಒಂಜಿ ಮಾತ್ರೆಗಳ ಕರಗತಾದ್ ಆಯ್ನತ್ತು ಬೇಗ ಒಂಜಿ ನಮ್ಮನ ತುಳು ಭಾಷೆ 8ನೇ ಪರಿಚಯದಾಗ ಸೇರೋಡು ಬಂತು ಒಂಜಿ ಆಶಯ. ಸೊಲ್ಮೇಲು ಬಾರಿ ಪೊರ್ಲುದ ಒಂಜಿ ತುಳು ಭಾಷೆ ಎಡಮನೆ ಪರಿಚಯದಾಗ ಸೇರೋಡು ಪನ್ಪಿನ ಒಂಜಿ ಭಿನ್ನ ದೊಟ್ಟುಗಾರು ಪೊರ್ಲುದ ಪಾತ್ರನ ಪಂಡ ಆರೆಗಿಲ ಸೊಲ್ಮೇಲು ಸಂದ ಒಂದಿಲ್ಲೆ ನನ ಎರಡಲ್ಲ ಉಳ್ಳೇರೆ ಕಡಲ ಏರದ ಬಿನ್ನೆರು ರವಿ ಅಣ್ಣ ಗೊತ್ತುಪ್ಪು ಅಂಚಿದೇರಣ್ಣ ಬತ್ತಿತ್ರ ಪಲ್ಲೆ ಯಾರು ಪ್ಯಾರಿಸ್ ಹಿಡಿದು ಪಾತಿರೊಂದುಲ್ಲೆ ಫ್ರಾನ್ಸ್ ಹಿಡಿದು ಇಪ್ಪುದರ ಸರ್ ಇರ್ನ ರಂಜಿತ್ ಕುಮಾರ್ ಒಂದು ಓಕೆ ಪಾತಿರ್ಲೆ ಎರಡು ಪಾತ್ರ ಪಲ್ಲೆ ಸರ್ ಒಂದು ಫಸ್ಟ್ ಟೈಮ್ ಯಾನ್ ತುಳು ಕಲ್ಪ್ ನೆಕ್ ಜಾಯ್ನ್ ಆತೆ ಬೊಕ್ಕ ಮುಲ್ಪ ಪ್ಯಾರಿಸ್ ನಮ್ಮೊಂಜಿ 10 ಜನ ತುಳು ಪಾತೆರ್ನಕುಲ್ಲ ಬೊಕ್ಕ ಯುರೋಪ್ಡು ಜರ್ಮನಿಡ್ ಸ್ವೀಡನ್ ಮಾತ ನಮ್ಮ ಸುಮಾರು ಜನ ಉಲ್ಲ ಅಂಚನೆ ಕೆಲವು ಗ್ರೂಪ್ ಮಾತ ಉಂಡು ಇತ್ತೆಂಕುಲು ಶುರು ಮಲ್ತದ ಐಟ್ ಕೆಲವು ಜನ ಉಲ್ಲೇರು ಬೊಕ್ಕ ತುಳು ಕಲ್ಪೊಡು ತುಳು ಬರೆಯರೆ ಓದರೆ ಗೊತ್ತಿಜ್ಜೆಂಕ್ ಕಲ್ಪೊಡು ಒಂದುಲ್ಲೆ ಸೊ ಅಂಚೆ ಜಾಯ್ನ್ ಆತೆ ಸೊಲ್ಮೇಲು ಮಾತಾಡ್ಲಿಲ್ಲ ಬಾರಿ ಪೊರ್ಲದ ಉಮೇದಡು ಪಂಡದು ತುಳು ಕಲ್ಪೊಡು ಲಿಪಿ ಕಲ್ಪೊಡು ಇರ್ ಕಲ್ಪರ್ ಪನ್ಪಿನ ಎಂಕ್ ವಿಶ್ವಾಸ ಉಂಡು ಇರ್ ಕಲ್ಪರ್ ಇರೆ ಗುಡಲ್ ದಿನ ಸೊಲ್ಮೇನ ಚಾವಡಿದ ಬರವಾತ ಏರಣ್ಣಲ ಉಲ್ಲೆರೆ ಕರಲಾರಯದ ಕಡಲಾರಯದ ದಿವಾಕರ್ ಪೂಜಾರಿ ರವಿ ಅಣ್ಣನ ದಿವಾಕರ್ ಪೂಜಾರ್ಲದೆ ಪಾತೆರ್ಲೆ ಸರ್ ಪಾತೆರ್ಲೆ ಕತಾರ್ ತುಳುಗಟ್ಟದ ಅಧ್ಯಕ್ಷರು ಮೊಕ್ಕೆಡೆದುಕೊಂಡು ನಮಸ್ಕಾರ ಓಕೆ ನಮಸ್ಕಾರ ಬಲೆ ತುಳು ಕಲ್ಪುಗ ಪನ್ಪಿನ ಅಭಿಯಾನ ಇನಿ ಐತ ಉದ್ಘಾಟನಾ ಕಾರ್ಯಕ್ರಮ ದೀತರು ಐಕ್ ಸೇರ್ತಿನ ಮಾತೆರೆಗ್ಲ ಎನ್ನ ದಿವಾಕರ್ ಪೂಜಾರಿನ ಉಡಲ್ ಚಿಂಜಿನ ಸೊಲ್ಮೇಲ್ ಯಾನ್ ಕತಾರ್ಡ್ ಇತ್ತ ಇತ್ತೋರ್ತು 35 ವರ್ಷ ಕತಾರ್ಡ್ ಸೇವೆ ಸಲ್ಲಿಸಾದ ಇತ್ತ ಊರು ಬೈದೆ ಊರು ಉಡುಪಿಡುಲ್ಲೆ ಒಕ್ಕ ಇತ್ತ ಕತಾರ್ಡ್ ತುಳುಕೂಟ ತುಳು ಕಲ್ಪವನ ಅಭಿಯಾನ ಶುರು ಮಲ್ದೇರು ಯಾನ್ ಐಟ್ ಆ ಗ್ರೂಪ್ ಉಡುಲ್ಲೆ ದಿನೋಲಗ ಒಂಜೊಂಜಿ ಲಿಪಿ ಬರೊಂದುಂಡು ಅವನ್ ಕಲ್ತೊಂದುಲ್ಲ ಒಂದು ಬಾರಿ ಎಟ್ಟ ಕೆಲಸ ಒಂದನ್ನು ಮಾತಾಡಲ್ಲ ಐಕ್ ನೆಕ್ ಸೇರ್ದಿನ ಈ ನೆಕ್ ಸಾಕಾರ ಕೊರ್ಪಿನ ಪ್ರತಿಯೊರಿಯಾಗ ಏನ್ ಉಡಲ್ ಜಿಂಜಿನ ಸ್ವಲ್ಪ ಸಣ್ಣ ಒಂದಿಲ್ಲ ತುಳುನ ನಮ್ಮ ಪ್ರತಿಯೊರಿಯಾಗ ಇತ್ತ ಹೊಸ ಜನರೇಷನ್ ಕಲ್ಪಾವನ ಒಂದೊಂಜಿ ಕಾರ್ಯ ಉಂಡತೆ ಬಾರಿ ಅಡ್ಡ ಕೆಲಸ ಹೆಚ್ಚಿನ ಕಲೆಗ್ ತುಳು ಲಿಪಿ ಉಂಡುನ್ನೆಲ್ಲ ಗೊತ್ತಿಜ್ಜಿ ಅಂಚಾದ್ ಇಂಚಿನ ಒಂಜಿ ಕೆಲಸ ಅವೊಂದುಂಡು ಯಾನ್ನ ಎಂಕ್ ಬತ್ತಿನ ತುಳು ಲಿಪಿ ಎನ್ನ ಗುರ್ತದ ಕಲ್ನ ಗ್ರೂಪ್ ಪಾಡ್ದು ಐನ ಕಲ್ಪಾರೆ ಪ್ರಯತ್ನ ಮಲ್ತೊಂದುಲ್ಲೆ ಅಂಚೆನೆ ಪ್ರತಿಯೊರಿ ಒಂದು ಎಡ್ಡೆ ಕೆಲಸ ಮಲ್ತೊಂದು ಪಾಡು ಪ್ರತಿಯೊರಿಯಗಳ ನೆಟ್ಟು ಶುಭ ಹಾರೈಕೆ ಕೊರೊಂದು ಎನ್ನ ರಡ್ಡು ಪಾತ್ರ ಮುಗಿತು. ಧನ್ಯವಾದ. ಅಂತರಮಣ್ಣ ಈರೆಗ್ತಾಂತುಲೆ ಏರಲ್ಲ ನಮ್ಮ ಐಲೇಸದ ಗ್ರೂಪದ ಏರಲ್ಲ ಇತನ ಗೊತ್ತನ ಪಲ್ಲೆ
ಆರ್ ಎಡ್ಮಿನ್ ಒಂಜಿ ತುಲೆ ಚಂದ್ರಮಣ ಆರ್ ದಾರಿ ಪುರ್ಲುದ ಬೇರೆ ನಾಗರಾಜ್. ವಿದ್ಯಾಕೂಟ ಅರೇಂಜ್ಮೆಂಟ್ ಇತ್ತೀರ 5 ದಿವಸ ಕಂತರ ದಿವಾಕರ್ ಅಣ್ಣ ಚೆಲ ಸರ್ ದೇವೇಂದ್ರಣ್ಣೆ ಆರಿಗೆ ಬರಂದಿಲ್ಲರಿಗೆ ದೇವೇಂದ್ರಣ್ಣೆ ಬರಂದಿಲ್ಲರಿಗೆ ಒಂಜಿ ನಿಮಿಷ ಬರಂದಿಲ್ಲರಿಗೆ ಆರು ಉಡುಪಿ ಇಟ್ಪೋಡು ಇಜ ಲೈನ್ ಬರ್ಪೆ ಬರಂದಿಲ್ಲ ದಿಕ್ಕೊಂದು ಇಜ್ಜೆ ಬರಂದಿಲ್ಲ ಕತಾರದ ದಿವಕ ತುಳುವೆರ ಚಾವಡದ ಪರವಾದ ಒಂದಲ್ಲೇ ಕತಾರಡ್ಲ ತುಳು ಲಿಪಿ ಕಲ್ಪನ ಒಂಜಿ ಉಮೇದನ್ ಮಾತೊಂದು ಧರ್ಮದ ವಿಷಯ ನಮಕ್ ಮಾತ್ರ ಇಲ್ಲ ನನದುಂಬುಗು ಏರಲ್ಲ ಬಿನ್ನಿರು ಒಳ್ಳೆರೆ ಉಮೇಶ್ ಉಮೇಶ್ ಗುರುಪ್ರಸಾದ್ ಉಮೇಶ್ ಪಾತೆರಡಿ ಮಲ್ಲ ಬಿನ್ನೆರಡು ಪಾತೆರ್ ಬಲೆ ಉಮೇಶ್ ಇರ್ಲೇರು ಜಗನ್ನಾಥ್ ಉಮೇಶ್ ಪಾತೆರ್ ಬಲೆ ಬೆತ್ತನ ಪಾತೆರಲಿ ಅದಕ್ಕ ಗುರುಪ್ರಸಾದ್ ಇಲ್ಲೇರು ಹಲೋ ಶಾಂತರಾಮಣ್ಣ ನಮಸ್ಕಾರ ನಮಸ್ಕಾರ ಪಲ್ಲೆ ಸರ್ ನಮಸ್ಕಾರ ನಮಸ್ಕಾರ ಡಿ ಕೆ ಶೆಟ್ರು ಬೈದೇರು ಬಾಂಬೆ ಹಿಡ್ದು ಯಾವ್ದವ್ರೆ ಮಾತಾಡ್ಲಿ ದೇವಪುರಾಣ ದಿವಾಕರಣ್ಣ ಯಾನ ಡಿ ಕೆ ಶೆಟ್ಟಿ ಏರ್ ಬಾತಿರೋಡು ಡಿ ಕೆ ಶೆಟ್ಟಿ ಪಾತೆರ್ಲಿ ಓಕೆ ಸರ್ ನಮಸ್ಕಾರ ನಾನು ಒಂತಸ ಮಾಡ್ದ ಒಂಜಿ 5 ತಿಂಗಳು ತುಂಬು ನಮ್ಮವರಿ ಎನ್ನ ಚಿಕ್ಕಮ್ಮನ ಮಗಿಯವರಿ ಓಮಂಡುಲ್ಲೆ ಚಂದ್ರ ಶೆಟ್ಟಿ ಪಂಡದು ಆಯ್ ಅಲ್ತದ ಕೆಲಸದ ಮಾತ ನಡುಟಿಲ್ಲ ಈ ನಮ್ಮ ತುಳುತ ಒಂಜಿ ಕ್ಲಾಸ್ ನಡಪುಂಡಿ ಅಕ್ಷರ ಆಯ್ತ ಕಲ್ತದ ಅವೇನು ಪೊರ್ಲ ಗಂಟಿದ್ದ ಬರೇರೆ ಮತ್ತೆ ಶುರು ಮಲ್ದೆ ಅವೆಂಕ ಆಜಿ ತಿಂಗಳು ತುಂಬಿ ನ್ಯೂಸ್ ನಮ್ಮ ಒಂಜಿ ಗ್ರೂಪ್ ಉಂಡು ಆಯ್ತ ಆಯಲ ಉಲ್ಲೆ ಕಾಮನ್ ಗ್ರೂಪ್ ಚಂದ್ರ ಶೆಟ್ಟಿ ಪಂಡದೆ ಸೊ ಹೆಂಗ ಅವು ಬಾರಿ ಖುಷಿ ಅಂಡ್ ಕೇಳ್ತಿ ನಮ್ಮ ಈ ಕೊಂಬಾಡು ಈಚಿನ ತುಳುತ ವಿಷಯಡು ಈಚಿನ ಊರುಡು ನೆತ್ತ ವಿಷಯಡು ಆತೊಂದು ಜಾಂಡ ನಮ್ಮ ಈ ದುಬೈ ಆ ಸೈಡ್ ಪುರ ಮತ್ತ ಈ ಕೊಲ್ಲಿ ದೇಶಲೆಡುನ್ನದೆ ಬಾರಿ ನೆತ್ತ ವಿಷಯಡು ಹೆಚ್ಚ ಉಮೇದ್ ಗೆತಂದು ಅಕ್ಲು ಮಾತ ಕಲ್ತೊಂದಿಲ್ಲೇರ ಅದಗ ಎಂಕ್ಲೆ ಎನ್ನಂಡು ನಂಕ್ಲೆ ಒಂದೇನು ಕಲ್ಪೊಲಿ ಒಂದು ಇಂಚೋಗಿ ಎಂಜಿನ ಗೊತ್ತುಂಡೆ ನಮ್ಮ ಈ ಒಂಜಿ ಟೈಮ್ಸ್ ಆಫ್ ಕುಡ್ಲಾ ಪಂಡದ ಒಂಜಿ ಪೇಪರ್ ಉಂಡು ಕುಡ್ಲಾಡು ಅಕುಲ ಆಯ್ತ ಲಿಪಿ ಕಡಪುಡ್ತೇರು ನಮ್ಮ ಆಯ್ತ ಪೂರ ವ್ಯಂಜನ ಬೊಕ್ಕ ಸ್ವರನು ಕಡಪುಡ್ತೇರು ಪೂರ ಅವ್ ಹೆಂಗ್ ಬಾರಿ ಖುಷಿ ಅಣ್ಣ ಅಂಚದ್ ಯಾನ್ ಐತೆ ಒಂಜಿ ರಡ್ಡು ಹೊರಡ್ದಿಂಚಿ ಚೂರ್ ಚೂರ್ ಕಲ್ಪರ ಸುರು ಮಲ್ದೆ ಇತ್ತದಲ್ಲ ಮುಟ್ಟ ಸೇರ್ತಿ ಅಂಡಲ ಯಾನ್ ನಮ್ಮ ವ್ಯಂಜನ ಅವು ಸುರುತ ಸ್ವರ ಆತೆ ಸ್ವರ ಆ ಈ ಅವು ಬರ್ಪುಂಡು ಸ್ವರನ ಅವೇನು ಒಂದು ನಮ್ಮ ಒಂಜಿ ತುಳು ಭಾಷೆಗೆ ಒಂಜಿ ಅಭಿವೃದ್ಧಿ ಆಪಿನ ಒಂಜಿ ಎಟ್ಟ ಸಂದರ್ಭ ಬೈತುಂಡು ಏನ್ ನತ್ತ ವಿಷಯಡು ನಿಕ್ಲಿಗೆ ಮಾತ ಒಂಜಿ ಎನ್ನ ಚಾವ ಈತಿಡು ತುಂಬು ಬತ್ತದು ಮಾತ ನಮ್ಮ ಪೀಳಿಗೆಗಳ ಈ ತುಳು ಭಾಷೆ ಕಲ್ಪವನ ನೋಡು ಪಂಡದು ನಮಸ್ಕಾರ ಹಲೋ ಕೇಂಡ ಸರ್ ಸೌಂಡ್ ಹಲೋ ಯಾದವರ ಏನುಂಡತೆ ಓಕೆ ಕೇಳಿ ಸರ್ ಕೇಳಿ ಉಮೇಶ್ ಪಾತೆರಡು ಹಂಗೇರು ಫೋನ್ ಕೊಡ್ದೇವು ಅಲ್ಲೇ ತುಳೇರೆ ಅಷ್ಟೇ ಉಮೇಶ್ ಅದ ಜಾಯ್ನ್ ಆಗ್ತಿರ್ತಲೆ ದೇವೇಂದ್ರನೇ ಬರ್ತಾರ ಬೈದೇರಿ ಯಾವ್ದಾರ ಯಾವ್ದಾರ ಡಿಸ್ಕನೆಕ್ಟ್ ಆಗ್ತೀನಿ ಆಡಿಯೋ ಕನೆಕ್ಟ್ ಆಗ್ತದೆ ಅಷ್ಟ ಕಂಟಿನ್ಯೂ ಮಾಡ್ಲಿ ಇನ್ನಿತ ಮಲ್ಲ ಬಿನ್ನೆರದು ಕುಣಜಿ ತುಳುಕೂಟದ ದಕ್ಷಿಣ ಕನ್ನಡ ಧಾರ್ಮಿಕ ವರ್ಷ ಸದಸ್ಯರಾಯನ ದೇವೇಂದ್ರ ಹೆಗ್ಡೇರ್ ನಮ್ಮೊಟ್ಟಿಗೆ ಸೇರ್ದಿರು ಆ ರಂಜಿತ್ ಎರಡು ಪಾತೆರನು ನಮ್ಮನ್ನು ಉದ್ದೇಶಿಸಿ ಪನ್ನೋಡು ಬಂದಕ್ಕೆ ಅನ್ನೋದಿಲ್ಲ ದೇವೇಂದ್ರಣ್ಣ
ಟೆಂಪಲ್ ದೇಂದ್ರಣ್ಣ ಪಾತಿರ್ಲಿ ಪಾತಿರ್ಲಿ ಮ್ಯೂಟ್ ಆದ ಮ್ಯೂಟ್ ಆತ ನಿರ್ನ ಮ್ಯೂಟ್ ಕಾರ್ಡುಲ್ಲೇರ ಅಂದಾರ ಅಶನದಿರ ಹಾ ಪಾತಿರ್ಲಿ ಸರ್ ಹಲೋ ಹಾ ಪಾತಿರ್ಲಿ ಸರ್ ಯಾನ್ ಮೂಲ್ಪ ಒಂಜಿ ಕಾರ್ಯಕ್ರಮ ಬಾರ್ ಕುರುಡು ಸನ್ಮಾನ ಕಾರ್ಯಕ್ರಮ ಮೂಲ ಕರೆಕ್ಟ್ ಒಂದಿಜ್ಜಿ ಮರಿ ಯಾನ್ ಒಂದು ಬಿಡ್ದು ಬಾಯ್ದೆ ಎಂಜಿನ ಎನ್ನ ಇಯರ್ಫೋನ್ ಸ್ಟಾರ್ಟ್ ಆಣ ಕಾರ್ಯಕ್ರಮ ಅಂದು ಬತ್ತನ ಬಾರಿ ಸಂತೋಷ ಅಂಡಿ ಬತ್ತನ ಬಾರಿ ಸಂತೋಷ ಈರ್ನ ಹರ್ಷೇಂದ್ರ ಅನ್ನಡ ಪತ್ತರ ಅಂತ ಹಲೋ ಫಂಕ್ಷನ್ ಸ್ಪೀಕರ್ ಆನ್ ಮಾಡ್ಕೊಂತ ಬಾರ್ಕೋಡ್ ಕಟ್ಲರ್ ಮಾತಾಡಲು ಕೇನುಡಾ ಕೆಂಡು ಕೆಂಡು ಓಕೆ ಓಕೆ ಎನ್ನ ಯಾನು ಮೂಲ ಕಾರ್ಯಕ್ರಮ ಉಲ್ಲ ಒಂಜಿ ಕಾರ್ಯಕ್ರಮ ಉಲ್ಲ ದೀಪಕ್ ಶೆಟ್ಟರ್ನ ಕಾರ್ಯಕ್ರಮ ಉಲ್ಲ ಓಕೆ ಈರ್ನ ಶುಭ ಹಾರೈಕೆ ಉಪ್ಪಡಿ ಇಂಗ್ಲೆಗೆ ಶುಭ ಹಾರೈಕೆ ಉಪ್ಪಡಿ ತುಂಬದ ಕಾರ್ಯಕ್ರಮ ಮೀಟ್ ಹಾಕಂಜಂಡ ಈರಿಗೆ ತೊಂದರೆ ಅಪ್ನ ಬಿಡ್ಚಿ ಈರು ಮುಂದುವರ್ಸಲಿ ಈರು ಮುಂದುವರಿಲಿ ಸರಿ ಓಕೆ ಕಾರ್ಯಕ್ರಮ ಶುಭ ಆವಡೆ ನಮ್ಮ ಸಹಕಾರ ಏಪಲ್ ಉಂಡು ಓಕೆ ಸರ್ ಸರಿ ಸರ್ ತುಳುಕೂಟದ ಪರವಾದ ಮಾಲ ಹರ್ಷೇಂದ್ರ ಜೈನರುಲ್ಲೇರು ತುಳುಕೂಟ ನೆತ್ತ ಖಜಾಂಚಿ ಹರ್ಷಣ್ಣ ಹರ್ಷಣ್ಣ ಸರ್ ಹಾ ரெண்டு ಪಾತ್ರೆ ಬಂದಕ್ಕೆ ಏನೊಂದಿಲ್ಲ ಸುಂದರಣ್ಣ ಇದ್ದೀರಾ ಹಲೋ ಮಾತೆರೆಗ್ಲ ಸೊಲ್ಮೇಲು ಯಾನ್ ಮಾಳ ಹರ್ಷೇಂದ್ರ ಜೈನ್ ತುಳುಕೂಟದ ಖಜಾಂಚಿ ಬೊಕ್ಕ BSM ಜೈನ್ ಅಸೋಸಿಯೇಷನ್ ಪ್ರಧಾನ ಕಾರ್ಯದರ್ಶಿ ಇಲ್ಲಿ ಬಾರಿ ಖುಷಿಯ ಒಂದುಂಡು ಮಲ್ಲ ಮಲ್ಲ ಸಿಕ್ಕಿಟ್ಟು ಆಯ್ನಾತ್ ನಮ್ಮ ಊರದ ತುಳುನು ಮದತ್ತೊಂದುಲ್ಲ ಆ ನೀಟ್ ಸತೀಶರ ಕಾರಣ ಸಂಗಡಿಗರು ಸೇರಿದು ತುಳು ಕಲ್ಪನ ಈ ಕಾರ್ಯಕ್ರಮ ಭಾಗಿಯಾಗಿ ಅಭಿಷೇಕ್ ಸೌಂಡ್ പോകുന്നുണ്ട് തായേ ಸತೀಶರ ಸರ್ ಕೇನುಂಡ ಸರ್ ಆಯ್ತಾ ಕೇಂಡು ಒಂಚೂರು ಡಿಸ್ಟರ್ಬ್ ಅಂಚೆ ಈ ಕಾರ್ಯಕ್ರಮ ಭಾಗ್ಯ ಊರ್ದ ಪರವೂರ್ದ ರವಣ್ಣನ್ ಸೇರಿದ ಮಲಮಲ್ಲ ಬಿನ್ನೇರುಲೇರು ಅಕ್ಲೆ ಪೂರ ಎನ್ನ ಒಡಲ್ ತಿಂದಿನ ಸೊಲ್ಮೇಲು ತುಳು ಕಲ್ಪನ ಒಂದಿಟ್ಟು ನಮ್ಮ ಊರ್ ಬಿಡ್ತು ಪಿದೈ ಸಿಟಿ ಡಿಪ್ಪುನಾಗ ನಮ್ಮ ತುಳು ಪಾತ್ರನ ಇನ್ನ ಆಯ್ನಾತ್ ಕಮ್ಮಿ ಮಲ್ತೊಂದಿಲ್ಲ ನಮ್ಮ ಫಸ್ಟ್ ನಮ್ಮ ಇಲ್ಲಡ ತುಳು ಪಾತ್ರನ ಇನ್ನು ಕಲ್ಪೋಡು ಬಂದ ಎನ್ನ ಅಭಿಲಾಷೆ ಆ ನಿಟ್ಟಿಡು ಏನು ಎನ್ನ ಅಪ್ಪಾಜಿ ಅಮ್ಮನ ಇಡೆ ಬ್ಯಾಂಗ್ಳೂರ್ಗು 25 ವರ್ಷ ಪಿರಾವ್ ಲೆತ್ತೊಂದ್ ಬತ್ತನಪ್ಪಗ ಬಾರಿ ತುಳು ಪಾತ್ರ ಹೊಂದಿತ್ತ ಅಂಡ್ ಅಪ್ಪ ಅಮ್ಮನ ಗತ ನಂತರ ಇತ್ತೆ ನಮ್ಮ ತುಳು ಪಾತ್ರನ ಕಮ್ಮಿ ಮಲ್ದ ಎನ್ನ ಜೋಕುಲು ಎನ್ನ ಮಗಲು ಇಂಗ್ಲಿಷ್ ಮೀಡಿಯಂ ಪೋಪೋಲು ಇತ್ತೆ ಇಂಜಿನಿಯರಿಂಗ್ ಮಲ್ತೊಂದ್ಲು ಅಂಡ್ ಆ ತುಳುನು ಒರ್ಪಾಯಿನಗೋಸ್ಕರ ಎನ್ನ ಅಪ್ಪಾಜಿ ಪನ್ನೊಂದು ಲೆತ್ತೊಂದಿತ್ತೆ ಅಂಚೆ ಎನ್ನ ಮಗಲು ಫಸ್ಟ್ LKG ಡಿಪ್ಪನ ಎಂಕ್ ಒಂದು ಅಪ್ಪ ಪಣೊಂದಿಜ್ಜಾಂಡಾಲು ಅಪ್ಪಾಜಿ ಪನ್ಪುಲೆಕ್ಕ ಪಣದ್ಕೊರ್ಗೆ ಅಂಚೆ ಇನಿ ಮುಟ್ಟಾಲು ಎನ್ನ ಮಗಲು ಅಪ್ಪಾಜಿ ಪಣದು ಎನ್ನ ರಡ್ಡು ಜೋಕುಲ ಎನ್ನ ಅಪ್ಪಾಜಿನ ಲೆಪ್ಪನಾಗ ಎನ್ನ ಅಪ್ಪಾಜಿನ ನೆನಪು ಎಂಕ್ ಬರ್ಪುಂಡು ಅಂಚೆ ಆ ನಿಟ್ಟಿಡು ಒಂಜೊಂಜಿ ವರ್ಡ್ ನಮ್ಮ ತುಳು ಪಲ್ತದ ಅಲ್ಲಿ ಕನ್ನಡ ಮೀಡಿಯಂ ಮಲ್ತಲ್ಲ ಇತ್ತು ತುಳು ಪಾತಿರ್ನುಲ್ಲು ಎನ್ನ ಅಮ್ಮಗ ಏತು ತುಳು ಪಂಡ ಎನ್ನ ಅಮ್ಮಗ ಪುಂಡ ಕನ್ನಡ ಬರ್ಪೇಜಿ ಅಂಚಿನ ಪರಿಸ್ಥಿತಿ ಎನ್ನ ಅಮ್ಮ ಏನು ಒಂಜಿ ಎಲ್ಲಿ ಸ್ಟೋರಿ ಪನ್ಪ ಎನ್ನ ಅಮ್ಮ ಊರು ಡಿಪ್ಪುನಾಗ ವಿಮಾನ ಪೋನಾಗ ಮಾತ್ರ ಉರುಡು ವಿಮಾನ ತೂಪುನ ಮರಲ ಅಪಗ ಆ ನಿಟ್ಟಿಡು ಎನ್ನ ಅಮ್ಮ ಬ್ಯಾಂಗ್ಳೂರ್ ಬತ್ತನ ಪಗಾರ 2 ಕಾರ್ ಬರಂದಿಜ್ಜಂಡು ವಿಮಾನದ ಸೌಂಡ್ ಕೇನ್ನಾಗ
ಆರ್ ಪಿದೇ ಪೋದು ತೂಡ್ ಪನಂತೀರ್ ಅಪ್ಪಗ ತೂವ ರಾವ್ ನಿಜ್ಜಾಂಡ್ ಎನ್ನ ಅಮ್ಮಗ್ ಕನ್ನಡ ಬರ್ಪೇಜ್ ಅಂಚದಾರಿಗೆ ಮಲ್ಲ ಕೆಲಸ ಪಂಡ ಬ್ಯಾಂಕ್ ದ ಮ್ಯಾನೇಜರ್ ಬಸ್ ದ ಕಂಡಕ್ಟರ್ ಸ್ಕೂಲ್ ದ ಟೀಚರ್ ಒಂದು ಬಾರಿ ಮಲ್ಲ ಕೆಲಸ ಎನ್ನ ಮಿಸಸ್ ದಕ್ಕೇನು ಎನ್ನ ಮಗೆ ಏನ ಕೆಲಸ ಮಲ್ಪನು ಟೈ ಕಟ್ಟೊಂದು ಪೋಪೆತ್ತ ಅಂದೆ ಅಪ್ಪಗ ಎನ್ನ ಮಿಸಸ್ ಎಂಚಿಡೆ ಪನಂತೋಲ್ ಪಂಡ ಆರೆಗ್ ಪಂಡ ಡ್ರೈವರ್ ಕಂಡಕ್ಟರ್ ಲತ್ ಬ್ಯಾಂಕ್ ದಾರ್ಲತ್ ಗೊತ್ತುಂಡು ಆರೆಗ್ ವಿಮಾನೋಡ್ ಕೆಲಸ ಅನ್ಪನೊಂದಿತ್ತೋಳು ಕೈ ಕಟ್ಟನದು ಅತನಗೆ ನಮ್ಮ ಬೈಯಡ್ ಮೂಲ ಬ್ಯಾಂಗ್ಳೂರ್ 25 ವರ್ಷ ಪಿರೋ ಈ ವಿಮಾನದ ಸೌಂಡ್ ಆನಾಗ ಆದ್ರೆ ಟಾಟಾ ಮಲ್ತು ನಿಪ್ಪೇರಿ ಏನ್ ಬೈಯಡ್ ಕೆಲಸ ಬಿಡ್ದು ಬತ್ತಿ ಕೂಡ್ಲೆ ಅಮ್ಮ ಎಂಚೋಲ್ಲರ್ ಕೇಂಟಿ ಕೂಡ್ಲೆ ಆರ್ ಪಂಪುನ ಏನೇ ಕಡ್ನಿಕ್ ಟಾಟಾ ಮಲ್ತೆ ತುಯ್ಯನ ಹಾಕೇನಿದ್ದೀರಿ ಅಪ್ಪಗ ಏನ್ ಅಂದಮ್ಮ ಏನ್ ತುಯ್ಯ ಟಾಟಾ ಮಲ್ತೆ ತುಯ್ಯ ಬಂತ ಪಂಡ ಈ ತುಳು ನಮ್ಮ ಇನ್ ಎಂಚ ಜೀವನೋಡು ಅಳವಡಿಸೊಂದು ಪ್ರೀತಿ ವಿಶ್ವಾಸ ಉಂಟು ಬಂತ ಏನ್ ಅಮ್ಮನಿತ್ತೆ ಏನೊಂದುಲ್ಲ ಅಂಚ ಈ ಕಾರ್ಯಕ್ರಮ ಸತೀಶ್ ಮಲ್ತೊಂದುಲ್ಲೇರು ನಮ್ಮ ಪೂರ ಹಾಕ್ಲೆ ಆರೆಗೆ ಸಪೋರ್ಟ್ ಮಲ್ಪುಗ ನಮ್ಮ ಊರ್ದಾಕ್ಲೆ ಏರ್ ಮೂಲ ಉಳ್ಳೇರು ಇತ್ತೆದ ಜನರೇಷನ್ ಜೋಕ್ಲೆನ ಐನಾತ್ ಈ ಕ್ಲಾಸ್ಗೆ ಸೇರ್ಪಡೆ ಮಲ್ಪುಗ ಪಂಡದ ಏನು ಪಾತ್ರನ ಜಾಸ್ತಿ ಅನ್ನ ದಯದಿದ್ ಮಾತಾಡ್ಲ ಕ್ಷಮೆಕೆನ್ ಬೇ ದೇವೇಂದ್ರ ಹೆಗ್ಡೆನ ಪರವಾದ ತುಳುಕೂಟದ ಪರವಾದ ಎಂಕ್ಲ ಈ ಕಾರ್ಯಕ್ರಮ ಹುಡುಬಕ ಒಂದಿಟ್ಟು ಪೂರ ಎಂಕ್ಲ ಒಟ್ಟುಗು ಪಂಡ ನಿಕ್ಲ ವಿನಂತಿ ಮಲ್ತೊಂದುಲ್ಲ ನಮಸ್ತೆ ಸೊಲ್ಮೇಲು ಇತ್ತೆದ ಜೋಕ್ಲೆ ತುಳು ಕಲ್ಪಾವಡ ಪಣದು ತುಳುನು ನನ್ನ ಪುಲಿಪಾವಡ ಪಣ್ಣ ಮಾಲ ಹರ್ಷೇಂದ್ರ ಜೈನಿಗೆ ತುಳುಕೂಟದ ತುಳುವೆರ ಚಾವಡಿದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆ ಸೊಂದ ಒಂದಲ್ಲ ಅಂಚನೆ ಇನಿ ನಮ್ಮೊಟ್ಟಿಗೆ ಎಂಕಲ್ನ ಕುಡೊಂಜಿ ಯಜ್ಞದ ಅಧ್ಯಕ್ಷರಾಯನ ಉಮೇಶ್ ಬಂಗೇರುಲೇರು ಇನಿತ ಬಿನ್ನೇರಾದ ಉರ್ಲೇರು ಆ ಎರಡು ಪಾತೆರಡುಗೆ ಎಂದು ಉಮೇಶ್ ಬಂಗೇರಡಕ್ಕೆ ಏನೊಂದು ಮಾತೆರೆಗಳ ಸೊಲ್ಮೇಲು ಇನಿ ಸುರುಕಾದ ಮಧುರು ಮಹಾಗಣಪತಿ ದೇವರನ್ನ ಪ್ರಾರ್ಥನೆ ಅಂತಂದು ಅಂಚನೆ ತುಳುನಾಡದ ಮಾತಾ ದೈವ ದೇವರನ್ನ ನೆನಪಂದು ಇನಿ ತುಳುವೆರೆ ಚಾವಡಿ ಬೆಂಗಳೂರು ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಂತಂದು ಅಂಚ ಈ ಕಾರ್ಯಕ್ರಮದ ತುಳುವೆರೆ ಚಾವಡಿದ ಅಧ್ಯಕ್ಷರಾಂಚನ ಆಶಾನಂದರೇ ಅಂಚನೆ ಗೌರವ ಅಧ್ಯಕ್ಷರಾಂಚನ ಪುರುಷೋತ್ತಮ ಚೇಂಡ್ಲೇರೆ ಅಂಚನೆ ಈ ಕಾರ್ಯಕ್ರಮಗೂ ಕಡಲದ ಆಯುರ್ವೇದ ಬತ್ತನಂಚಿನ ಮಾಮಲ್ಲ ಬಿನ್ನೇರಾಯನಂಚಿನ ಗಣೇಶ್ ಕುಲಾಲ್ರೆ ಅಂಚನೆ ರವೀಣ್ಣರೇ ಅಂಚನೆ ಸುಮಾರು ಜನ ತುಳು ಸಂಘಟನೆದ ಮಾತ ಗುರಿಕಾರನಕ್ಲು ಮಾತೆರೆಗಳ ಸುಲುಮೆಲಿ ಸಂದಾಯಿತ ಮಂತೊಂದು ಅಂಚನೆ ಯಾದವ್ ಕಲಾಪ್ರೆ ಈ ಕಾರ್ಯಕ್ರಮ ಬಲೆ ತುಳು ಕಲ್ಪುಗ ನೆತ್ತ ಈ ಒಂದಿಟ್ಟು ಪಿರೌಡ್ ಮಸ್ತ್ ಕೆಲಸ ಮಂತನಂಚಿನ ಸತೀಶ್ ಅಕ್ಬಾಲ್ರೆ ಬಾರಿ ಪೊರ್ಲ ಗಂಟಡಿ ಎತೋ ಕೆಲಸ ಆನ್ಲೈನ್ ಇಂದು ಕಲ್ಪನಂಚಿನ ಕಾರ್ಯಕ್ರಮ ಮಂತೊಂದು ಯಕ್ಷಗಾನ ಕಲಿಕೆ ಇಂಚಿನ ಮಸ್ತ್ ಕಾರ್ಯಕ್ರಮ ಮಂತೊಂದುಲ್ಲೇರು ಆರು ಪುದರ್ಗೋಸ್ಕರ ಇಂಜಿನಿಯರ್ ಅಂಡಲ್ಲ ಟೈಮ್ ಇಜ್ಜಿಂದ ಅನ್ಬಿಡಿ ಮಾತಾಜನ ಎತೋ ಜನ ಉಳ್ಳೇರು ಸಾಫ್ಟ್ವೇರ್ ಫೀಲ್ಡ್ ಇರ್ಪಿನಕ್ಲು ಅಂಡ ಮಸ್ತ್ ಸಮಯನು ಇಂದಕ್ಕೋ ತುಳು ಸಂಸ್ಕೃತಿ ಬಕ ತುಳು ಲಿಪಿ ಕಲ್ಪುಣ ಇಂದಕ್ಕೋಸ್ಕರ ಬಾರಿ ಸಮಯನು ಇಂದಕ್ಕೋಸ್ಕರ ಕೊರೊಂದುಲ್ಲೇರು ಅಂಚನೆ ಗಣೇಶ್ ಕುಳ್ಳರ ಮರತಿಯೇ ಬಾರಿ ಕಡಲ ಆಯರ್ ಹಿಡಿತಂಡಲ್ಲ ಬಾರಿ ಈ ನೆಕ್ ಸಮಯ ಕೊರದು ತುಳು ಸಂಘಟನೆ ಪೂರ ಮಂತದ ಇತ್ತೊಂದು ಎಡ್ಡೆ ಕಾರ್ಯಕ್ರಮ ಎಂಕ್ಲೆ ಮುರಣೆ ಗೊತ್ತಾಯಿನಿ ಇರೇಗೆ ಮಸ್ತ್ ಸೊಲ್ಮ ಸಂದಾಯಿತ ಮಂತೊಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮ ಎಡ್ಡೆಡ್ ಆವಡು ಮಾತೆರ್ಲ ತುಳು ಲಿಪಿನ ಕಲ್ಪುಗ ನಮಲ ಕಲ್ಪುಗ ನಮ್ಮ ಜೋಕ್ಲೆಗೆಲ್ಲ ಕಲ್ಪಾಗ ಅಂತ ಪಂಡದು ಎನ್ನ ರೆಡ್ ಪಾತೆರನು ಇಡೆಗೆ ನಮಸ್ಕಾರ ಪಲೆ ತುಳು ಲಿಪಿ ಕಲ್ಪಾಗ ಇಂದ ಬಗ್ಗೆ ರೆಡ್ ಪಾತೆರ ಉಮೇಶ್ ಬಂಗೇರಿಗೆ ಉಡಲ್ದಿಂಜಿನ ಸೊಲ್ಮೆ ಸಂದ ಒಂದು ನಮ್ಮೊಟ್ಟಿಗೆ ಇನಿ ಮಸ್ತ್ ಜನ ಉಳ್ಳೇರು ನನ್ನ ಏರಾಂಡ್ಲ ಕಡಲ ಆಯರದ ಕುಳಿತನ ಮತ್ತೆ ಪಿದೇವೂರ್ದ ಕುಳಿತನ ಜಲಜಾಜಿ ಭಾಸ್ಕರ್ ಶೇರಿಗಾರ್ ಬರ್ತೀರಾ ಸರ್ ಭಾಸ್ಕರ್ ಶೇರಿಗಾರ್ US ಸೇರಿದುಲ್ಲೇರು ಯಾರು నేను ఎంక్లేను ఉద్దేశించి రెండు పాతేడు ಬಂದು ಭಾಸ್ಕರ್ ಶೇರಿಗಾರ್ ಅಡಕ್ಕೆ ಒಂದಿಲ್ಲ ತುಳುವೆರೆ ಚಾವಡಿದ ಪರವಾದ ಮಾತೆರೆಗ್ಲ ಸೊಲ್ಮೆಲು ನಮ್ಮನ ತುಳುನಾಡು ಒಂಜಿ ಕ್ರಾಂತಿಯ ಒಂದು ಪನಂದುಲ್ಲೆ ಯಾನಿ ಮಾತ ಕಡೆಟ್ಲ ತುಳುನಾಡಿನ ದತ್ತು ಪಿದಾಯ್ ಪೋಯಿನವಲು ನಮ್ಮ ತುಳು ಜನಕ್ಕಳು ಓಲ್ಪೋಯರ ಅವಳು ನಮ್ಮನ ಸಂಸ್ಕೃತಿದ ನಮ್ಮನ ಭಾಷೆದ ಬಗ್ಗೆ ಒರಿಪವರ ಬೊಕ್ಕ ಅವೇನು ನನ್ನ ನಮ್ಮನ ಜೋಕ್ಲೆಗ್ ಪಸೇರ ಪುರ ಬಾರಿ ಅಡ್ಡ ಪ್ರಯತ್ನ ಮಲ್ತೊಂದುಲ್ಲೇರು ಅಂಚನೆ ನಿಕುಲು ಮಲ್ತೊಂದಿಪ್ನ ಈ ಬಾರಿ ಎಡ್ಡೆ ತುಳು ಅಪ್ಪನ ಸೇವೆ
ಹರ್ಷದನ್ನೇ ಪಣ್ಯಕೆಂಡಾನು ನಮ್ಮ ಜೋಕ್ಲೆ ಪೂರ ಕಲ್ಪೌಡು ಅಕ್ಲೆಗ್ ತುಳು ಲಿಪಿ ಕಲ್ಪೌಡು ಉಂದು ಖಾಲಿ ಜೋಕ್ಲೆಗೆ ಅತ್ತು ಮಲ್ಲಕುಲ್ಲ ಕಲ್ಪುಲಿ ನಮ್ಮನ್ನ ಸತೀಶ್ ಅಣ್ಣನಂಚಿನ ಗುರುಕುಲ್ ಇತ್ತೆರ್ಡ ಎನ್ನಂಚಿನಕುಲ್ಲ 4 ಕ್ಲಾಸ್ 4 ಪಾಟೋಡು ತುಳು ಲಿಪಿ ಬರೆಯವರ ಕಲ್ತನಕ್ಲು ಕಲ್ತಂಡ ಏರ್ಲ ನನ್ನ ಕಲ್ಪುಲಿ ಆರ್ನ ಒಂಜಿ ಕಲ್ಪವನ ಯಾನ್ ಏಪಲ್ ಪನ್ಪೆ ಒಂಜಿ ಯಾರ್ನ ರೀತಿಯೇ ಬೇತೆ ಅವು ದಾಲ ಬಂಗಜ್ಜಿ ಜೋಕ್ಲೆಗ್ ಮಲ್ಲಕ್ಲೆಗ್ ಮಾತೆರ್ಲ ಕಲ್ಪಲಿ ಆಯ್ತು ಆಪನ ಒಂಜಿ ಖುಷಿ ಬೇತೆ ಒಯ್ಟ್ಲ ಸಾಧ್ಯತೆ ಇಜ್ಜಿ ಒಂದಕ್ಕೆ ಬಾರಿ ಖುಷಿ ಆಂಡು ಎಂಕುಲ ಮೂಲು ಬಾಸ್ಟನ್ ತುಳುಕೂಟದ ಪರವಾದ ಮಲ್ತಿತ್ತ ಸತೀಶ್ ನೀರು ಎಂಕ್ಲೆ ಕ್ಲಾಸ್ ಮಲ್ತಿತ್ತೇರು ಎಂಕ್ಲ ಒಂಜಿ 30-35 ಜನ ಐಟ್ ಸೇರ್ದಿತ್ತ ಮತ್ತೆ ಮಾತಾಡಿ ಕಲ್ದಿರ ಅಂಚಿನಿ ದೀಪಕ್ ಜೈನ್ ಲೊಲ್ಲೇರ್ ಮೂಲ ಆರ್ಲ ಎನ್ನ ಕ್ಲಾಸ್ಮೇಟ್ ಮೇರ್ನ ಎಂಕ್ಲ ಗುರುಕುಲು ಸತೀಶ್ ಅಣ್ಣನ ಶಾಲೆಡ್ ತುಳು ಕಲ್ಪವನ ಆಯ್ತು ಒಂದು ಬಾರಿ ಎಡ್ಡ ಬೇಲೆ ಬಾರಿ ಖುಷಿ ಅನ್ಕೆ ಎಂದು ಈ ಬೇಲೆ ಬಾರಿ ಎಡ್ಡೆಡ್ ಆವಡು ನಮ್ಮ ತುಳುನಾಡದ ನಮ್ಮ ತುಳು ಭಾಷೆದ ನಮ್ಮ ಸಂಸ್ಕೃತಿಯಿಂದ ಒರಿಪಾಗ ಐನ್ ಬುಳೆಪಾಗ ಐನ್ ನನ್ನ ಮಿತ್ತು ಬರ್ಗುನ ನಮ್ಮನ್ನ ಪೀಳಿಗೆಗ್ ನಮ್ಮನ್ನ ಜೋಕ್ಲೆಗ್ ಅಕ್ಕನ ಜೋಕ್ಲೆಗ್ ಐನ್ ಒರಿಪಾಗ ಒಂದು ಅರೇಂಜ್ ಒಂದು ಈ ಏನು ಆಯೋಜನೆ ಮಲ್ತಿನಂಚಿನ ತುಳುಗಳ ಚಾವಡಿದ ಮಾತೆರೆಗಳ ಧನ್ಯವಾದಗಳು ಸೊಲ್ಮೇಲು ಎಡ್ಡಾವಡು ಈ ಕೂಟೋಗ ಎಡ್ಡೆಪ್ ಭಾಸ್ಕರ್ ಶೇರಿ గారు ತುಳುವೆರೆ ಚಾವಡಿದ ಪದ ದಿಂಜಿನ ಸೊಲ್ಮೆ ಸಂದ ಒಂದು ಈ ಬಲೆ ತುಳು ಲಿಪಿ ಕಲ್ಪುಗ ಬೆಂಗಳೂರು ಆಫ್ಲೈನ್ ಸುರುತ್ತ 2 ಕ್ಲಾಸ್ಲೇನು ಚಾವಡಿ ಕಂಡಕ್ಟ್ ಮಲ್ತಂಡು ಸತೀಶ್ ಆರ್ಗನೈಸ್ಡ್ ಆಫ್ಲೈನ್ ಕ್ಲಾಸ್ಲು ಎಡ್ದು ಬೊಕ್ಕ ತುಳುವೆರೆ ಎಂಕುಲ್ದಕ್ಲು ಮಲ್ತೇರು ಎಡ್ದು ಬೊಕ್ಕ ಹುಂತುದು ಬೋಂಡು 2015 ಎಡ್ದು ಬೊಕ್ಕ ಇತ್ತೆ ಆನ್ಲೈನ್ಗೆ ಬೈದ್ದ ಅಂಚಾದು ಆನ್ಲೈನ್ಗೆ ಸೇರಿದ ಮಾತೆರೆಲ್ಲ ಕೂಡ ಇದು ಮಲ್ತಂದು ಇತ್ತೆ ಅಧ್ಯಕ್ಷರ ಭಾಷಣ ದುಂಬು ಆಶಾಂದರ ನಮಸ್ತೆ ನಮಸ್ತೆ ಅಡಿಗೆರುಲ್ಲೇರು ಶಾಂತರಾಮರು ಐಲಸ ರುವರಿ ಬೊಕ್ಕ ಎನ್ನ ಇತ್ತೇನು ತುಲೆ ಫಸ್ಟ್ ಪಾತೆರಡಕ್ಕೆ ನಮಸ್ತೆ ಜಲಜಾಕ್ಷಿ ಮೇಡಮ್ ಜಾಯ್ನ್ ಆಗ್ತಾರೆ ಏನೇ ಜಲಜಾಕ್ಷಿ ಅವರು ಜಲ ಬಿಸಿ ರೋಡ್ ಮಾಪುಪ್ಪಡು ಯಾನ್ ಬತ್ತೆ ಕುಡಾರ ಅಡಿಗೇರು ಸರ್ ಅಡಿಗೇರು ನಮ್ಮ ನಿರೂಪಕರು ಹಿರಿಯ ಸಂಘಟಕರು ಅಡಿಗೇರು ಒಂಜಿ 2 ಪಾತೆರಡು ಕೇಳೋದಿಲ್ಲ. ನಮಸ್ತೆ ಯಾವ್ದವ್ರೆ ನೆಕ್ಸ್ಟ್ ಕಂಟಿನ್ಯೂ ಮಾಡ್ಲಿ ಬಲೆ ತುಳು ಕಲ್ಪುಗನ್ನು ಪಂಡಪುಣನೆ ನಮ್ಮ ತುಳುವೆರೆಗೆ ತನ್ನ ಒಂಜಿ ಉಮೇದು ಬರ್ಕೊಂಡು ರಾಜಧಾನಿ ಬೆಂಗಳೂರು ಬಲೆ ತುಳು ಕಲ್ಪುಗೊಂದು ಆರಂಭ ಮಾಡ್ತಿನಾರೆ ಸತೀಶ್ ಅಕ್ಕೋಲ ಒಂಜಿ ಸುತ್ತ ತುಳು ಕಲ್ಪನೆ ಕೆಲಸ ಆತುಂಡು ತುಳು ಕ್ಲಾಸ್ ದೆತ್ತೋಣ ಕೆಲಸ ಆತುಂಡು ಅಂಡ ಕಲ್ತದ ಆಡಾಡೆಗೆ ಉಂತಾತೇರು ಅಂಡ ಇತ್ತೆ ಕೂಡ ಸತೀಶ್ ಅಕ್ಪೆರರು ಮಾಲ್ತ ಸಂಘ ಸಂಸ್ಥೆದ ಮೂಲಕ ತುಳು ಕಲ್ಪೊಡು ಪಣ್ಣ ತುಳ್ಳೇರು ವಿಶೇಷ ಆತ ವಿದೇಶದ ಸಾನ ಐನ ಬಗ್ಗೆ ಮಸ್ತ್ ಪಣ್ಣ ತುಳ್ಳೇರು ಇತ್ತೆ ಸೇರಿಗಾರರು ಪಾತಿರಿಯರು ಆರ್ಲ ಐನೆ ಪಂಡರು ದೇವಪ್ಪ ಶೆಟ್ರು ಪಾತಿರಿಯರು ಆರ್ಲ ಅವ್ಯಸ್ ವಿಷಯ ಪಂಡರು ಯುವಕರ್ ಪೂಜಾರಿ ಆರ್ಲ ಐನೆ ಪಂಡರು ಮಾಲ್ತೆರೆಗ್ಲ ನಂಕ್ ಮಲ್ಲ ಒಂಜಿ ಖುಷಿತಾರ ಪಂಟ ರವಿ ಶೆಟ್ಟಿ ಮುಡಂಬೈಲು ನಮ್ಮ ತುಳುತ ಒವ್ವೇ ಕಾರ್ಯಕ್ರಮ ಇತ್ತಿಲ್ಲ ಏಪಲ ಒಟ್ಟಿಗೆ ಪೀರಾರ ಒಕ್ಕ ಪುರುಷೋತ್ತಮ ಚೆಂಡ್ಲೇರು ತುಳುತ ವಿಷಯ ಏಪಲ ದೆತ್ತಿನ ಮಲ್ಲ ಕೈ ಆಶಾನಂದ ಕುಲಸ್ಕೇಕರ್ ಇನಿತ ಚಾವಡಿತ ಗುರಿಕಾರ ತುಳ್ಳೇರು ಆರ್ನ ಮುತಾಲಿಗೇಟ್ ಯೋಜಿ ಕಾರ್ಯಕ್ರಮ ಆಪ್ನ ಬಾರಿ ಖುಷಿತ ವಿಷಯ ಅಂಚನೆ ಯಾದವ ಕಲ್ಲಾಪಲ ನಿರೂಪಣೆ ಕೊರಲು ಮಾಡ್ಕೊಂಡುಳ್ಳೇರು ನಮ್ಮ ಒಟ್ಟಿಗಿಂತ ಪಂಟ ರಾಜಧಾನಿ ಇತ್ತಿಟ್ಲ ಊರು ತಗಲಿರೋ ಜಾಸ್ತಿ ನಮ್ಮ ತುಳುತ ಬಗ್ಗೆ ಯೋಚನೆ ಮಾಡ್ಕೊಂಡುಳ್ಳ ನಮ್ಮ ತುಳು ಸಂಘಟನೆಗಳು ಏನಿಲ್ಲ ಸರಿ ಮಾಲ್ಕರ್ನ ಕಾರ್ಯಕ್ರಮಗಳ ನಮ್ಮ ಕೋಪೋ ಒಟ್ಟಿಗೆ ಸೇರ್ಪೋ ಮುನ್ನಾನಿ ತುಳು ಅಕಾಡೆಮಿ ತಗಲಿ ಎತ್ತಾಗ್ಲ ಮಸ್ತು ಖುಷಿ ಏನ ಪಂಟ ರಾಜ ಮಾಲ್ತ ಸಂಘ ಸಂಸ್ಥೆಗಳನ್ನ ಮೋನೆಗಳು ತೂಪಣೆ ಪಾತ್ರೆ ಖುಷಿ ಆ ತುಳುನ್ ಪಂಪಣನೆ ನಮ್ಮನ್ನು ಮಾಲ್ತ ಕೊಟ್ಟು ಸೇರುಂಡು ಅಪ್ಪ ಯಾಕಂದ್ರೆ ರವಿ ಶೆಟ್ಟಿ ಪಂಡ್ಲೆಕ್ಕನೆ ಐಕ್ ಜಾತಿ ಇಜ್ಜಿ ನಮ್ಮ ತುಳು ಭಾಷೆ ಒಜ್ಜೆಲ್ ಪಂಡದ ಅವು ಸತ್ಯ ನಮ್ಮ ಓಳು ತುಂಟ್ಲ ತುಳು ಪಾತಿರ್ಪೋ ಅವೇ ಅನಿ ಅಕಾಡೆಮಿ ಇಟ್ಲ ಮಂತ್ರಿಗೆ ಬಣ್ಣ ಅವೇ ಈ ತುಳು ತಗಲ್ನ ಮಲ್ಲ ಅಂದ್ ಪಂಟ ಒಳ್ಳು ಸೇರಂತ ತುಳು ಪಾತಿರ್ಪೋ ಅಂದ್ ಐನು ನಮ್ಮ ಪೆರ್ಮೇದ ದಿಗೊಂಡ್ಕೋ ತುಳುತ ಕೆಲಸ ಮಲ್ಪುಕೋ ಇನ್ನು ತುಳುವೇರೆ ಚಾವಡಿ ದೆಕ್ಕೊಂಜಿ ಕೆಲಸ ದತ್ತುದೇರೆ ಸತೀಶ್ ಅಕ್ಬಲ್ನ ನೇತೃತ್ವಟ್ಟು ಅಂಚನೆ ಮಾಲ್ತ ಸಂಘ ಸಂಸ್ಥೆದಾಗಲ ಬಲೆ ತುಳು ಕಲ್ಪುಗೊಂದು ಪನೋಡು ಪಣ್ಪುಣ ಎತ್ತು ಒಟ್ಟಿಗೆ ಸೇರುಣ ಎತ್ತು ತುಳು ಭಾಷೆನ ಕಲ್ಪೋಡು ಅತ್ತು ಕಲ್ಪಿನ ಬೇತೆಗಳ ತೆರಿಪ ಏನಾಗ್ಲು ತುಳು ನಾಡತ ಪೆರ್ಮೇನ ದೇರ್ತದ ಪತ್ತೋಡು ಆ ಮೂಲಕ ರಾಜಧಾನಿ ತುಳುವೇರು ಊರ್ತ ತುಳುತ ಮಾಲ್ತಗೆ ಸಗಲ ವ್ಯವಸಾಯ ಉಂತುವೇರನ್ನು ಪಡ್ತ ಒಂಜಿ ಧೈರ್ಯ ನಮ್ಮ ಕೊರಡು ನಮ್ಮ ಮಾಮ ತುಳುವೇರ ಆವಡು ಐಕ್ 3 ಸೇರಿದ ಮಾಲ್ತೆರ್ಲ ಕಾರಣಕರ್ತರು ಪಂತು ಅವಕಾಶ ಕೊಡ ಮಾಲ್ತೆರ್ಲ
ಸೊಲ್ಮೇಲು ಎಂಕನ ಪೆರ್ಮೆದ ಪುಗರ್ತದ ಅಡಿಗೆರೆಗೆ ತುಳು ಮಾತೆರ್ಲ ಕಲ್ಪೋಡು ಮಾತೆರ್ಲ ದುಂಬು ಬರೋಡು ಮನ್ಪಿದ ಒಂಜಿ ಅಭಿಪ್ರಾಯ ದಿಯರು ಅವರಿಗೆ ಚಾವಡಿ ಪರವಾದ ಸೊಲ್ಮೇಲ ಸಂದಾವದಲ್ಲೇ ಎಂಕನ ಮಲ್ಲ ಭಾಜನದ ಪೆರ್ಮೆದ ಕವಿ ಶಾಂತರಾಮಣ್ಯ ರೆಡ್ಡು ಪಾತೆರಡು ಅಂತಲ್ಲ ಮಲ್ಲ ಭಾಜನ ದಿಂಜಾದೇರ ಕನ್ನೈದೇರು ದಿಂಜ ಇಜ್ಜಿ ದಾಲ್ ಪಾತೆರೆ ಬೈದಿರತ್ತೆ ರೆಡ್ ಅಕ್ಷರ ಕಲ್ಪು ಗನ ಬೈದಿ ಅಂಚನೆ ರೆಡ್ಡು ಪಾತೆರ್ಲೆ ಫಸ್ಟ್ ಕ್ಲಾಸ್ ಮಾತರೆಗಳ ನಮಸ್ಕಾರ. ಆಶಾಂಜರ್ ಬಣ್ಣ ಲೆಕ್ಕ 2015 ಕಲ್ದ ಮಾತಾಡ ಕೆಲವರು ಕ್ಲಾಸ್ಮೇಟ್ ಅಂಡ್ ಅದಾಗ ಕಲ್ತದ ಈತ ಪ್ರಚಾರ ಇರ್ತಿದ್ದೆ ಅಂಚಾದ ಒಡೆಗೆ ಮದತ್ ಗೊತ್ತು ಇತ್ತೆ ಪರಿಸ್ಥಿತಿ ಒಡವೆ ಮಣ್ಣ ಎಂಕಲೆಗೆ ತುಳು ಬರೆಯ ಬರ್ಪುಜಿ ಪಂಡ್ರಗಿತೆ ನಾಚಿಕೆ ಅವನು ಬೇತಕಿ ಮದ ಕಲ್ತದು ಬೇತಕಿ ಮತ ಬರೆಯೊಂದು ಎಂಕಲ್ಲ ಕಲ್ಪೋಡು ಎಂಕಲ್ ಕಲ್ದ ಎಂಕಲೆ ಬರೆಯ ಬರ್ಪಿಜಿ ನನ್ನ ಪಂಡ್ರೆಗೆ ನಾಚಿಕೆ ಅವನು ಅಂಚಾದ 8ನೇ ಸಲ ಸೇರ್ತೀನಿ ಆಯ್ನಾತು ಬೇಗ ಕಲ್ತದು ಕಲ್ತಿನಾಗಲ್ಲ ಒಟ್ಟುಡು ಎಂಕಲ್ಲ ಕಲ್ದ ನನ್ನ ಪಂಪಿನ ಕಡಿಮೆನು ತೋಜೆರಿಗೋಸ್ಕರ ಸೇರಿದೀನಿ ಪಾತ್ರೆ ಯಾನ್ಲ ಕೆಲವು ಜನ ಮಾತ್ರ ಬಲ್ಲೆ ಒಂದು ಪರ್ಸನಲ್ ಮೆಸೇಜ್ ಕಡದಿದ್ದ ಅಂಚಾದ ತುಂಬಾ ಜನ ಬೈದೇವು ಹೆಚ್ಚಾದ ಕಡಲ ಆಗಟ್ಟು ಬೈದಿನಗಲೆಗೆ ಅಂಚನೆ ಊರು ಬೈದಿನಗಲೆ ಮಾತಾರೆಗಳ ಈ ಒಂಜಿ ಎಡ್ಡೆ ಬೇಲೆಗೆ ಮಾತೆಲ್ಲ ನಿಗಲ್ಲ ಕೈ ಜೋಡಿಸಲ್ಲ ಅನ್ಕೊಂಡದು ಏನು ಪಾತ್ರೆ ಮುಗಿತ. ನಮಸ್ಕಾರ. ಎಂಕಲ್ನ ಪೆರ್ಮೆದ ಶಾಂತರಾಮಣ್ಣಗೆ ಉಡಲಿನ ಸೊಲುಮೆನ ಸಂದರ್ಭದಲ್ಲೇ ಚಾವಡಿದ ಪರವಾದ ಎರಡು ಸಂಘಟನಾ ಪ್ರಮುಖರು ಇರ್ತಿಲ್ಲ ಮಂಜು ಅಡಪೇರುಲೇರು ಸೃಷ್ಟಿ ಜಗನ್ನಾಥ್ ಅಡಪೇರುಲೇರು ಸೃಷ್ಟಿ ಕಲಾಭೂಮಿ ಹಿಡಿದು ಒಂಜಿ ನಿಮಿಷ ಮುಲ್ಪ ಎಡ್ಮಿನ್ ಪಂದುಲ್ಲೇರು ಎನ್ ನಟರಾಜ್ ನಾಗಪೇರು ಆರು ಮಲ್ಲ ತುಳುತ ತುಳು ಲಿಪಿ ಪೂರ ಕಲ್ತಿದೇರು ಟೈಪ್ ಅಲ್ಪಿರ ಸೆಕ್ಷನ್ ಸ್ಟೂಡೆಂಟ್ ಆರೋಜಿ ರಟ್ಟು ಪಾತ್ರ ಹಿರಿಯ ಪಾತ್ರ ನನಗೇನೊಂದಿಲ್ಲ ಆನ್ ಒನ್ ಪ್ಲೇ ಆಡಿಯೋ ಆನ್ ಒನ್ ಪ್ಲೇ ಸರ್ ಆನ್ ಒನ್ ಪ್ಲೇ ಆಡಿಯೋ ನಟರಾಜ್ ಸರ್ ಆಡಿಯೋ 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 ಆನ್ ಒನ್ ಪ್ಲೇ ಸರ್ ಆಡಿಯೋ ಆಫ್ ಆತಂಡು ಮಾತಾಡ್ಲಿ ಯಾನು ಬೆಂಗಳೂರು ಪುಟ್ಟಿದ್ದೀನಿ ಅಪ್ಪೆ ಊರ್ದಾರು ಅಮ್ಮೆರ್ಲ ಊರ್ದಾರು ಯಾನು ಚಿತ್ರದುರ್ಗ ಬೇಲೆ ಮಲ್ಪನಾಗ ಆ ತುಳು ಅಕಾಡೆಮಿದ ವೆಬ್ಸೈಟ್ ಐಟು ತುಳು ಲಿಪಿ ಅಪ್ಲೋಡ್ ಮಾಡಿ ಮಲ್ದಿದ್ದಾರೆ ಜೆಪಿಜಿ ಇತ್ತು ಆಮೇಲೆ ಡೌನ್ಲೋಡ್ ಮಲ್ತದ್ದು PDF ಮಲ್ತದ್ದು ತುಳು ಕಲಿಕೆ ಅನ್ಕೊಂಡು ಒಂಜಿ ಮಲ್ತೆ ಕಂಪ್ಲೀಟ್ ಅಕಾಡೆಮಿದಕ್ಕಲೆ ರಿಸರ್ಚ್ ಮಲ್ತಿ ನಾವು ಬೊಕ್ಕ ಆಮೇಲೆ ಪತ್ತೊಂದು ತುಳು ಸೆಲ್ಫ್ ಸ್ಟಡಿ ಮಲ್ತದ್ದು ತುಳು ಕಲ್ತೆ ಬರೆಪಿನ ಕಲ್ತೆ ಬೊಕ್ಕ ತುಳು ಟು ಇತ್ತೆ ಬರೆಪೆ ಕೆಲವು ವಿಷಯ ಮತ ಬರೆಯೊಂದಿಲ್ಲ ಕೆಲವು ಪದ್ಯಲ್ಲ ಬರುತ್ತೆ ಬೊಕ್ಕ ಯಾನು ಕರ್ನಾಟಕ ಗವರ್ಮೆಂಟ್ ಸರ್ವಿಸ್ 1981 ಸೇರ್ದು 2016 ರಿಟೈರ್ಡ್ ಆಯ ಯಾದಗಿರಿ ಯಾನ್ ಓಲ್ ಪೋಂಡಲ್ಲ ತುಳು ಕಲಿಕೆ ಪ್ರಿಂಟ್ ಮಲ್ತಿನ ಒಂದು ಕಂಪ್ಯೂಟರ್ ಪ್ರಿಂಟ್ ಮಲ್ತಿನ ಒಂದು ಪುಸ್ತಕನು ಏತೋನ್ ಜನ ಕೊಡ್ತೆ ಬೊಕ್ಕ ಏತೋನ್ ಜನಕ್ಕೆ ಯಾನ್ ಇಮೇಲ್ ಇಡ್ ಕಟ್ಬಿಡ್ದೆ ಇಡೀ ವರ್ಲ್ಡ್ಗೆ ಕಟ್ಬಿಡ್ದೆ ಅದಾಗಲೇ 2014 ಹಿಡಿದು ಅವನ್ ಕಲ್ಪರೆ ಕಟ್ಬಿಡೋದಕ್ಕೆ ಸ್ಟಾರ್ಟ್ ಮಾಡ್ತೆ ಆ ಮುಂದೆ ಇಮೇಲ್ ಇಡ ಮಾತ್ರ ವಾಟ್ಸಪ್ ಇಮೇಲ್ ಮಸ್ತ್ ಜನ ಕಟ್ಬಿಡ್ದೆ ಬೊಕ್ಕ ಎನ್ನ ಅಪ್ಪೆಲ್ಲ ಅಮ್ಮೆರ್ಲ ಇರುವೆರ್ಲ ತುಳು ಆಯ್ನ ತುಳು ಬರೆಪಿನ ಕಂಟಿನ್ಯೂ ಮತ್ತೆ ಧನ್ಯವಾದಗಳು ಸೊಲ್ಮೇಲು ನಟರಾಜ್ ಸರ್ಗೆ ಇರ್ನ ತುಳುತ ಮೋಕೆಗೆ ಚಾವಡಿದ ಪರವಾದ ಸೊಲ್ಮೇನ ಸಂದರ್ಭದಲ್ಲೇ ಅಂಚನ ತುಂಬು ನನ್ನ ಏರಲ್ಲ ಪಾಚರ್ನ ಕಲಿತನೆ ಪಾಚರ್ ಗುರುಪ್ರಸಾದ್ ಗುರುಪ್ರಸಾದ್ ಸರ್ ಪಾತ್ರೆಡು ತುಳು ಲಿಪಿದ ಕೀಬೋರ್ಡ್ ಆಯ್ತ ಬಗ್ಗೆ ಆರೊಂಜಿ ರಡ್ಡು ಪಾತ್ರೆಡು ಕೇನೊಂದು ನಮಸ್ಕಾರ ಮಾತಾಡಗ್ಲ ಪೂರ ತುಳು ಚಾವಡಿದ ಸದಸ್ಯರಿಗೆ ಮಾತಾಡಗ್ಲ ಎನ್ನ ಸೊಲ್ಮೇಲು ಈ ಒಂಜಿ ಇಂಚಿನ ಕಾರ್ಯಕ್ರಮ ತೂದು ಎಂಕ್ಲೆಗ್ ಒಂಜಿ ಬಾಳ ಒಂಜಿ ಇನ್ಸ್ಪಿರೇಷನ್ ಮೋಟಿವೇಶನ್ ನಮ್ಮ ಇಂಚಿನ ಒಂಜಿ ಉಪಕರಣ ಇಂಚಿನ ಮಲ್ತನಲ್ಲ ಜನಕ್ಕನ್ನ ಕೈ ಸೇರ್ದ ಅವೇನು ಬಳಕೆ ಮಲ್ತ ಮಾತ್ರ ಆಯ್ತ ವ್ಯಾಲ್ಯೂ ಎಂಕ್ಲೆಗ್ ಗೊತ್ತಾಪುಂಡು
ಒಂದು ಈ ಒಂಜಿ ಲೆವೆಲ್ ಗೆ ಪೋಪಿನಿ ಜನಕ್ಕಲು ಮೋಕೆ ನಮ್ಮ ಭಾಷೆ ಕಲ್ಪಿನಿ ನಮ್ಮ ಕೀಬೋರ್ಡ್ ಟೈಪ್ ಮಲ್ಪಿನಿ ಒಬ್ಬರ ಎಂಕ್ಲೆ ಬಾರಿ ಒಂಜಿ ಖುಷಿ ಆಪುಂಡು ಎಂಕ್ಲು ಸುರು ಮಲ್ಪನಾಗ ಎಂಕ್ಲೆಗೆ ಒಂದು ಪೂರ ಆತ್ ಒಡೆ ಪೋಪುಂಡು ಮನ್ಪಿನ ಒಂಜಿ ಗೊತ್ತಿತ್ತುಜಿ ಫಾಂಟ್ ಇತ್ತಿಜಿ ಕೀಬೋರ್ಡ್ ಇತ್ತಿಜಿ ಯುನಿಕೋಡ್ ಇತ್ತಿಜಿ ಆಂಡೆಲ್ಲ ಮಾತ ನಮ್ಮ ಸೇರ್ದು ಈ ಲೆವೆಲ್ಗೆ ಬೈದೋ ನೆಕ್ಸ್ಟ್ ಎಂಕುಲ್ನ ಒಂಜಿ ಜವಾಬ್ದಾರಿ ಮುಗಿದುಂಡು ನೆಕ್ಸ್ಟ್ ಪೂರ ನಿಕ್ಕುಲ್ನ ಜವಾಬ್ದಾರಿ ಪೂರ ಬಳಕೆ ಮಲ್ದದ್ದು ನಮ್ಮ ಜೋಕ್ಲೆ ಮುಟ್ಟೋಪಿನ ಒಂಜಿ ಮಲ್ಲ ಜವಾಬ್ದಾರಿ ನಮ್ಮ ಮಾತೆರೆಗ್ಲ ಉಂಡು ಈ ತುಳು ಚಾವಡಿದ ಮಾತೆರೆಗ್ಲ ಎನ್ನ ಒಂಜಿ ವಿನಂತಿ ಎಂಚಾಂಡ ಮಲ್ತ ನಮ್ಮ ಜೋಕ್ಲೆಗೆ ತಲುಪೋಗ ಸೊ ನಮ್ಮ ಭಾಷೆ ವಾಪಸ್ ಪುನರ್ಜೀವ ಆವಡ್ ರಿನೈಸೆನ್ಸ್ ಆಫ್ ತುಳು ಆವಡ್ ಬೊಕ ಮಾತ ಒಂದೆಟ್ಲ ನಮ್ಮ ಒಂಜಿ ಕಂಪ್ಯೂಟಿಂಗ್ ವರ್ಲ್ಡ್ ಆವಡ್ ಮಾತ ಕಡೆಕ್ಲ ಒಂದು ಬಹಳಷ್ಟು ಶ್ರೇಷ್ಠ ಭಾಷೆ ಅವೇನು ನಮ್ಮ ಮಿತ್ತುಕೊಂಡು ಬರೋಡು ಬಂಪಿನ ಎನ್ನೋ ಒಂಜಿ ಆಸೆ ಸ್ವಲ್ಪ ಮೇಲು ಧನ್ಯವಾದ. ನನ್ನ ಏರನೆಲ್ಲ ತುಳು ನಮ್ಮ ಅಭಿಮಾನಿ ಪಾತಿರ್ಲೆ ಏರನ್ನು ಉಲ್ಲೇರೆ ಜಗನ್ನಾಥ ಭೂಮಿ ಅಡೆಪೆರು ಮಂಜುನಾಥ್ ಅಡೆಪೆರುಳ್ಳೇರೆ ಎಚ್.ಎಲ್. ತುಳುವೇರು ಜಗನ್ನಾಥ ತುಳು ಎಚ್.ಎಲ್. ಜಗನ್ನಾಥ ரெண்டு பாத்திரலே ತುಳುವೇರ ಎಚ್.ಎಲ್. ತುಳುವೇರದ ಎಂಗಲ ಸಂಘಟಕರು ಆನ್ ಮನ್ಪುಲೆ ಮ್ಯೂಟ್ ಆದೆನ ಆಡಿಯೋ ಆನ್ ಮನ್ಪುಲೆ ಆಡಿಯೋ ಜಗನ್ನಾಥನ ಹಲೋ ಕೇಂಡೆ ಕೇಂಡಿ ಬನ್ನಿ ಮಾತಾಡ ನಮಸ್ಕಾರ ಇನ್ನಿತ್ತ ತುಳುಗ ಬಲೆ ತುಳು ಕಲ್ಪುಗ ಒಂದು ಎಡ್ಡೆ ಕಾರ್ಯಕ್ರಮ ಅಂಚನೆ ತುಳು ಚಾವಡಿ ನಡಪುನ ಅಂಚನೆ ಈಕೆ ಬೇಲೆ ಎಡ್ಡೆ ರೀತಿ ನಡತೊಂದುಂಡು ಅಂಚ ಗೌರವ ಅಧ್ಯಕ್ಷ ಫುಲ್ ಚೆಂಡ್ಲೇರೆ ಅಂಚನೆ ಅಧ್ಯಕ್ಷರೈನ ಆಶಾಂತ್ ಕುಲ್ಚಕರ್ರೆ ಅಂಚನೆ ಕಾರ್ಯದರ್ಶಿನ ಪ್ರಧಾನ ಕಾರ್ಯದರ್ಶಿರೈನ ಯೋಗೀಶ್ ಶೆಟ್ರೆ ಅಂಚನೆ ತುಳುತ ಬಗ್ಗೆ ಮಾಸ್ಟರ್ ಐನ ಸತೀಶ್ ಅಗ್ಪಾಲ್ರೆ ಮಾತ ವಸ್ತುಕ್ಕೆ ಮಾತ ಕೇಂಡೆ ಎಡ್ಡೆ ವಿಷಯ ಕೇಳುಂಡೆ ಮಾತ ವಿಷಯ ದಾದ ಪಂಡ ತುಳು ಕಲ್ಪನ ಒಂಜಿ ಎಡ್ಡೆ ಅಭಿಪ್ರಾಯ ನಮ್ಮ ಅಂಚನೆ ಆವಡು ದಯ ಪಂಡ ದುಂಬು ಪರಪ್ಪುನ ಅಂಜೆ ಅಯ್ಯ ಎತ್ತುಂಡು ಅಮ್ಮಿರಾಂಡು ಅಮ್ಮಿರ್ಬೋದು ಅಪ್ಪ ಆಂಡು ಅಪ್ಪ ಓದು ಡ್ಯಾಡಿ ಆಂಡು ಡ್ಯಾಡಿ ಬಿಟ್ಟು ಡಾಡಾಂಡು ಐನು ಒರಿಪಾಗ ದಯಪಂಡ ನಮ್ಮ ತುಳು ಭಾಷೆ ನಮ್ಮ ತುಳುತ ಬಗ್ಗೆನೆ ಪಾತಿರ್ಗ ಅಮ್ಮೇರಂದ ಲೆಪ್ಪುಗ ಅಪ್ಪ ಅಪ್ಪಂದ ಲೆಪ್ಪುಗ ಐನು ಡ್ಯಾಡ್ ಬೋದು ಡಾಗ್ ಆಪುನಿ ಮಮ್ಮಿ ಓದು ಮಾಮ ಆಪುನಿ ಬುಡ್ಚಿ ಎನ್ನ ಒಂಜಿ ವಿಷಯ ಬೊಕ್ಕೊಂಜಿ ದಾದ ಮನ್ಪುಣಿ ಪಂಡ ನಮ್ಮ ಜೋಕ್ಲೆಗಿ ಆಯ್ನ ನಮ್ಮ ತುಳು ಪಾತಿರ್ಗ ತುಳು ಪಾತೆ ನಮ್ಮ ತುಳು ಕಲ್ಪಗ ನಮ್ಮ ಪಾತೆರ್ನ ಜೋಕ್ ಪಾತಿರುವರು ನಮ್ಮ ಪೋದು ಅಣ್ಣ ಅಕ್ಕ ಅದು ಎಸ್ ಅಮ್ಮ ಡ್ಯಾಡ್ ಬಂಡ ಜೋಕ್ಲಿ ಕಲ್ಪೇರು ತುಳು ಏಪಲ ಕಲ್ಪೇರ ಆಪುಜಿ ನಮ್ಮ ಬೈ ಬರ್ತ್ ಬಣ್ಣನೇ ತುಳು ಕಲ್ಪೇರ ಆಪುನಿ ಬೊ ಕಲ್ಪೇರ ಬಂಗೊಂಡು ಅಂಚೆನೆ ಈ ತುಳುತ ಬಗ್ಗೆ ಈ ಮಂತ್ರ ಅಧ್ಯಯನ ಎಡ್ಡೆ ಕಾರ್ಯಕ್ರಮ ಅಂಚೆನೆ ಸಜ ಆಗಪ್ಪಲ್ಲರಿಗೆ ಎನ್ನ ಎಡ್ಡೆ ಹೃತ್ಪೂರ್ವಕ ವಂದನೆ ಒಂದೊಂದು ಇನ್ನೆರಡು ಪಾತ್ರ ಮುಗ್ತೊಂದು ತೊಲ್ಮೇಲು ಜಗನ್ನಾಥ್ ಅನ್ನರಿಗೆ ತುಂಬದ ಸಂಸ್ಕೃತಿ ಒರಿಪುಗ ಬಣ್ಣದ ಬರ ಪೊಲದ ಪಾತ್ರವನ್ನು ಪಂಡ್ಯರು ಚಾವಡಿದ ಬರುವ ಸಂದ ಒಂದಲ್ಲ ಜನ ತುಂಬು ಉಲ್ಲೇರೆ ಏರನ್ನಲ್ಲ ಪಾತ್ರನ ಕಲಿತ ಅಕಾಡೆಮಿ ಪ್ರಶಸ್ತಿ ಪುರಸ್ಕೃತರು ಇವ್ರ ಪಾತ್ರಲೆ ಇವ್ರಿಗೆ ரெண்டு ಪಾತ್ರ ಕೇಳೋದಿಲ್ಲ ಜಲಜಕ್ಕ ಆಡಿಯೋ ಆನ್ ಮನ್ಪುಲೆ ಜಲಜಕ್ಕ ಆಡಿಯೋ ಆನ್ ಮನ್ಪುಲೆ ಆಡಿಯೋ ಕುಶಲಾಕ್ಷಿ ಜಲಜಾಕ್ಷಿ ಯಾದರ್ ಕೇಳೋಣ ಬಲ್ಲೆ ಹಲೋ ಎಣ್ಣ ಮಾತೆರೆಗ್ಲ ನಮಸ್ಕಾರ ಎಂಕಲೆನ ತುಳು ಭಾಷೆ ಬೊಡಿತ್ತಿನಾತ್ ಬುಳಚಿಲ ಆತಂಡೆ ಅಣ್ಣ ನಮ್ಮ ತುಳು ಲಿಪಿ ಬಂತೆ ಬುಳಚಿಲ ಅರೆ ಕಷ್ಟ ಹಲೋ ಕೇಂಡತೆ ನಮ್ಮ ತುಳು ಲಿಪಿಗೆ ಒಂತೆ ಪ್ರಾಧಾನ್ಯತೆ ಕೊಡ್ದು ಐನು ಬುಳಚಿಲ್ ಮಲ್ಕೊಡು ಅಂಚನೆ ನಮ್ಮ ತುಳುವಪ್ಪೆ ಜೋಕುಲು ಮಾತ ಸೇರ್ದು ನಮ್ಮ ತುಳು ಭಾಷೆ ತುಳು ಲಿಪಿ ಐನ್ ಮಾತಲ್ಲ ತುಳು ಭಾಷೆನ ನಮ್ಮ ಸಂವಿಧಾನದ ಎಣ್ಮನೆ ಪರಿಚಯದಾಗ ಸೇರ್ನಲೆಕ ನಮ್ಮ ಮಾತೆಲ್ಲ ಒಂಜಿ ಪ್ರಯತ್ನ ಬರಡು ಅಪ್ಪಾಗ ನಮ್ಮ ತುಳು ಭಾಷೆಗೆ ಒಂಜಿ ವೇಟೇಜ್ ಸಿಕ್ಕೊಂಡು ಎನ್ನೊಂಜಿ ಅಭಿಪ್ರಾಯ
ಮಾತೆರೆಗ್ಲ ಸೊಲ್ಮೇಲು ಸೊಲ್ಮೇಲು ಜಲ್ಜಸೆಕ್ಕಾಗ ತುಳು ಲಿಪಿನ ಬಿಲಪಾಗ ನಮ್ಮ ಕಲ್ಪುಗ ಬಣ್ಣದ ಬಾರಿ ತುಳು ಮರಿಪುಗ ಪಣದಲ್ಲೇರು ಅರೆಗೆ ತುಳುವೆರ ಪರವಾದ ಉಡದಿನ ಸೊಲ್ಮೇಲು ಸಂದಾವದಲ್ಲೇ ನನ್ನ ದುಂಬು ಪಾತೆರ್ ನಕಲಿತ್ರ ನನ್ನ ಪಾತೆರ್ಲೆ ಮಂಜು ಅಡಪೇರು ಪೆರ್ಮೆದ ಮಂಜು ಅಡಪೇರು ಪಾತೆರೋಡು ಅನ್ ಕೇಳೋದಿಲ್ಲ ಬತ್ತಿರದಲ್ಲ ಪಾತೆರ್ಲೆ ಊರುಡುಲ್ಲಿರಂತೆ ಪಾತೆರ್ಲೆ ಮಂಜಣ್ಣ ಮಾತ್ರೆಗಳ ಸೊಲ್ಮೇಲು ಬಲ್ಲೆ ಬೆಂಗಳೂರು ಒಂಜಿ ಒವ್ವಾಂಡ್ಲ ಒಂಜಿಗ ಪ್ರೋಗ್ರಾಮ್ ಬಲ್ಲ ಒವ್ವಾಂಡ್ಲ ಒಂಜಿ ವಿಷಯಕ್ಕೆ 300 ಬರೆಪುನಾಂಡ ತುಳುವೆರೆ ಚಾವಡಿ ದಾಂಡ ಹಕ್ಕು ಒತ್ತಾಯದಂಚಿನ ಒಂಜಿ ಮಲ್ಲ ಕಾರ್ಯಕ್ರಮ ಅವಡು ಓವು ಕಾರ್ಯಕ್ರಮ ಫಸ್ಟ್ ಏರು ಪದ್ಯದಿ ಪರ ಅವು ತುಳುವೆರೆ ಚಾವಡಿ ಎನ್ನ ಸೃಷ್ಟಿ ಕಲಾಭೂಮಿಗಳ ಒಂಜಿ ಅನ್ನನ ಸ್ಥಾನದ ಅಂತದ್ದು ಸಪೋರ್ಟ್ ಮಂತಿನದು ಪೂರ ಮಲ್ಲ ಗಣ್ಯ ವ್ಯಕ್ತಿನಾಗಲಿ ತುಳುವೆರೆ ಚಾವಡಿ ಉಮೇಶ್ ಚೇನ್ಲೆ ಆಶಾನಂದ್ಯರು ಮಸ್ತ್ ಜನ ಪನ್ಯಾರ ಶ್ರೀಧರ್ ಶೆಟ್ರು ಉಮೇಶ್ ಪೂಂಜಾರಿ ಅಂಚೆ ಮಾತ್ರೆಗಳ ಎನ್ನ ಸೃಷ್ಟಿ ಕಲಾಭೂಮಿದ ಪರವಾದ ವಂದನೆಲು ಅಂಚನೆ ಕಡಲಾರದ ಕಣ್ಮಣಿ ಡಾಕ್ಟರ್ ರವಿ ಶೆಟ್ರು ಅರೆಗಳ ಸೊಲ್ಮೇಲು ಅವರು ಮಾತಾ ಸಪೋರ್ಟ್ ಮಾಡ್ಲಿ ಎಂಕಲ್ನ ಇತ್ತ ಕಾಸರಗೋಡ್ದ ಸಿರಿಯಾಡ್ದಿಲ್ಲ ಒಂದು 4 ಜನ ತುಳು ಕಲ್ಪರಂಡು ಬಂದು ಈ ಮೀಟಿಂಗ್ ಬೈದ ಅತ್ಲೆ ಎಲ್ಲ ಸ್ವಾಗತ ಮನ್ಪೆ ದಾಪಂಡ 4 ಊರುಗಳ ಪಸರಿಸಿಂದ ಕಾರ್ಯಕ್ರಮ ಯಶಸ್ವಿ ಅವು ಅಂಚೆನ ಅಕ್ಲೆಗೆ ಪರ್ಸನಲ್ ಸತೀಶ್ ಅಕ್ಪಾಲ್ ನಂಬರ್ಲ ಕೊಡ್ತಾ ಬಂತೆ ಆಕಲೆ ಯಾರೇನು ಕಾಂಟ್ಯಾಕ್ಟ್ ಮಾಡ್ತಾರೆ ಒಂಜಿ ಎಡ್ಡ ರೀತಿ ಬೊಕ್ಕೊಂಜಿ ಮೂಲ ತುಳುನಾಡಿಗೆಲ್ಲ ಒಂಜಿ ಸೂಚನೆ ಬೆಂಗಳೂರದ ತಿಕ್ಕಾಡು ಪ್ರತಿಯೊಂದು ಕಾರ್ಯಕ್ರಮಗಳ ಫಸ್ಟ್ ಬೆಂಗಳೂರದ ಶುರು ಆಪಿನಿ ಹೋರಾಟದ ಕಿಚ್ಚು ಅವಳ ನಾನಾತ ಮುಂದುವರಿಯಾಡು ಬಂದು ಸರ್ವರೆಲ್ಲ ಒಂದಿಸ ಒಂದು ಎನ್ನ ಪಾತ್ರ ಮುಗಿಪು ಸೊಲ್ಮೇಲು ಮಂಜುನಾಥ ಅಡ್ಡಪೆರೆಗೆ ಸೃಷ್ಟಿಕಲಾ ಭೂಮಿ ಸಮಾಜ ಕೆಲಸ ಮನ್ಪರಿಚಿತನ ತುಳು ಮಲ್ಲ ಅಭಿಮಾನಿ ಆದಿತ್ಯನಾರಿಗೆ ಉಡಲ್ದಿನ ಅಂಚನೆ ತುಳು ಲಿಪಿಗೆ ಉಮೇದು ಕೊರ್ದು ಆರ್ನ ಊರ್ದ ಜನಕಲಿನ ಸಟ್ಸಾಕ್ ಬಳಿಯರ ಮುಖಾಂತರ ಕಡಪಾರ್ನೆಕ್ಲ ತುಳುವೆರೆ ಚಾವಡಿ ಪರವಾದ್ಯಾನ ಸೊಲ್ಮೇಲು ಸಂದಾವದಲ್ಲೇ ನನ್ನ ದುಂಬಗು ಉಮೇಶ್ ಕರ್ಕೇರ ಬಣ್ಪಿನಾರು ತುಳುವೆರೆ ಕಲ್ದಾರು ಸಂಘಟಕರು 6 ಪಾತ್ರಗಳನ್ನು ಅನ್ಕೇನದಲ್ಲೇ ಪೂರೆಗ್ಲ ಸೊಲ್ಮೇರು ನಮ್ಮ ಊರುಡು ಪುಟ್ಟಿಡಿ ಅಂಚಿನ ನಮ್ಮ ಪರ ಊರು ಬತ್ತದು ನಮ್ಮ ಈ ತುಳುನು ಆಯ್ನಾತ್ ಪಾತೆರ್ದು ನಮ್ಮ ಜೋಕ್ಲೆಗ್ ಬಾಲೆಲೆಗ್ ಪೂರೆ ಕಲ್ಪದು ಈ ತುಳುನು ಸಮೃದ್ಧಿ ಮಂತದ್ದು ಪೂರ ಒಂಜಿ ನಮ್ಮ ತುಳುನಾಡು ಆವಡು ಪನ್ಪಿನ ಒಂಜಿ ಉದ್ದೇಶಡು ನಮ್ಮ ಇನಿ ಸೇರೊಂದ ಒಂದು ನಮ್ಮ ಒಂಜಿ ಈ ಕಾರ್ಯಕ್ರಮ ಎಡ್ಡೆ ರೀತಿ ನಡತದು ಪೂರೆಗ್ಲ ಒಂಜಿ ದಾರಿ ಆವಡು ಪನ್ಪಿನ ಒಂಜಿ ನಿಕ್ಲು ಚಾವಡಿ ದಕ್ಲು ಮಲ್ತಿನ ಕೆಲಸ ಬಾರಿ ಎಡ್ಡೆ ಕೆಲಸ ನಿಕ್ಲೆ ಪೂರೆಗ್ಲ ಸೊಲ್ಮೆ ಸಂದದ್ ಎನ್ನ ಪಾತೆರನ್ನು ಮುಗಿಪ ಸೊಲ್ಮೇಲು ಉಮೇಶ್ ಸರ್ಗೆ ಸೊಲ್ಮೇಲು ಉಡಲ್ಜಿನ ಸೊಲ್ಮೇಲು ಸಂದ ಒಂದಲೇ ಚಾವಡಿದ ಪರವಾದ ಅಂಚ ಚಾವಡಿದ ಹಿರಿಯ ಸದಸ್ಯರು ತೆರಂದಾನ ಪಾತಿರ್ಲೆ ಶ್ರೀಧರಣ್ಣ ಒಳ್ಳೆರೆ ಶ್ರೀಧರನ್ ಹೆಜ್ಜೆರೆ ನನ್ನ ಸಂಘಟಕರ ಪಾತಿರ್ಲೆ ಯಾವ್ದಾರೆ ಅಧ್ಯಕ್ಷರ ಪಾತ್ರ ಸತೀಶ್ ಯೋಗೇಶ್ ಪಾತ್ರ ಇದೆಯಲ್ಲ ಪಾತ್ರ ಕಾರ್ಯಂತರ ಪಾತಿರ್ಲೆ ಪ್ರಧಾನ ಕಾರ್ಯಂತರ ತುಳುವೆರೆ ಚಾವಡದ ಯೋಗೇಶ್ ಶೆಟ್ಟಿ ಮೇರು ತುಳು ಲಿಪಿ ಕಲ್ಪುಗ ಪನ್ಪಿನ ಬಲೆ ತುಳು ಲಿಪಿ ಕಲ್ಪುಗ ಪನ್ಪಿನ ವಿಚಾರ ಒಂಜಿ 2 ಪಾತ್ರ ಕೇನೊಂದಿಲ್ಲ ಮಾತೆಲ್ಲ ಸೊಲ್ಮೇಲು ಬಲೆ ತುಳು ಕಲ್ಪುಗ ಆನ್ಲೈನ್ ಕ್ಲಾಸ್ ಸೇರಿದಿನ ಮಾತಾ ಗಣ್ಯರಿಗೆ ಮಾತೆಲ್ಲ ಸೊಲ್ಮೆ ಸಂದ ಒಂದು ಮಾತೆಲ್ಲ ಉಡಲ್ದಿಂಜಿ ಉಡಲ್ದಿಂಜಿ ಸ್ವಾಗತ ಮಂತೊಂದಿಲ್ಲ ಈ ಕಾರ್ಯಕ್ರಮ ಮುಂದಲ್ಪಾಗ ಅದ ಬೇಗ ಕ್ಲಾಸ್ ಶುರು ಮಲ್ಪುಗ ಮಾತೆಲ್ಲ ಸೊಲ್ಮೇಲು ಓಕೆ ಸರಿ ಸೊಲ್ಮೇಲು ಎಂಕಲ್ನ ಪ್ರಧಾನ ಕಾರ್ಯಂತರಿಗೆ ಇತ್ತೆ ಎಂಕಲ್ನ ತುಳುವೆರೆ ಚಾವಡದ ಮಾನಾಧಿಕದ ಗುರುಕಾರ್ಲು ಪುರುಷೋತ್ತಮ ಚೇಲ ಸರ್ ಮೇರು ತುಳುತ ಬಲೆ ತುಳು ಲಿಪಿ ಕಲ್ಪದ ಬಗ್ಗೆ 2 ಪಾತ್ರಲೆ ಅಕ್ಕ ನಮ್ಮ ತುಳು ಲಿಪಿ ಕಲ್ಪನ ಬಗ್ಗೆ ಸತೀಶರಿಗೆ ನಮ್ಮ ಆರೆಗ್ ಜವಾಬ್ದಾರಿನ ಕೊರಕ ಬಂದು ಅನ್ಕೇನಂದಲ್ಲಿ ತುಳುಟಾದು ತುಳು ಅಪ್ಪೆಗೆ ತರೆ ತಗ್ಗ ಒಂದು ಅಂಚನೆ ಇನಿ
ಒಂಜಿ ಎಡ್ಡೆ ದಿನಾದ ಬರೋಲಿ ದಯಪಂಡ ಕೆಲವು ದಿನದ ದಿಂಚೆ ಎಂಕ್ಲು ಕಾತೊಂತಿಲ್ಲ ಈ ದಿನ ಬರಿಯರೆ ಒಂಜಿ 10-40-45 ಜನತ ಉಲಾಯಿ ಉಪ್ಪೇರು ಎಂಕ್ಲು ಒಂಜಿ ನಿರ್ತಿಂದ ಇನಿ ತೂನಗ ಸಾಧಾರಣ 50-25 ಜನ ಮಟ್ಟ ಭಕ್ತದ ಸೇರಿದ ಬಾರಿ ಖುಷಿತ ವಿಚಾರ. ಇನಿ ನಮ್ಮ ಈ ತುಳು ಬಲೆ ತುಳು ಕಲ್ಪಗ ನೆನೆ ಉದ್ಘಾಟನೆ ಮಂತಿನಂಚಿನ ವೈ ಜಯಂತರಾವ್ ತುಳುವೆರ ಅಧ್ಯಕ್ಷರು ಉದ್ಘಾಟನೆ ಮಂತದೋರಿಯರು ನಂಗೆ ಶುಭ ಹಾರೈಕೆ ಮಂತೀರ ಆರಿಗ್ಲ ಯಾನ ಶುಭ ಹಾರೈಕೆ ಮಲ್ಪೆ ಅಂಚೆನೆ ಕಡಲಾಯದ ಪಿದಯೂರದ ಡಾಕ್ಟರ್ ಮೂಡಂಬೈಲ್ ರವಿ ಶೆಟ್ರ್ ಆರು ಪಂಡಿಗೂಡ್ಲೆ ಒತ್ತುಯರು ನಮ್ಮ ಅದಕ್ಕೆ ಶುಭ ಹಾರೈಕೆ ಮಂತದ ಮಲ್ಲ ಬಿನ್ನೆರಾದ ಬೈದೇರು ಆರಿಗ್ಲ ಯಾನ ಶುಭ ಹಾರೈಕೆ ಮಲ್ಪೆ. ಇನ್ನು ಸರ್ವೋತ್ತಮ್ ಶೆಟ್ರೆಲ್ಲ ಬರಡುತ್ತೀರಿ ಈ ಕಾರ್ಯಕ್ರಮ ಮಾಡಿದಾದ್ರ ಈಗ ಬರ್ರೆ ಆಪುಜಿನ್ ಪಂಡೇರಾರು ಆರ್ನಲ್ಲ ನಂಗೆ ಶುಭ ಹಾರೈಕೆ ಉಂಡು. ಅಂಚೆನೆ ಗಣೇಶ್ ಕುಲಾಲ್ ಮಾಣಿಲ ಆರ್ಲ ನಮ್ಮ ಈ ಕಾರ್ಯಕ್ರಮ ಬತ್ತೊಂದು ಜಡ್ಡ ಪಾತಿರ್ದು ಈ ತುಳು ಕಲ್ಪಗ ಪಂಪುನ ಇದಕ್ಕೆ ಪ್ರೋತ್ಸಾಹ ಕೊರಡು ಪಂಡದ ಯಾನೆ ವಿನಂತಿ ಮಲ್ತೊಂದು ಬೇತೆ ಬೇತೆ ದೇಶದ ಬೇತೆ ಬೇತೆ ತುಳುತ್ತ ಘಟಾನುಘಟಿಕುಲ್ಲ ಇನಿ ಬೈದೇರು ಬಂದ ಹೆಂಗ್ ಬಾರಿ ಖುಷಿ ಆಗ್ಬಿಡು. ಸತೀಶ್ ಅಕ್ಬಲ್ ಇರ್ನ ಕೊರ್ತನ ಟೈಮ್ ಹೆಂಗ್ಲ ಮುಗಿದಿದೆ ಬಾರಿ ಸಂತೋಷ. ಬೇತೆ ದೇಶದ್ದು ಇಲ್ಲಿ ನಮ್ಮ ಐಲೇಸೋಡ್ ಪರಿಚಯನ ನಮ್ಮ ಪರಿಚಿತ ಮೋನೆಲ್ ಮತ್ತ ನಂಗೆ ತೋಜೊಂದಿಲ್ಲ ಬಾರಿ ಖುಷಿ ಉಂಟು ಅಂಚದ್ ಒಂತೆ ನಂಗೆ ಟೈಮ್ ಕೊರ್ಲೆ ಒಂದು ಮುಗಿಪು ಆಯ್ನದ್ ಬೇಗ ಅದ ಆನ್ಲ ಈರು ಕಲ್ಪ ಇರುವತ್ತಿನಾರು ಕಲ್ಪ ಹೊಡತಿದ್ದಾನ ಅವಳು ಉಂಡು ಇನಿ ಏರ್ ಮೂಲ ಮಾತ್ರ ನಂಗೆ ಶುಭ ಹಾರೈಕೆ ಮಂತೇರ ಆರು ಅಕ್ಲಿ ಮಾತ್ರ ನಮ್ಮ ಈ ನೆಕ್ಸ್ಟ್ ದುಂಬುಗ್ಲ ಬರ್ಪೇರು ಅಕ್ಲ ಜನ ಸೇರ್ ಮಂಜಿ ಉದ್ದೇಶ ಉಂಡು. ಅಂಚೆನೆ ಮಲ್ಲ ಬಿನ್ನೆರಾದ್ ಬತ್ತನೆ ಇನಿ ದೇವೇಂದ್ರ ಹೆಗ್ಡೇರು ಒಂಜಿ ಕಾರ್ಯಕ್ರಮದ ಬಿತ್ತಾರು ಕಾಂಡೆನೆ ಬಂತೇರು ಆಂಡ್ಲೆ ಅನ್ನೋರು ಮೋನೆ ತೋಜ್ ಬಂಡೇರು ಶುಭ ಹಾರೈಕೆ ಮಲ್ಪಂದು ಆರ್ಲ ಬತ್ತೇರು ಬಾರಿ ಖುಷಿ ಅಂಡು. ಅಂಚೆನೆ ತುಳುವೆರ ಚಾವಡಿದ ಉಮೇಶ್ ಬಂಗೇರ ನಮ್ಮ ನನಂಜಿ ಹೆಗ್ಗೆ ತುಳುವೆರ ಚಾವಡಿದ ಪಿರಾಡ್ ಎದುರು ಕೆಲಸ ಮನ್ಪುನ ಅಂಚಿನ ಬೊಮ್ಮ ಸಂದ್ರದ ಹೆಗ್ಗೆ ಆರ್ಲ ಆರ್ನ ಕೂಟದಕ್ಲ ನಮ್ಮ ಕೂಟದಕ್ಲ ಮಾತ್ರ ಬೈದೇರು ಆಗ್ಲೇ ಶುಭ ಹಾರೈಕೆ ಮಲ್ಪೇನೆ. ಅಂಚೆನೆ ನನಂಜಿ ತುಳುವೆರೆ ಚಾವಡಿದ ನನಂಜಿ ಹೆಗ್ಗೆ ಅನ್ಬಂದಲ್ಲಿ HL ತುಳುವೇರು ಜಗನ್ನಾಥ್ ಬೈದೇರು ಮುನ್ನೂರು ಆರಿಗ್ಲ ಆರ್ನ ಮಾತ ಸದಸ್ಯರೆಲ್ಲ ಶುಭ ಹಾರೈಕೆರು. ಅಂಚನೆ ಐಲೇಸದ ರೂವಾರಿ ಐಲಿನಂಚಿನ ಶಾಂತರಾಮ್ ಶೆಟ್ರೆ ಬೊಕ್ಕ ಇಂಜ ಜನ ಬೈದೇರು KN ಅಡಿಗೇರ್ಲ ನಂಗೆ ಶುಭ ಹಾರೈಕೆ ಮಲ್ತೇರು. ಅಂಚನೆ ಯಾರು ಜಯಂತರೊಟ್ಟಿಗೆ ಒಂಜಿ ಉದ್ಘಾಟನಾ ಸಮಾರಂಭಗಳ ಅರಂಜಿ ಸಾತು ಕುರಿದು ನಂಗೆ ಶುಭ ಹಾರೈಕೆ ಮಲ್ತೇರು. ಅಂಚನೆ ಬೇತೆ ಬೇತೆ ದೇಶದ್ದು ದೀಪಕ್ ಜೈನ್ US ಬೈದೇರು ಸನತ್ ಶೆಟ್ರ್ ಅಬುದಾಬಿ ಅಂಚನೆ ರಂಜಿತ್ ಶೆಟ್ಟಿ ಜರ್ಮನಿ ಹಿಡಿದು ದಿವಾಕರ್ ಪೂಜಾರಿ ಕತಾರ್ ತುಳುಕೂಟದ ಅಧ್ಯಕ್ಷರು ಅಂಚನೆ DK ಶೆಟ್ಟಿ ನಟರಾಜ್ ಸರ್ ಮಂಜುನಾಥ್ ತಡಪ್ಪ ಉಮೇಶ್ ಕರ್ಕೇರ ರಂಜಿತ್ ಪ್ಯಾರಿಸ್ ಹಿಡಿದುರ್ಲೇರ್ ರಂಜಿತ್ ಪ್ಯಾರಿಸ್ ಹಿಡಿದು ದಾದಪಂಡ ಒಂಜಿ ನಂಗೆ ಉಂಬಿಪುನಂಚಿನ ಒಂಜಿ ಉದ್ದೀಪನದ ಕಾರ್ಯಕ್ರಮ ಪನಲ್ಲಿ ಖಂಡಿತ ನಿಕ್ಲ ಮಾತ ಸಹಕಾರ ಉಪ್ಪುಂದು ತಂದು ಇಂತ ಸತೀಶ್ ಅಕ್ಬಲ್ ನದಿಕ್ ಜವಾಬ್ದಾರಿ 5 ವರ್ಷ ಒಂಜಿ 2015 ಅರಂಜಿ ಎಡ್ಡೆ ಬಂದಾರ ಅವಾಗ ಇವನ್ ತುಳುಟ್ಟು ಊರುಳ್ಳ ಕ್ಲಾಸ್ ಬಂತಂದು ಚಂಡಿ ಅವಾಗ ಸತೀಶ್ ಅಕ್ಬಲ್ ಬಂದಾಗ ತುಳು ಲಿಪಿ ಕಲ್ತರೆ ಕಷ್ಟ ನೆನ ತೊಂದುತ್ತ ಇಂಕ್ಲ ಅಂಡ ಆಯ್ನ ಕಲ್ತ ಇಂಕ್ಲ ಆಯ್ನ 10 ವರ್ಷ ಮರತು ಬಿಡಿಯ 15 7 ವರ್ಷೋಡು ಆಜಿ ವರ್ಷೋಡು ಇತ್ತ ಪಿರ ಆರೆ ಐತ ಮಿತ್ತು ಉಮೇದು ತೋಚ ಬಂದುಲ್ಲೇರು ಪನ್ನ ಬಾರಿ ಖುಷಿ ಇಂದೆತ್ತ ಮುಖ್ಯ ಉದ್ದೇಶದಾದಂತ ನಮ್ಮ ಶಾಸಕರು ಸಂಸದರು ಅಕ್ಲ ನಂಗೆ ಉಮೇದ್ ಕೊರಡು ನಂಗೆ ಸಹಕಾರ ಕೊರಡು ನಿಂತನಕ್ಲೆ ಒಂಜಿ ಸಂಸದರು ಏರು ಪಂಡ ನಂಗೆ ಪನಿನಲ್ಲಿ ತುಳುಕು ಲಿಪಿ ಜಿ ನಮ್ಮ ಎಂಚೈನ್ ನಮ್ಮ ಅಲ್ಪ ದೆತ್ತು ಪತ್ತು ನೀನು ಪಂಡದ ನಂಗೆ ನಿಜವಾದ ತರೆ ತಗ್ಗವಲಕ ಬಂತಿದ್ದೀರಿ ನಮ್ಮ ತರಕ್ಕೆ ನಮ್ಮನೆ ಕೈ ಪಂಡದು ತುಳು ಸಂಘಟನೆಲು ನಿರ್ಮಿತ ಪಿರಾವಂತದ್ದು ತುಳು ಲಿಪಿನಿ ನಮ್ಮ ಉಂಡುನು ಪಂಡದು ತೋಜ್ಪಾದ ಕೊರಪು ನಂಚಿನ ಕೆಲಸ ಕೈ ಬಾಡು ಮನ್ಪಂಜಿ ಉದ್ದೇಶಡು ಮಾತ ಸಂಘಟನೆ ಪಿರಾವ್ ಉಂತೋಡು ಪಂಡದೇನೆ ವಿನಂತಿ ಮಂತ ದಯಪಂಡ ಕರಾವಳಿದ MLA MP ನಕ್ಲೆ ನಂಬುದು ಈ ಕೆಲಸ ಆಪುಜಿಂದ 100% ಅಂತ ಸಂಸದೀರ್ ನಾಂಡೆ ಶಾಸಕರ್ಲ ಅಕಲ್ಲ ಪ್ರಯೋಜನ
ದಾದ ಬಂಡ್ ಅಕ್ಲಿಗೆ ಕೊರ್ಪುನಂಚಿನ ಅಕ್ಲ ನಾಲೆಜ್ ಎಲ್ಲ ಇಜ್ಜಿನ ಬರಲಿ ಅಕ್ಲ ವಿವರಣೆ ಕೊರ್ಪುನಂಚಿನ ಮೂಲ ಗೋಪಾಲ ಅಯ್ಯರ್ ಮೂಲ ವಿಧಾನಸೌಧದ ಪಂತಿರು ತುಳುಕುಲ ಮಾನ್ಯತೆ ಕೊರ್ಲೆ ಅಂತ ಅವೇ ನಮ್ಮ ಶಾಸಕರು ಒಂಜಿ ವರ್ಷದ ಬೊಕ್ಕ ಏರ್ನ ನಮ್ಮ ಒತ್ತಾಯ ಪನ್ನೊಂದು ಇರ್ತಂದೆ ಅಕ್ಲ ಸ್ವಂತ ಬುದ್ಧಿ ಅಕ್ಲ ಪನ್ನೊಂದು ನಂಗೆ ಒಂಜಿ ವಿಷಾದನೀಯ ಒಂಜಿ ವಿಷಯ ಈರ್ನ ಬಾಯ್ದೊಡ್ಡ ಒಂಜಿ ಪಾತ್ರವಂತ ಆರು ಒಂಜಿ ಅಡ್ಡ ಬಾಯ್ದೊಡ್ಡದು ಗೋಪಾಲ ಆರು ನಿಜವಾದ ಗ್ರೇಟ್ ಒಂಜಿ ಗ್ರೌಂಡ್ ಪುದರ್ಲ ಪಕ್ಕನ ದಿಯರ ಓಕೆ ಸತೀಶ್ ಅಕ್ಬಲ್ ಇದಕ್ಕೆ ಉಮೇದ್ ತಂದು ಈ ಒಂದು ಕಾರ್ಯಕ್ರಮ ಯಶಸ್ವಿಯಾದ ಮಲ್ಪಡೆ ಬೇತೆ ಬೇತೆ ಕಂತೆ ಬೇತೆ ಬೇತೆ ಜನಗಳು ನಮ್ಮ ತುಳು ಸಂಘಟನೆದ ಹಿರಿಯಕ್ಕಳು ನಂಗೆ ದಿಂಜ ಸಜೆಷನ್ ಕೊರಿಯರು ಇಲ್ಲಲ್ಲಿ ತುಳು ಪಾತಿರೋಡು ಒಂದು ಬೊಕ್ಕ ಎನ್ನ ಅಪ್ಪ ಅಮ್ಮನಕ್ಲು ತುಳು ಪಾತಿರೋದನ್ನ ಮರತದ ಅನ್ಪಂಡಿರು ಬೊಕ್ಕ ಬೇತೆ ಬೇತೆ ನಂಗೆ ಉಮೇದ್ ಕೊರ್ಪುನಂಚಿನ ವಿಷಯ ಮಾತ ಪಂಡಿದೆ ನಂಗೆ ಮನಸ್ಸಿಗೆ ತಟ್ಟುಡು ತುಳು ಭಾಷೆನ ಕಲ್ಪೊಂಡು ನಮ್ಮ ಸತೀಶ್ ಅಕ್ಬಲ್ ಮಾಸ್ಟರ್ ಆಗಿರ್ತೀರ ಅಂಚನೆ ವಿದ್ಯಾಶ್ರೀ ರೈಲ ಸುರೂತ ಕ್ಲಾಸ್ಗೆ ಬರ್ತಿರ್ತೀರಿ ಇತ್ತೆ ಕುಡ್ಲಾಡು ತುಳು ಲಿಪಿ ಕಲ್ಪಾಯರ ಉಮೇದ್ ತೋಯ್ಪ ಒಂದುಲ್ಲೇರು ಒಂದು ನಮ್ಮ 7 ವರ್ಷದ ದುಮ್ಮು ನಮ್ಮ ಮಂತನಂಚಿನ ಕೆಲಸವನ್ನು ಇತ್ತೆ ನಡ್ತೊಂದುಂಡು ಬಟ್ ಮಾತಂಬಿಟ್ಲ ತುಳು ಲಿಪಿ ಕಲ್ಪಾವನ ಕೆಲಸ ಆವಡು ತುಳು ಲಿಪಿನ ನಮ್ಮ ಬರೆಪುಲೇಕ ಮನ್ಪಗ ಸತೀಶ್ ಅಕ್ಬಲ್ ರೈಕ್ ಬೋಡಾಯಿನ ಟೆಕ್ನಿಕ್ ಮನ್ಪೇರು ನಮ್ಮ ಇತ್ತ 4 ವಾರದ ಒಂಜಿ ಕ್ಲಾಸ್ 4 ವಾರ ಅವ್ರ ಕಲ್ಪಾವನ ಕಲ್ಪಾದ ಗೊರ್ಪ ಭರವಸೆ ಕೊಡ್ತೀರಿ ನಾವು ಮಾತಿರ್ಲ ಪ್ರತಿ ಕ್ಲಾಸ್ಗಳ ನಮ್ಮ 4 ವಾರ ಪಿರಾವ್ ಕುಲ್ಲುದ ಕಲ್ತದ ತುಳು ಭಾಷೆ ಎನ್ನ ಭಾಷೆ ಪನ್ಪುನೇನು ಪೆರ್ಮೇಡು ಪನ್ಕಂದ್ ಬಂದಿದೆ ಯಾನ್ ಪನ್ನೊಂದು ಮಾತಿರ್ಲ ಈ ಒಂಜಿ ಸಂಘಟನೆದ ಮುಖಾಂತರ ನಪುನಂಚಿನ ಅಲ್ಪ ಇತ್ತು USAID ದೀಪಕ್ ಜೈನ್ಲ ಬಂದಿರು ತುಳುಟ್ಟು ಎಂಕ್ಲ ಮೂಲ ಕಲ್ತೊಂದಿಲ್ಲ ಕಲ್ಪಾವನಂಚಿನ ಉಮೇದ್ ಕೊರ್ಪ ಬಂದಿದೆ ಅಂಚನೆ ಮಾತ ಕತಾರ್ ರವಿ ಅಣ್ಣೆಲ್ಲೇರು ಗಣೇಶ್ ಕುಲಾಲ್ ನಿಖಿ ಮಾತ ಬೇತೆ ಬೇತೆ ದೇಶ ಇತ್ತಿಲ್ಲ ದಯವಣ್ಣ ಜಾಲದ ಮಲ್ಲಿಗೆ ಪರಿಮಳ ಇಜ್ಜಿ ಊರುಡು ನೆತ್ತ ಬಗ್ಗೆ ತುಳುತ ಬಗ್ಗೆ ತುಳು ಭಾಷೆನ ಎನ್ಮನೆ ಪರಿಚಯದಾಗ ಸೇರೋಡು ಪನ್ಪುನ ಒಂಜಿ ಉಮೇದದ ಅವೇ ಕಾರ್ಯಕ್ರಮ ಆಪುಜಿ ಬ್ಯಾಂಗ್ಳೂರು 52 ಸಂಘಟನೆನೆ ತುಳುವೆರ ಚಾವಡಿದ ಮುಖ ನೇತೃತ್ವಡು ಮಾತು ಸಂಘಟನಾ ಸಹಕಾರೋಡು ಮಂತದ ಅವು ಒಂಜಿ ಕಾರ್ಯಕ್ರಮ ಆತನ ಮಾತಿರ್ಲ ತುಳು ಉಂಡುಂದು ಪನ್ಪುನೇನು ತೋಯ್ಪಾದ್ ಕೊರ್ತ ನನ್ನ ದುಂಬುಗಳ ಅಂಚಿನ ಕಾರ್ಯಕ್ರಮ ಮಾತ ಅಲ್ಪ ಅಲ್ಪ ಆವಡು ಪಂಡದು ನಮ್ಮ ಸಹಕಾರ ಕೊರ್ಕ ಐತೆ ಅಂಚನೆ ಬೇತೆ ಬೇತೆ ಸಂಘದ ಸಹಕಾರದ ಜೊತೆಂದು ನಮ್ಮ ತುಳು ಲಿಪಿದ ಈ ಒಂದು ಅಭಿಯಾನ ಸತೀಶ್ ಅಕ್ಬಲ್ನ ನೇತೃತ್ವಡು ಆರ್ನ ಮುತ್ತಾಲಿಕೆಡೆ ಇನ್ನೇನು ಸಹಕಾರ ಕೊರ್ತು ಮಾತ್ರ ಸಂಘ ಸಂಸ್ಥೆಗಳಿಗೆಲ್ಲ ಉಡಲ್ದಿಂಜಿನ ಎನ್ನ ಸೊಲ್ಮೆ ಸಂದ ಒಂದು ಈ ಕಾರ್ಯಕ್ರಮದ ಸಹಕಾರ ಕೊರ್ಕಂದು ಪಿರರಕ್ಕೆ ಒಂದು ಭಕ್ತಿನ ಮಾತಿರಲಿಲ್ಲ ಏನೆಲ್ಲ ಕೆಲವು ಪುದರ್ ಬುಡ್ದುತ್ತಿಂದ ಕ್ಷಮೆ ಕೊರ್ಲಿ ಕುಂಬಳದ 4 ಜೋಕ್ಲು ಅಡಪೇರು ಬಂಡೇರಿ ಅಕ್ಲಿ ಕಾಂಡಿನಿ ರೆಡಿ ಆಗ್ತೀರಿ ಕ್ಲಾಸ್ ಬರೋಡು ಕ್ಲಾಸ್ ಎಂಕ್ಲಿ ಕಲ್ಪೋಡು ಅನ್ಬೋಣ ಇಂಚಿನ ಜೋಕ್ಲು ಎದುರು ಬರೋಡು ಎಲ್ಲ ಪನ್ಪುನಕ್ಲೆ ನಿಕ್ಲ ಕಲ್ಪಲೆ ನಿಕ್ಲ ಜೋಕ್ಲೆಲ್ಲ ಕುಲ್ಲಾಲೆ ಪಂಡದು ಕೆಲವು ಜನಕ್ಕೆ ಪಂತೇನೆ ಮತ್ತೆ ಬೈದಿರ ಮಾತಿರ್ಲ ಈ ಒಂದು ದೇವರ ಶಕ್ತಿ ಕೊರಡು ಪಂಡದು ತುಳು ಭಾಷೆನ ಒರಿಪಾಗ ನಮ್ಮ ಒಂಜಿ ಶಕ್ತಿಯಾದ ನಮ್ಮ ತುಳುವೇರು ಉಲ್ಲೇರಿಂದ ದೇಶಾದ್ಯಂತ ತೋಜಾಡ ಪಂಡದು ತುಳು ಅಪ್ಪೆಗೆ ಕೈ ಮುಗಿದು ತರೆದಗ್ಗಾದಿ ಎನ್ನ ರಡ್ಡು ಮಾತಿರು ಅಂತಾರೆ. ನಮಸ್ಕಾರ. ಗುರ್ಕಾರ್ಲೆಗ್ ಉಡಲಿನ ಸೊಲ್ಮೆನ ಸಂದ ಒಂದು ಬಲೆ ತುಳು ಲಿಪಿ ಕಲ್ಪುಗ ಆನ್ಲೈನ್ ಉದ್ದೀಪನ ಲೇಸುಗು ಬಾರಿ ಪೊರ್ಲುಡು ಮಾತೆರ್ಲ ಸಮಯ ದೀದ ಅವಿನ ಎಂಕಲ್ನ ಕಾರ್ಯಕ್ರಮ ಪೊರ್ಲು ಮಂತಾರ ನನ್ನ ದುಂಬು ಎಂಕಲ್ನ ತುಳು ಲಿಪಿ ಕಲ್ಪವನಂಚಿತ್ತಿನ ನಮ್ಮ ಸತೀಶ್ ಅಕ್ಬಾಲೇರು ಈ ಲೇಸನ ದುಂಬು ಕೊರು ಮಂತ್ ಕೊರಡು ಬಂದು எனக்கு ಕೇಳೋದಿಲ್ಲ ನಡತೊಂದು ಕೊರಡು ಕೇಳೋದಿಲ್ಲ ಎರಡು ಪಾತ್ರ ಪಂದ ಸತೀಶರ ಸುರುಮನ್ ಪ್ಲೇ ಅಂಚನೆ ಆಯ್ತ ಬಗ್ಗೆ ಎರಡು ಪಾತ್ರ ಪಂದು ಮಾತ್ರ ಇಲ್ಲ ಸುರುಮನ್ ಪ್ಲೇ ಸರ್. ಓಕೆ ಮಾತ್ರೆಗಳ ನಮಸ್ಕಾರ. ಮುಲ್ಪ ಹಿರಿಯರು ಕಿರಿಯರು ಬೇತೆ ಬೇತೆ ಸಂಘಟನೆದ ಮುಖ್ಯಸ್ಥರು ಕಡಲ ಆಯರದಾರು ಕಡಲ ನಿಂತಿದ್ದಾರೆ ಪೂರ ನಮ್ಮ ಒಟ್ಟಿಗೆ ಸೇರಿದ ಮುಪ್ಪ ನಿಮಗೆ ವೈಯಕ್ತಿಕವಾದ ಇನ್ನೊಂದು ಸೊಲ್ಮೆಗಳು. ಓಕೆ ಅದಕ್ಕೆ ತುಳುವೆರ ಚಾವಡಿ ಮಸ್ತ್ ವರ್ಷದಿಂಚ ಎಂಕೊಂಜಿ ಬೆರಿಸಾಯವಾದ ಮಾತಾನೆಟ್ಲ ಒಂದು ಪ್ರೋತ್ಸಾಹವಾದ ಎಂಕ್ ಸಪೋರ್ಟ್ ಕೊರೋದು ಬರೋದಿಲ್ಲ ಒಂದು ಮೋಟಿವೇಶನ್ ಕೆಲಸ ಮಾಡ್ಕೊಡಂಡ ಲೈಕ್ ಪ್ರೋತ್ಸಾಹ ವೆರಿ ವೆರಿ ಇಂಪಾರ್ಟೆಂಟ್ ರೈಟ್. ತುಳುವೆರ ಚಾವಡಿ ತುಳುವೆರ ಎಂಕುಲು ಕೈಲೇಸ ಬೇತೆ ಬೇತೆ ನಮ್ಮ ರೂಪದ ತುಳು ಸಂಘಟನೆಗಳ ಮಾತೆರ್ಲ ಎಂಕೊಂಜಿ ಆಶೀರ್ವಾದ ರೂಪಡು ಒಂಜಿ ವರ್ಕ್ ಮನ್ಪರಂಜಿ ಮೋಟಿವೇಶನ್ ಕೊರೋದು ಈಗ ಮಾತೆರೆಲ್ಲ ಈ ಪೊರ್ತೋಡು ಇನ್ನೊಂದು ಹಿರಿಯಾಗ್ಲಿನ ಆಶೀರ್ವಾದನ ದೆತ್ತೊಂದು ಕಿರಿಯಾಗ್ಲಿನ ವಿಶ್ವಾಸ ದೆತ್ತೊಂದು ತುಳು ಲಿಪಿ ಅಲ್ಪರ ಪಿದಾಡಗತ್ತ ಮತ್ತೆ ರೆಡಿ ಇಲ್ಲಾರ? ರೆಡಿ. ಇನಿತ್ತ ಕ್ಲಾಸ್
ಓಕೆ ಇನಿತ ಕ್ಲಾಸ್ ನಮ್ಮ ಜಸ್ಟ್ ತುಳು ಲಿಪಿ ಕಲ್ಪ ಎಂಚ ನಾಯ ಕಲ್ಪೋಡು. ಓಕೆ ತುಳು ಲಿಪಿ ಪಂಡಾಗ ನಮ್ಮ ಕೋಡೆ ಇನಿ ಎಲ್ಲ. ಓಕೆ ಏನು ಕೋಡೆದ ಬಗ್ಗೆ ಜಾಸ್ತಿ ಪಾತ್ರ ಪೋಪುಜಿ, ಹಿಸ್ಟ್ರಿದ ಬಗ್ಗೆ ಜಾಸ್ತಿ ಪಾತ್ರ ಪೋಪುಜಿ. ನಿಗ್ಲೆ ಮತ್ತದ ಮಲ್ಪಂಜಿ ಪರ್ಟಿಕ್ಯುಲರ್ ಟೈಮ್ ಇನ್ವೆಸ್ಟ್ ಮಲ್ಪರ್. ಓಕೆ ಐಕ್ ನಿಜವಾದ ಒಂಜಿ ವ್ಯಾಲ್ಯೂ ಕೊರ್ಪುನ ಅವೆರ್ಲೆಗ್ ಯೂಸ್ ಆಪ್ಲೆಕ್ ಮನ್ಪುನ ಎನ್ನ ಕರ್ತವ್ಯ. ಓಕೆ ನೀವು ಒಂಜಿ ಗಂಟೆ ಏನೊಟ್ಟಿಗೆ ಇರ್ಪಾರ ಅನ್ವೇಟ್ ಮನ್ಪೊಲಿ ಅಮ್ಮ. ಓಕೆ ಬಾಕಿದಾಗ ಅನ್ವೇಟ್ ಮನ್ಪೊಲಿ ಅಮ್ಮ. ಓಕೆ ಅಂಚ ಬಾಕಿದಾಗ ಪೂರ ಅನ್ವೇಟ್ ಮಂತೊಲಿ ಅವರ ಯೋಗೀಶ್ ಶೆಟ್ಟಿ ನೀರಿನ ಕೋ ಹೋಸ್ಟ್ ಇತ್ತು ನಮ್ಮ ಊರ ಅವರ ಮ್ಯೂಟ್ ಕಂಟ್ರೋಲ್ ಮಾಡ್ಲೇ ಮಾತಿರಲ್ಲ ಮಾತಿರ ಡಿಸ್ಟರ್ಬ್ ಹಾಕೊಂಡು ಅಂಚ ತುಳು ಲಿಪಿ ಕಲ್ಪನಾ. ಓಕೆ ಏನು ಸಾಧಾರಣ ಒಂಜಿ 11 ವರ್ಷದಿಂಚ ಈ ಫೀಲ್ಡ್ ಉಂಡೆ. ಓಕೆ ತುಳು ಲಿಪಿ ಶಿಕ್ಷಕಿಂದ ಮಾತೆರ್ಲ ಒಂಜಿ ಮ್ಯೂಟ್ ಮನ್ಪುಲೆ ಮ್ಯೂಟ್ ಮನ್ಪುಲೆ ದಯದಿದ್ದು ಪೂರ ಇಂಟ್ರೆಸ್ಟ್ ಉಡ್ಲೇರ ಓಕೆ ಎಂಕೆಂಚಿನ ಗೊತ್ತುಂಡ ಐನೊಂಜಿ ಸ್ಪೆಷಲ್ ಅದು ಟೆಕ್ನಿಕ್ ಅದು ರೀಚ್ ಮನ್ಪುನ ಎನ್ನೊಂಜಿ ಉದ್ದೇಶ. ಓಕೆ ಇನ್ನು ತುಳು ಲಿಪಿದ ಪಂಡಿತೆ ನಿಗ್ಲೆ ಎನ್ನೊರ್ಚಿ. ಓಕೆ ಬಟ್ ಸಿಸ್ಟಮ್ ಉಂಡು ಐನ ನಿಗ್ಲೆ ನಾವಿಗೆ ಸುಲಭ ಎಂಚೆ ರೀಚ್ ಮಾಡ್ತೀವಿ. ಓಕೆ ಚೇಂಡ್ಲೆರ್ ಪಂಡರೆ ನಮ್ಮ ಫಸ್ಟ್ 2015 ನಮ್ಮ ಮೂಲು ತುಳು ಕಾರ್ಯಗಾರ ಮಂತ್ ಇತ್ತ. ಓಕೆ ಎಟ್ಟು ಮಾತೆಲ್ಲ ಹೆಚ್ಚಿನ ತುಳುವೇರು ಚಾವಡಿದ ಮುಖಾಂತರ ಅಟೆಂಡ್ ಆಗ್ತಾರೆ. ಓಕೆ ಅಪ್ಪ ಕಲ್ತಿತ್ತ ಇತ್ತ ಮರತ್ತು ಬಿಡ್ತ. ಓಕೆ ಐನೇ ಏನು ರಿಪೇರಿ ಮನ್ಪರ ಬರ್ತನೆ ಆಕ್ಚುಲಿ. ಓಕೆ ಅಪ್ಪಗಲ ಏನೇ ಕಲ್ಪದನ ಅವು ಸರಿ ಕಲ್ಪದ ಉಂಡದು. ಓಕೆನಾ ದಯಪಂಡ ಕಲ್ಪನೆ ಒಂಜಿ ಡಿಫ್ರೆಂಟ್ ವೇ ಉಂಡು. ಇದು ಕುಸಾಲ್ ಬಣ್ಣ ಕುಸಾಲ್ ಸೀರಿಯಸ್ ಆಯ್ತು ಎಂಜಾಯ್ ಮಾಡ್ತಂದು ಪೋಯಿ. ಓಕೆ ದಯಪಂಡ ಒಂಜಿ ಕಲ್ಪನ ಏನ್ ಮೇನ್ ಫೋಕಸ್ ಮನ್ಪುನ ನಮ್ಮ ತುಳು ಲಿಪಿ ಇರ್ದಿಲ್ಲ ಲಿಪಿನ ಎಂಚ ಕಲ್ಪನ ಐನ ಎಂಚ ನೆನಪು ತೀರೋನಲ್ಲಿ ಅವು ವೆರಿ ವೆರಿ ಇಂಪಾರ್ಟೆಂಟ್. ಓಕೆ ಮತ್ತೆ ಹೆಚ್ಚಿನ ಪೇರು ತುಳು ಲಿಪಿ ಕಲ್ಪರ ನಂಗೆ ಈ ಏಜ್ಡ್ ಆಪುಜಿ. ಓಕೆ ಕಲ್ತು ನಾವು ಮರತ್ತು ಹೋಗ್ಕೊಂಡು ಅವೇ ಕಾನ್ಸೆಪ್ಟ್. ಓಕೆ ಆ ಮರಪ್ಪನ ಲೆಕ್ಕ ಎಂಚ ಮನ್ಪೊಲಿ ಬಂಡದು. ಓಕೆ ಐಡ್ದು ದುಂಬು ಸುರುಕು ಕ್ವಶನ್ ಬರ್ಪಂಜ ತುಳು ಲಿಪಿ ಬಾರಿ ಕಷ್ಟ ಉಂಡದು. ತುಳು ಲಿಪಿ ಬಾರಿ ಕಷ್ಟ. ಫಸ್ಟ್ ಅಕ್ಷರ ತುಪ್ಪೇರು ಆ ಇಂಜ ಸುರುಳು ಬಂದಾಗ ತರದಿರಿಗದು ಬರ್ಬೇರು. ಓಕೆ ಆತನಿಗೆ ಡಿಸೈಡ್ ಅನ್ಬೋ ಒಂಜಿ ಅಕ್ಷರ ಡಿಸೈಡ್ ಅನ್ಬೇಕು ತುಳು ಲಿಪಿ ಬಾರಿ ಕಷ್ಟ ಅಂದ್. ಓಕೆ ಬಟ್ ನಮ್ಮ ಐನ್ ಅನಲೈಸ್ ಮಂತಿಜ್ಜ. ಓಕೆ ತುಳು ಲಿಪಿ ಕಷ್ಟ ಉಂಡ ಅಂದ್. ಓಕೆ ಕಂಪೇರ್ ಮನ್ಪುನದು ಪ್ರತಿ ಒಂಜಿ ಬೇತೆ ಬೇತೆ ಭಾಷೆದ ಅಕ್ಷರನ ಕಂಪೇರ್ ಮನ್ಪುಲೆ ಪ್ರತಿಯೊಂದು ಭಾಷೆದ ಅಕ್ಷರನ ಕಂಪೇರ್ ಮಾಡ್ಕೊಳ್ಳಿ. ತುಳು ಲಿಪಿ ಕಂಪೇರ್ ಟು ಅದರ್ ಸ್ಕ್ರಿಪ್ಟ್ ಬಾರಿ ಸುಲಭದ ಅಕ್ಷರ ಏನಿರಗೈನ ತೋಯ್ಪಬೇತೆ. ಏನು ಇರಗೆ ಎಟ್ಟು ಬರೆದು ತೋಯ್ಪವೆ ನಿಗ್ಲೆ ಓವೇ ಒಂಜಿ ಅಕ್ಷರ ಇತ್ತು ನಾವು ಕಂಪೇರ್ ಮಾಡ್ಬೋದ. ಫಸ್ಟ್ ನಮ್ಮ ತುಳು ಲಿಪಿ ಕಲ್ಪರ ದುಂಬು ಕೆಲವು ನಮ್ಮನೆ ಮೈಂಡ್ ಕೆಲವು ಬ್ಲಾಕ್ ದೀವಂದ ಐನ್ ರಿಮೂವ್ ಮಂತಿಟ್ಟಿಗೆ ತುಳು ಲಿಪಿ ಕಲ್ತಾರ ಲೆಕ್ಕ. ಓಕೆ ಫಸ್ಟ್ ಫೋಕಸ್ ಮಾಡ್ಬೇಡ ಐನ್ ಇತ್ತೆ ನಮ್ಮ ತುಳು ಲಿಪಿ ಬರೆಯನಾಗ ಏನೋ ಸ್ಕ್ರೀನ್ ತೋಜೊಂದು ನಿಗ್ಲಿಗೆ ಸ್ಕ್ರೀನ್ ತೋಜೊಂದುಂಡ ಫೋಕಸ್ ಮಂತನ ವರ್ಡಿನ ಪೂರ ವಿಡಿಯೋ ಮ್ಯೂಟ್ ಮಾಡ್ಕೊಳ್ಳತೆ. ಓಕೆ ಸರಿ
ಇತ್ತ ಒಂಜಿ ಅಕ್ಷರ ಅನ್ಪುನ ತುಳುತ ಅಕ್ಷರದ ಸ್ಪೆಷಾಲಿಟಿ ಎಂಜಿನ ಪಂಡ ಪರನೆ ತುಳುತ ಅಕ್ಷರದ ಸ್ಪೆಷಾಲಿಟಿ ಎಂಜಿನ ಪಂಡ ಒಂಜಿ ಅಕ್ಷರ ನಮ್ಮ ಪೇಪರ್ ಗತ ಕೈ ದೀದ್ ದೆಪ್ಪುನಗ ಒಂಜಿ ಅಕ್ಷರ ಆದಿಪ್ಪುನ ಓಕೆ ಇತ್ತ ನಮ್ಮ ಕನ್ನಡ ಸಾ ಅಂದ್ ಬರೆಪ ಓಕೆ ಎಂಚ ಬರೆಪ ಇಂಚ ஒரு உதத்தது கை தெப்புவா அதுக்கு பேர் இஞ்ச அனுப்புவா ಇಂಚ ಅನ್ಪ ಓಕೆನಾ ಅಣ್ಣ ತುಳುಟ ಅಂಚದು ಕೊಂಚ ಕೈ ದಿದೆಟ್ಟಿಗೆ ದೆಪ್ಪನ ಕೊಂಚ ಅಕ್ಷರ ಅದ ಪ್ರತಿಯೊಂದು ಅಂಚ ಶ್ರೀಯಿಂದ ನಮ್ಮ ತುಳುಟ ಕನ್ನಡ ಬರೆಪ ಇಂಚ ಬರೆದು ಇಂಚ ಬರೆದು ಇಂಚ ಬರೆಪ ಓಕೆ ಒಂದು ಕನ್ನಡದ ಶ್ರೀ ರೈಟ್ ನಾವು ತುಳುಟ ಎಂಚ ಬರೆಯಲಿ ಇಂಚ ಬರ್ಬೋದು ಓಕೆ ಇವರು ಓವರ್ಲ್ಯಾಪ್ ಅಂದ್ರೆ ಒಂದು ಶಾ ಒಂದು ಅಡಿಯೊತ್ತು ಶ್ರೀ ಒಂದು ಈ ಶ್ರೀ ಓಕೆ ಇತ ಕ್ಷ ಅಂತ ಬರೆಯೋಡು ಕ್ಷ ಒಂದು ಕನ್ನಡದ ಕ್ಷ ಹಿಂದಿದ ಕ್ಷ ಎಂಚ ಹಿಂದಿದ ಕ್ಷ ಎಂಗಿತ ಮರಬಹುದು ಓಕೆ ನಮ್ಮ ನೆಟ್ ಎಂಚ ಬರೆಯಬೇಡ ಒಂದು ಶಾ ಅಕ್ಷರಿ ಓಕೆ ಕಾ ಬರೆದು ಒಂದು ಕ್ಷ ಓವೇ ಅಕ್ಷರ ಇದು ನಾ ಪಂಡಲ ಹಿಂದಿಡೆ ಸಾ ಬರೆಯನಾಗ ಇಂಚ ಬರೆಯಪ್ಪ ಕನ್ನಡ ಇಂಚ ಬರೆಯಪ್ಪ ತುಳುಟು ಮುಗ್ಗಿಂಡು ಓ ಅಕ್ಷರ ಸುಲಭ ಪ್ರತಿಯೊಂದು ಅಕ್ಷರ ನೀವು ಕಂಪೇರ್ ಮಾಡ್ಬೋದು ನೀವು ಸಾಧಾರಣ ಒಂದು 60-70% ತುಳುತ ಅಕ್ಷರ ಭಾರಿ ಸುಲಭ ಓಕೆನಾ ನನಗೆ ಏನು ಕೋಷ್ಟಕ తీయరంగా ಟೇಬಲ್ తీయరంగా ಪ್ರತಿಯೊಂದು ಅಕ್ಷರ ಕಂಪೇರ್ ಮಾಡ್ಬೋದು ಒಂದು ನಮ್ಮ ತುಳುತ ಅಕ್ಷರ ಒಂದು ಹಿಂದಿದ ಒಂದು ಮಲಯಾಳಂ ಆಲ್ಮೋಸ್ಟ್ ಒಂದು 80% ಸಿಮಿಲಾರಿಟಿ ಉಂಟು ತುಳು ಕಲ್ತಿನ ಮಲಯಾಳಂನ ಕಲ್ಪೋದು ಈಸಿ ಓಕೆ ಬೋನಸ್ ಪಾಯಿಂಟ್ ನಮ್ಗೆ ಒಂದು ನಿಮಗೆ ಅರ್ಥ ಅಂಡ ತುಳು ಲಿಪಿ ಮಾತಿರು ಸುಲಭ ಅಂದ್ರೆ ಒತ್ತನ ವರ ಬಾರಿ ಭಂಗ ಇರ್ತದೆ ಒತ್ತನುವ ಪ್ರತಿ ಅಕ್ಷರ ಕಂಪೇರ್ ಅಂತ ತೂಲೆ ಐಕ್ ಏತ್ ಟೈಮ್ ಇಟ್ಕೊಂಡು ಏತ್ ಸರ್ತಿ ಕೈನೆ ಮಿತ್ತು ತಿರ್ದೆಪ್ಪ ಐನ್ ಕಂಪೇರ್ ಅನ್ಕೊಂಡಾಗ ತುಳು ಲಿಪಿ ಬಾರಿ ಸುಲಭ ಓಕೆ ಬುಕ್ ಒಂಜಿ ಕ್ವಶನ್ ತುಳು ಲಿಪಿ ಕಲ್ತದ ಬಟ್ ಕಲ್ತು ನಾವು ನೆನೆಪು ಒರಿಪುಜಿ ಓಕೆ ಸರಿತ ಮಿತ್ತು ಗೊತ್ತು ಓಕೆ ಏನಾಯ್ತು ನಿಗ್ಲೆ ಒಂಜಿ ಜಸ್ಟ್ ಒಂಜಿ ಗೊಬ್ಬು ಎಕ್ಸ್ಪರಿಮೆಂಟ್ ಓಕೆ ನಿಗ್ಲೆಗೆ ನೆನಪುದ ಶಕ್ತಿ ಏತ್ ಪವರ್ ಉಂಡು ಅಂಡದು ನಿಗ್ಲೆ ಒಂಜಿ ಕಣ್ಣು ಮುಚ್ಚಿಲೆ ಮಾತೆರ್ಲ ಕಣ್ಣು ಮುಚ್ಚಿಲೆ ಓಕೆ ನಿಗ್ಲೆನ ಇಲ್ಲಲ್ಲಿ ಕಡಪಿ ಕಲ್ತು ತರತ್ತ ಆ ಕಡಪಿ ಕಲ್ ಒಂದು ಇಮೇಜಿನ್ ಅನ್ಕೊಳ್ಳಿ ಎಂಚ ಇತ್ತುಂಡು ಅನ್ನೋದು ಜಸ್ಟ್ ನಿಗ್ಲಿನ ಕಲ್ಚರ್ ಕನೆಕ್ಟ್ ಅಲ್ಲಿ ಓಕೆ ಆಯ್ತು ಸೈಜ್ ಆಕಾರ ಓಕೆ ಈಗ ಪಕ್ಕದ ಇಲ್ಲದಾಗ್ಲಿ ಕಡಪಿಗಲ್ಲ ಏನಿಲ್ಲ ತೂದಿಪ್ಪರ್ ನಿಗ್ಲೆ ಪಕ್ಕದ ಇಲ್ಲದಾಗ್ಲೇನೆ ಕಡಪಿಗಲ್ಲ ಮಿತ್ತಲ್ಲದಾಗ್ಲೆ ತೀರ್ಥಲ್ಲದಾಗ್ಲೆ ನಡು ಇಲ್ಲದಾಗ್ಲೆ ನೆನಪರದುಂಡಾ ನಿಗ್ಲಿನ ಮಾಮುನ ಸಮ್ಮಲೆನ ಮಾಮಿನಾಗ್ಲಿನ ಇಲ್ಲದ ಪೂರ ಕಡಪಿಗಲ್ಲ ಎನ್ನಿಲ್ಲ ಕಡಪಿಗಲ್ ಇಜ್ಜೆ ಗ್ರೈಂಡರ್ ಹಾ ಗ್ರೈಂಡರ್ ನಮ್ಮ ಕಾಲದ ಗ್ರೈಂಡರ್ ಇಜ್ಜಂಡೆ ಓಕೆ ಓಕೆ ಇತ್ತೆ ಕಣ್ಣು ಮುಡ್ಲಿ ಓಕೆ ನಿಗ್ಲಿನ ಮಂಡ್ರೆಡ್ ಕಡಪಿಗಲದ ಇಮೇಜ್ ಬೈದನ ಅಥವಾ ನೆನಪಾಂಡ ಬೈದನ್ ಓಕೆ ಎನ್ನ ಕ್ವಶನ್ ಅವತ್ತಿತ್ತೆ ನಮ್ಮ ಆತ್ಮಲ್ಲ ಕಡಪಿಗಳನ್ನ ತರಿಟದಿ ಒಂದಿಲ್ಲ ಓಕೆ ಆತ್ಮಲ್ಲ ಕಡಪಿಗಳನ್ನ ಊರ್ದಾಗ್ಲೇನೆ ಈ ಮಾತಿನಾಗ್ಲೇನ ಕಡಪೆಗಳನ್ನ ತರಿಟದಿ ಒಂದಿಲ್ಲ ಒಂಜಿ ಎಲ್ಲಿ ಅಕ್ಷರದಾಯಿ ಉಂಟು ಜಿ ಕ್ವಶನ್ ಆತಾ
ಅಪಂಡ ಮೆಮೊರಿ ಪಂಡ ಎಂಚಿನ ನಮ್ಮ ಮುಖ್ಯವಾದ ತೇರಿ ನೋಡು. ಒಂಜಿ ವಸ್ತು ನಮ್ಮ ತಲೆಟ್ ಅಥವಾ ಮೆಮೊರಿ ಎಂಚ ಉಂಟುಂಡು ಈ ಲಾಜಿಕ್ ದ ಮಿತ್ತೆ ಎನ್ನ ಕ್ಲಾಸ್ ಇಪ್ಪುನ. ಓಕೆ ಅಲ್ಪ ಲಿಪಿ ಇಂಪಾರ್ಟೆಂಟ್ ಅದು ಸ್ಟೋರ್ ಮನ್ಪುನ ಕಾನ್ಸೆಪ್ಟ್ ಇಂಪಾರ್ಟೆಂಟ್. ಓಕೆ ಪಂಡ ಇತ್ತ ನಮ್ಮ ಮನಸ್ಸಿಡು ಒಂಜಿ ಘಟನೆ ಎಂಚ ಉಂತುನು ಪಂಡ ಅವು ಇಮೇಜ್ ರೂಪಡು ಉಂತುನಿಗೆ ಒಂಜಿ ಚಿತ್ರ ರೂಪಡು ಉಂತುನಿಗೆ. ಓಕೆ ಚಿತ್ರ ರೂಪಡು ಬುಕ್ಕೊಂಜಿ ಫೋನಿಕ್ ಸೌಂಡ್ ಚಿತ್ರ ರೂಪಡಿನ ಫೋನಿಕ್ ಸೌಂಡ್ ಮೆಮೊರಿ ಉಂತುನಿಗೆ. ಇತ್ತ ನಿಗ್ಲಿನ ಪಾಸ್ಟದ ಘಟನೆ ಓವೇ ಒಂಜಿ ನಿಗ್ಲ ಅವಾರ್ಡ್ ವಿನ್ ಆದಿಪ್ಪರ್ ಸ್ಕೂಲ್ ಅವಾರ್ಡ್ ಎಡ್ಡ ಘಟನೆ ನಾವು. ಓಕೆ ಅಥವಾ ಒಂಜಿ ಯಕ್ಷಗಾನ ತೂಯರ್ ಅವು ನಮ್ಮ ಇನಿತ್ತ ದಿನ ನಮ್ಮ ಯೋಚನೆ ಮನ್ಪುನಾಗ ನಂಗೆ ಎರಡು ಮೂಜಿ ಸ್ಲೈಡ್ ರನ್ ಆಪುನ ಅದೇ ಇಮೇಜ್ ಕಂಪ್ಲೀಟ್ ವಿಡಿಯೋ ರನ್ ಆಪುಜಿ ಮಂಡೇಡ್ ಅಂದ ನಿಗ್ಲ ಒಂಜಿ ಅವಾರ್ಡ್ ಅಥವಾ ಕರಿಸತಿ ಒಂಜಿ ಎಡ್ಡೆ ಪ್ರೋಗ್ರಾಮ್ ಅಂತಾರೆ 2015 ನಮ್ಮ ಒಂಜಿ ಕ್ಲಾಸ್ ಮುಂತ ಐನು ಇನಿ ಎನ್ನಿನಾಗ ನಂಗೆ ಎರಡು ಮೂಜಿ ಇಮೇಜ್ ತೋಜು ನಾತಂದೆ ಕಂಪ್ಲೀಟ್ ವಿಡಿಯೋ ತೋಜಿ ಆತ ಕೆಪಾಸಿಟಿ ನಮ್ಮ ಮೈಂಡ್ಗೆ ವಿಡಿಯೋ ಸ್ಟೋರೇಜ್ ಜಸ್ಟ್ ಇಮೇಜ್ ಆದ ಎತ್ತುಂಡು ಕೊಂಚ ಸೌಂಡ್ ಕೊಂಚ ರಾಗ ಟ್ಯೂನ್ ಒಂಜಿ ಟ್ಯೂನ್ ನಮ್ಮ ಒಂದು ಮನ್ಪುನಾಗ ನಂಗೆ ಅವು ಕ್ಯಾಚ್ ಆಪುಂಡು. ಓಕೆ ಮಧ್ಯದ ಟ್ಯೂನ್ ಸ್ಕ್ರಿಪ್ಟ್ ಪನೋಡು ನಿಜ ಇತ್ತು ಜಸ್ಟ್ ಟ್ಯೂನ್ ನಂಗೆ ಕೇರ್ನಾಗನೆ ನಂಗೆ ಆ ಪದ್ಯ ರೀಕಾಲ್ ಆಪುಂಡು. ಓಕೆ ಈ ಎರಡು ಕಾನ್ಸೆಪ್ಟ್ ವೆರಿ ವೆರಿ ಇಂಪಾರ್ಟೆಂಟ್ ನಮ್ಮ ನೆಕ್ಸ್ಟ್ ತುಳುಲಿಪಿ ಕಲ್ಪಕ. ಓಕೆ ಹೆಚ್ಚಿನಾಗಲು ಬಂದರೆ ಜೋಕುಲು ಕಲ್ಪೋಡು ಅಂಡದು. ಓಕೆ ಎನ್ನ ಉದ್ದೇಶ ಅಂಚದು ಕಲ್ಪಕೊಂಡದು. ಓಕೆ ಎನ್ನ ಉದ್ದೇಶ ದಾಯ ಪಂಡ ಏನು ಮೇನ್ ಅದು ಮ್ಯೂಟ್ ಮಾಡಮ್ಮ ಆಶಾ ಭಾಗ್ಯನ್. ಆಶಾ ಭಗವಾನ್ ಓಕೆ ನಳಿನಿ ಕೋಲಾನ್ ಅವೇ ಕುಂಬ್ಳದ ಜೋಕ್ಲು ಓಕೆ ಆಯ್ತು ಮ್ಯೂಟ್ ಮನ್ಪುಲೆ ಅದಕ್ಕೆ ಎಲ್ಲದಕ್ಕೆ ನಮ್ಮ ಎಲ್ಲದಕ್ಕೆ ನಿಗ್ಲ ಅನ್ಮ್ಯೂಟ್ ಮನ್ಪರ್ ಬಿಡು ಪೂಜೆನೆ ನಿಗೆ. ಕರೆಕ್ಟ್ ಸರ್ ಅವೇನ ಬಿಡ್ಲಿದೆ ಪನ್ ಮಿಡ್ಲಿ ಡಿಸ್ಟರ್ಬೆನ್ಸ್ ಅಂಡ್ ಒಂಚರ ಉಂದ ಮೈಂಡ್ ಪೂರ ಉಂದಾಯಿನ ಕಾಕೊಂಡು ಸೊ ಪೂರ ಕಲಿ ಇನ್ಸ್ಟ್ರಕ್ಷನ್ ಕೊಡ್ದು ಬಿಡ್ಲೆ ಮಾತೆಲ್ಲ ಮ್ಯೂಟ್ ಮನ್ಪುಲೆ. ಕೆಲವರು ವಿಡಿಯೋ ಎಲ್ಲ ಮ್ಯೂಟ್ ಮಾಡ್ತಿಂಡೆ ಇರು ಮಾತ್ರ ತೋಜುವರು ಇಂಗ್ಲಿಗೆ ಅಪಗ ಓಕೆ ಓಕೆ ಏನು ಉಳಿತೆ ಮೆಮೊರಿ ಕಾನ್ಸೆಪ್ಟ್ ಇತ್ತೆ. ಓಕೆ ಪಂಡ ನಮ್ಮ ಕಲ್ಪುನ ಅಕ್ಷರನು ಐನೆ ಒಂಜಿ ಇಮೇಜ್ ಮುಖಾಂತರ ಅದು ಕಲ್ಪುನ. ಓಕೆ ಬುಕ್ ಒಂಜಿ ನಮ್ಮ ಮೆಮೊರಿಗೆ ಒವು ನಮ್ಮ ಮೆಮೊರಿ ಉಂಟುಂಡು 24 ಗಂಟೆ ಮಸ್ತ್ ಇನ್ಸಿಡೆಂಟ್ ಆಪುಂಡು ವಾರಡು 24 ಗಂಟೆ ಇಂಟು ತಿಂಗಳು 12 ತಿಂಗಳು ಇಂಟು ಈತ ದಿನ ಅಂದ್ರೆ ವರ್ಷಡು. ಓಕೆ ಮಾತಲ ಇನ್ಸಿಡೆಂಟ್ ನಮ್ಮ ಮೈಂಡ್ ಉಂತುಜಿ. ಓಕೆ ಮೈಂಡ್ ಉಂತಡು ಪಂಡ ಸಮಥಿಂಗ್ ಸ್ಪೆಷಲ್ ಆದಿಪ್ಪೋಡು ವಿಶೇಷತೆ ಬೋಡಾಯ್ತು ಒಂಜಿ ಮಲ್ಲ ಇದೊಂದು ಎಲ್ಯ. ಓಕೆ ಅಂಚಿನ ವಿಶೇಷಣ ಇತ್ತನ ಒಂಜಿ ಕಾನ್ಸೆಪ್ಟ್ಗೆ ವಿಶೇಷಣ ಇತ್ತನ ಅವು ಮಾತ್ರ ನಮ್ಮ ಮಂಡೆಡು ಉಂತುಂಡು. ಒಂಜಿ ದುಃಖದ ವಿಷಯ ಒಂಜಿ ಖುಷೀತ ವಿಷಯ ಅಂಚಿನ ಮಾತ್ರ ನಮ್ಮ ಮಂಡೆಡು ಉಂತುಂಡು. ಓಕೆ ಪ್ರೆಸೆಂಟ್ ನಮ್ಮ ಫಾಸ್ಟ್ ನಮ್ಮ ಬತ್ತನ ಫಾಸ್ಟ್ ಖುಷಿ ಆಡ್ಬಂಡ ನಮ್ಮ ಖುಷಿತೇನು ಮಾತ್ರ ನಮ್ಮ ಸ್ಟೋರ್ ಮಂತ ನೋಡು. ಕೆಲವು ಜನ ಇಪ್ಪೇರು ಏಪತ್ತು ಕೊಯ್ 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 ಅನ್ನೋದು ಬುಲ್ತೋ ಇಪ್ಪೇರು. ಓಕೆ ಆಗ್ಲೇ ನಮ್ಮ ಮಂಡೆಡ್ ಖಾಲಿ ಬ್ಯಾಡ್ ಇನ್ಸಿಡೆಂಟ್ ಮಾತ್ರ ಸ್ಟೋರ್ ಆದಿಪ್ಪುನು ಜಾಸ್ತಿ ಅದು ಕನಿಪಿರ ರಿಪೀಟ್ ಮಾಡ್ಬೋಣ ಆಯ್ತಾ ಅಂಚ ಆಯ್ನಾತ ನಮ್ಮ ಎಡ್ಡೆ ವಿಷಯನು ಸಕ್ಸಸ್ ವಿಷಯನು ಐನ್ ಮಾತ್ರ ಸ್ಟೋರ್ ಮಂತ ನೋಡಿ. ನಮ್ಮ ಮೈಂಡಿಗೆ ಎಂಚಿನ ಸ್ಟ್ರೆಸ್
ವಿಶೇಷಣ ಕೊರಪ ಐನ ಮೈಂಡ್ ದತ್ತ ಉಂಡು ಓಕೆ ಅವೇ ಕಾನ್ಸೆಪ್ಟ್ ಏನು ಮಲ್ಪ ಅಪ್ಲೈ ಮನ್ಪೆ ಕಲ್ಪರ ಐಕ್ ಕೊಂಚ ಪುದರ್ ಉಂಡು ಮೆಮೊರಿ ಕಾನ್ಸೆಪ್ಟ್ ಉಂಡು ಪೆಗ್ಗಿಂಗ್ ಕಾನ್ಸೆಪ್ಟ್ ಉಂಡದು ಪೆಗ್ಗಿಂಗ್ ಗೊತ್ತಣ್ಣ ಪೆಗ್ ಹೆಚ್ಚಿನ ಖುಷಿ ಆದಿಪ್ಪಿತ್ತೆ ಕಲ್ಪನೆಗ ಒಂಜಿ ಚೂರು ಚೂರು ಪೆಗ್ಗಿಂಗ್ ಎಲ್ಲ ಉಂಡು ಉಂಡದು ಖುಷಿ ಅಂಡ ಓಕೆ ಪೆಗ್ಗಿಂಗ್ ಸಂಡೆ ತೆಂಚ ಸಂಡೆ ತೆಂಚ ಖುಷಿ ಆಪುಂಡು ಓಕೆ ಖುಷಿ ಅಂಡ್ ಪೆಗ್ಗಿಂಗ್ ಬಂಡ ಹ್ಯಾಂಗಿಂಗ್ ಬಂಡದು ಓಕೆ ಏರ್ ಕಲ್ಪೊಲಿ ಬಂಡ ತುಳುನ ಏರ್ ಕಲ್ಪ ಈ ಲಿಪಿನ ಏರ್ ಕಲ್ಪೊಲಿ ಬಂಡ ಮತ್ತೆ ನಮ್ಮ ಇಲ್ಲೆಲ್ಲ ಡ್ರೆಸ್ ಇಪ್ಪುಂಡು ಓಕೆ ನಮ್ಮ ಡ್ರೆಸ್ನ ತಿಕ್ಕನಲ್ಪ ಪೂರ ಒಯ್ತು ತಕ್ಕೊಂದು ಇಪ್ಪನ್ಕ ಒಂಜಿ ಒಂಜಿ ಪ್ಯಾಂಟ್ ಚಾರ್ಡ್ ಬೊಕೊಂಜಿ ಅಂಗಿ ಬೆಡ್ ಅಲ್ಪ ಮುಲ್ಪ ಉಂಡು ಓಕೆ ನಂಕ್ ಬೋರ್ಡ್ ಆನಾಗ ಓಕೆ ನಂಕ್ ಬೋರ್ಡ್ ಆನಾಗ ಆ ವಸ್ತು ನಂಕ್ ತಿಕ್ಕುನ ಪಕ್ಕ ಇಜ್ಜಿ ಓಕೆ ಐಕೆ ನಮ್ಮ ನೆನಪು ಅಜಕ್ಕೋಲ್ ಕಟ್ಟದು ಅಥವಾ ಹ್ಯಾಂಗರ್ಡ್ ಕ್ಲೀನ್ ಅದು ಜೋಡಿಸಬ ಓಕೆ ನಂಕ್ ಏಪ ಬೋರ್ಡು ನಮ್ಮ ಸೀದಾ ಹೋದ ಅಡೆಗೆ ಪಪ್ಪ ಅಜಕ್ಕೋಲ್ಗೆ ಪಪ್ಪ ಹ್ಯಾಂಗರ್ಗೆ ಪಪ್ಪ ಕೈ ಬರ್ದು ತೊನ್ಬ ಓಕೆ ಅವೇ ಕಾನ್ಸೆಪ್ಟ್ ಮುಲ್ಪ ಪಾಡ್ನ ನಂಗೆ ಇತ್ತೊಂದು ಆ ಅಕ್ಷರ ಬೋರ್ಡು ನಂಗೆ ನೆನಪ ಒಂದಿಜ್ಜಿ ಓಕೆ ಆತನಿಗೆ ಐಕೊಂಜೇನು ಕಾನ್ಸೆಪ್ಟ್ ಕೊಡ್ತಿಪ್ಪ ಆ ಮೂಲಕವಾದ ನಮ್ಮ ಮುಲ್ಪ ನೆನಪು ಮಂತವನ್ನ ಓಕೆ ಅಂಚ ಐಕ್ಕೆ ಪನ್ಪೇರೆ ಇದು ಹೆಚ್ಚಿನ ಕಂಪ್ಲೇಂಟ್ ಪನ್ಪೇರು ಎನ್ನ ಮೆಮೊರಿ ಬಾರಿ ಪೂವರ್ ಹಿಂಗೆ ಮರಪ್ಪನ ಜಾಸ್ತಿ ಓಕೆ ಆಕ್ಚುಲಿ ಮೆಮೊರಿ ಕಾನ್ಸೆಪ್ಟ್ ಉಂಡು ಇಂಜಿನ ಬಂಡ ವೀಕ್ ಮೆಮೊರಿ ಸ್ಟ್ರಾಂಗ್ ಮೆಮೊರಿ ಕಾನ್ಸೆಪ್ಟ್ ಇಜ್ಜಿ ಮೆಮೊರಿ ಓಕೆ ಓನ್ಲಿ ಟ್ರೈನ್ಡ್ ಮೆಮೊರಿ ಮತ್ತೆ ಅನ್ಟ್ರೈನ್ಡ್ ಮೆಮೊರಿ ಬಂಡದು ಟ್ರೈನ್ಡ್ ಮೆಮೊರಿ ಅನ್ಟ್ರೈನ್ಡ್ ಮೆಮೊರಿ ಓಕೆ ಮುಲ್ಪ ನಮ್ಮ ಮೈಂಡ್ ಟ್ರೈನ್ ಮನ್ಪ ಓಕೆ ಮತ್ತೆ ಜೋಕ್ಲು ಎಲ್ಲಿಯದೇ ಕಲ್ತೊಂದಿಪ್ಪ ಅವು ಇಂಜಿನ ಟ್ರೆಡಿಷನಲ್ ಮೆಥಡ್ ಪನ್ಪುರ ಐಕೆ ಅಕ್ಷರ ಬರೆದು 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 ಅವು ಸಬ್ ಕಾನ್ಶಿಯಸ್ ಮೈಂಡ್ ಓಪನ ಓಕೆ ಅವು ಜೋಕ್ಲಿಗೆ ಆ ಮೆಥಡ್ ಕರೆಕ್ಟ್ ಓಕೆ ಅವೇ ಮೆಥಡ್ ನಮ್ಮ ಸೀನಿಯರ್ ನಗ್ಲಿಗೆ ಆಪುಜವು ಓಕೆ ಅಕ್ಷರ 10 ಸರ್ತಿ ಬರೆದು ಡಿಕ್ಟೇಷನ್ ಕೊರ್ದು ಆಯ್ತ ಮಿತ್ತ ಬರೆಪದು ನಾವು ಒಂಜಿ ಕನ್ನಡ ಅಕ್ಷರ ಇಂಗ್ಲಿಷ್ ಅಕ್ಷರ ಕಲ್ಪ ಒಂಜಿ 2 ವರ್ಷ ದೇತೊಂದ ಓಕೆ ಮಿನಿಮಮ್ ಒಂಜಿ 2 ವರ್ಷ ಬಿಡ್ಚಿತ್ತ ನಂಗೆ ಕೆಲ ಒಂಜಿ 2 ಫೈಲ್ ಆತ್ ನಂಗುಲ್ಲಾರ ನೆಟ್ ಓಕೆ ಆಗ್ಲೇ ಗೊತ್ತಿಪ್ಪು ಬಂಗ ಅಂಚ ಪಂಡ ಬಟ್ ನಿಗಲಿ ಕರೆಕ್ಟ್ ಆದ ಕುಲ್ಲಿಯಾರಂಡ 1 to 1 ಕುಲ್ಲುಂಡ ನಿಗಲಿಗೆ ಬಜಿ 4 ಗಂಟೆಡ್ ನಿಗಲಿಗೆ ತುಳು ಲಿಪಿ ಕಲ್ಪೊಲಿ ಬಟ್ 1 to 1 ಕುಲ್ಲುಂಡ ನಮ್ಮ ಮುಲ್ಪ ಆತ ಪ್ರೆಷರ್ ತಂದ ಬರ್ಚಿ ನಮ್ಮ ಗ್ರೂಪ್ ಆಯ್ನ ಹಿಡ್ದವರ ವೀಕ್ಲಿ 1 ಗಂಟೆ 1.5 ಗಂಟೆ ಕ್ಲಾಸ್ ಮನ್ಪೋಗ ಓಕೆ ಐಕ್ ಕ್ಲಾಸ್ ಮಂತದ ಐಟ್ ಕಲ್ತೊಂದು ಪೋಯಿ ಒಂಜಿ ದಿನ ಸೆಟಪ್ ವ್ಯಂಜನ ಸ್ವರ ಅಂಚಪ್ರ ಬೇತೆ ಬೇತೆ ಕಾನ್ಸೆಪ್ಟ್ ಉಂಡು ಐನ ಕಲ್ತೊಂದು ಪೋಪನ ಕ್ರಮ ಓಕೆ ಐಡ್ದ ಬುಕ್ಕ ಬೇತಿಂಚಿನುಂಡು ಅವು ಅತ್ತಂದೆ ಮುಖ್ಯವಾದ ನಮ್ಮ ಲ್ಯಾಂಗ್ವೇಜ್ ಕಲ್ಪನಾಗ ಇತ್ತು ಎಂಜಿನ ಅಂತ ಬಂಡ ಭಾಷೆದ ಪವರ್ ಓಕೆ ನಮ್ಮ ಅಕ್ಷರಾలు ಪನ್ಪುನವು ಒಂಜಿ ಮಲ್ಲ ಸೈನ್ಸ್ ಆಕ್ಚುಲಿ ಓಕೆ ನಮ್ಮ ಇತ್ತೆ ಈ ಮಾಡರ್ನೈಸೇಷನ್ ಎಜುಕೇಶನ್ ನಮ್ಮ ಏನು ಪೂರ ಕಳೆ ಒಂದಿಲ್ಲ ದಯಪಂಡ ನಮ್ಮ ಭಾರತದ ಭಾಷಾ ಶಾಸ್ತ್ರ ಪನ್ಪುನವು ಕ್ರಿಸ್ತಪೂರ್ವ 450ನೇ ಇಸವಿ ಒಂಜಿ ಬತ್ತು ಸ್ಟ್ರಾಂಗ್ ಇತ್ತು ಅಪ್ಪಗನೆ ಶುರು ಆತೇನೆ ಓಕೆ ನಮ್ಮ ಈ ಮೆಕಾಲ ಸಿಸ್ಟಮ್ ಪನ್ಪೇರ ಅಥವಾ ನಮ್ಮ ಮಾಡರ್ನ್ ಶಿಕ್ಷಣ ಐನು ಪೂರ ಪೋಂದು ಎಂಜಿನ ಪಂಡ ನಮ್ಮ ಸ್ವರ ಉಂಡತೆ ಸ್ವರ ವ್ಯಂಜನ ಅಕ್ಷರ ನಿಗ್ಲೆ ಗೊತ್ತಿಪ್ಪು ಅಥವಾ ಬೇತೆ ಬೇತೆ ನಿಗ್ಲೆ ನೆಟ್ ತೂದಿಪ್ಪರ್ ಆ ಜೋಡಿ ಶಬ್ದಕ್ಕೆ ಇತ್ತೆ ಸ್ವರ ಅಂತ ಮಂತೀರು ಎಡ್ದಿತ್ತು ವ್ಯಂಜನ ಮಂತೀರು ಎಡ್ದಕ್ಕ ವರ್ಗೀಯ ವ್ಯಂಜನ ಉಂಡು ఒక ಗುಣಿತ ಅಕ್ಷರ ಬರ್ಕೊಂಡು ಓಕೆ ಆ ಸ್ವರಕ್ಕೆ ಸ್ಪೆಷಲ್ ಆಯ್ನಂಜಿ ಅರ್ಥ ಉಂಡು ನಮಗೆ ಕ್ರಿಯೇಟ್ ಒಂದು ನ್ಯಾಚುರಲ್ ವೇ ಆಫ್ ನಮ್ಮ ಪಾತಿನ ಶೈಲಿ ಓಕೆ ಇತ್ತೆ ನಮ್ಮ
ಉಚ್ಚಾರಣೆ ಮನ್ಪನಾಗಲ್ಲ ಪ್ರತಿಯೊಂದು ಅಕ್ಷರ ಉಚ್ಚಾರಣೆ ಮನ್ಪನಾಗ ಆಯ್ತು ಸೌಂಡ್ ದ ಒಲ್ಪರ್ದು ವೋಕಲ್ ಟ್ರ್ಯಾಕ್ ಆಯ್ತಾ ಪೊಸಿಷನ್ ಅವು ವೆರಿ ವೆರಿ ಇಂಪಾರ್ಟೆಂಟ್ ಅವು ನಮ್ಮ ನಂಗೆ ಎಲ್ಲಿಯಪ್ಪನಾಗ ಏನು ಬರ ಕಲ್ಪದು ಜೀರು ಅಟ್ಲೀಸ್ಟ್ ಈ ಕ್ಲಾಸ್ ನಮ್ಮ ಥಿಯರಿಯಲ್ಲಿ ಓಕೆ ಕಂಠಡ್ದು ಅಕ್ಷರ ಉತ್ಪತ್ತಿ ಹಾಕೊಂಡು ಬೊಕ್ಕ ತಾಳಂದು ಬರ್ಕೊಂಡು ಊರ್ಧನ್ಯ ಅಂದ್ ಬರ್ಕೊಂಡು ದಂತ್ಯ ಅಂದ್ ಬರ್ಕೊಂಡು ಓಸ್ಟ್ ಅಂದ್ ಬರ್ಕೊಂಡು ನಮ್ಮ ಪಾಪ ಬಾ ಬಾ ಮಾ ಅಂದ್ ನಮ್ಮ ಉಚ್ಚಾರಣೆ ಮನ್ಪ ಓಕೆ ಅವಲ್ಪಡ ನಮ್ಮ ಉಚ್ಚಾರಣೆ ನೆನಪ ನಮ್ಮ ಲಿಪ್ಸ್ ಉಚ್ಚಾರಣೆ ನೆನಪ ಪಾಪ ಬಾ ಬಾ ಮಾ ನೀವು ಕೂಡ ಟ್ರೈ ಮನ್ಪಲೆ ಲಿಪ್ಸ್ ಉಪಯೋಗ ಅನ್ಪ ಅಂದ್ರೆ ಐನು ಉಚ್ಚಾರಣೆ ಮನ್ಪಾರ ಆಪಣ ಬಂಡದು ಅಂಚನಿಗೆ ತಾತ ದಾದಾನ ಅವಲ್ಪಡದ ಉಚ್ಚಾರಣೆ ಅನ್ಪ ಅವು ದಂತ್ಯ ಅರ್ಧ ನಮ್ಮ ಐನು ಉಚ್ಚಾರಣೆ ಮನ್ಪುನಾಗ ನಮ್ಮ ನಾಲಗೆ ಉಲೈ ಸೈಡ್ ಹಿಡಿದು ದಂತಗೂ ಆಗುಂಡು ಓಕೆ ಒಂದು ಪೂರ ಬಿಗ್ ಸೈನ್ಸ್ ಆಕ್ಚುಲಿ ಈಗ ಪಾಣಿನಿ ಕಂಠಶಾಸ್ತ್ರ ಅಂತ ಕೇಂದಿಪ್ಪಾರು ಹೌದು ಅದನ್ನ ಅಷ್ಟಾಧ್ಯಾಯ ಉಂಡು ಗೇಟ್ ಓಕೆ ಅಂಚ ಬುಕ್ ಒಂಜಿನ ಎತ್ತ ಇಂಪಾರ್ಟೆನ್ಸ್ ದಾಯ್ತ ಪಂಡ ನಮ್ಮ ಲಿಪಿತ ಅಥವಾ ನಮ್ಮ ಭಾಷೆದ ಒಂಜಿ ಸ್ಪೆಷಾಲಿಟಿ ದಾಯ್ತ ಪಂಡ ಓಕೆ ಇತ್ತನಿಗೆ ಡಿಜಿಟಲ್ ಅನಲಾಗ್ ಅಂತ ಕೇಂದಿಪ್ಪಾರು ನಿಮಗೆ ಓಕೆ ಇತ್ತ ನಮ್ಮ ಡಿಜಿಟಲ್ ಯುಗ ಅಡುಲ್ಲ ಓಕೆ ನೆಕ್ಸ್ಟ್ ಬರ್ಪುನ ಅನಲಾಗ್ ಯುಗ ಓಕೆ ಈಗ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಎಂದು ಕೇಂದಿಪ್ಪಾರು ನಿಗಲೆ AI ಎಂದು ಕೇಂದಿಪ್ಪಾರು ಅಪ್ಪಾಗ ನಮ್ಮ ಲ್ಯಾಂಗ್ವೇಜ್ ಇತ್ತೇನೆ ಶುರು ಅಂತೇಳಿ ನಮ್ಮ ಕಲ್ಪಾರ ಶುರು ಇತ್ತೆ AI ಅನಗ ಈ ಸಂಸ್ಕೃತನ ಪೂರ ಫಾರಿನ್ದಾಗಲೇ ಡೀಪ್ ಆದ ಸ್ಟಡಿ ಮಾಡ್ತಂದು ಓಕೆ ನಮ್ಮ ಲ್ಯಾಂಗ್ವೇಜ್ ವಿಶೇಷ ಎಂಜಂಡ ನಮ್ಮ ಎಂಚ ಪಾತಿರ್ವ ನಮ್ಮ ಎಂಚ ಯೋಚನೆ ಮನ್ಕೋ ಅಂಚನೆ ನಮ್ಮ ಪಾತಿರ್ನ ಎಂಚ ಪಾತಿರ್ವ ಅಂಚನೆ ನಮ್ಮ ಬರೆಪ್ಪುನ ಓಕೆ ನಮ್ಮ ಭಾರತದ ಶೈಲಿ ನಮ್ಮ ಇತ್ತೊಟ್ಟಿಗೆ ಇದಲ್ವಾ ಇಂಗ್ಲಿಷ್ ಒಟ್ಟಿಗೆ ಬೆರೆಸೋದು ಇಂಗ್ಲಿಷ್ ದ ಲಾಜಿಕ್ ಬೇತೆ ಓಕೆ ಐಟ್ ಬರೆಪ್ಪುನ ಅಂಜಿ ಬೇತೆ ಪಾತಿರ್ ಅಂಜಿ ಬೇತೆ ಸೊ ನಮ್ಮ ಎಂಚ ಅಂತ ಇಂಗ್ಲಿಷ್ ದ ಕೀಬೋರ್ಡು ತೂದಿಪ್ಪಾರು ನಮ್ಮ ಯೋಚನೆ ಮನ್ಪು ಒಂಜಿ ಬೇಯುತ್ತೆ ಬರೀ ಒಂಜಿ ಬೇಯುತ್ತೆ ನಮ್ಮ ಭಾಷಾ ಶುದ್ಧತೆಗೆ ನೆಕ್ಸ್ಟ್ಗೆ ಬಾರಿ ಸ್ಟೆಪ್ಟ್ ಓಕೆ ಏನಾಯ್ತು ಅಂದ್ರೆ ನೆಕ್ಸ್ಟ್ ಬುಕ್ ಪಾತಿರೋದು ಹೋಗಿ ಬಟ್ ನೆಕ್ಸ್ಟ್ ಒಟ್ಟಿಗೆ ನಿಗಲೆ ಡಿಜಿಟಲ್ ಕೀಬೋರ್ಡ್ ಎಂಚ ಯೂಸ್ ಅನ್ಪುನ ಓಕೆ ತುಳುತ್ತ ಫಾಂಟ್ ಎಂಚ ಯೂಸ್ ಮನ್ಪುನ ಐನ್ ಪೂರ ಪ್ಯಾರಲ್ ಆದ ಕಲ್ತೊಂದು ಪೋಯಿ ಓಕೆ ಒಂಜಿ ಐಡ್ದ ಬುಕ್ ಓಕೆ ಈಗ ದಾನೆ ಮನ್ಕೊಡ್ಬಂಡ ಕಲ್ಪರ ದಾನೆ ಮನ್ಕೊಡ್ಬಂಡ ಓಕೆ ಒಂಜಿ ನಮ್ಮ ವಾಟ್ಸಪ್ ಗ್ರೂಪ್ ಉಂಡು ಐಕೆ ಜಾಯಿನ್ ಆಗ್ತಾರೆ ಮಾತಾಡ್ಲಾ ಬಲೆ ತುಳು ಕಲ್ಪಗ ಈ ವಾಟ್ಸಪ್ ಗ್ರೂಪ್ ಮಾತ್ರ ಜಾಯಿನ್ ಆವಡು ಓಕೆ ಇತ್ತ ಲಿಂಕ್ ಚಾಟಿಂಗ್ ಮಾಡುವೆ ವೇರ್ ಇಸ್ ಚಾಟಿಂಗ್ ಓಕೆ ಏರ್ ಈ ಗ್ರೂಪ್ ಇದ್ದರೆ ಅದ್ರ ಪೂರ ಜಾಯಿನ್ ಆವಡು ದಾಯ್ತ ಬಂಡ ನೆಟ್ ಕಲ್ಪನ ಸ್ಪೀಡ್ ಕಲ್ಪನ ಇಲ್ಬುದ ಈಗಲೇನ ಕಟ್ಟುಂಡು ಓಕೆ ಈಗಲೇನ ಡಿಪೆಂಡ್ ಆವೊಂದಿಜ್ಜಿ ನಿಗಲೆಗೆ ಒಂಜ ಕಲ್ಪನೆ ಕಂಪ್ಲೀಟ್ ಇನ್ವೈರ್ಮೆಂಟ್ ತೋರ್ಪಣ ಅಲ್ಪ ಓಕೆ మరి ಬಜಿ ಕ್ಲಾಸ್ ಡೆ ಬತ್ತ ತೋರ್ಪಣ ವಾಟ್ಸಪ್ ಲಿಂಕ್ ಮಾಡ್ಬೆ ಓಕೆ ಆ ಲಿಂಕ್ ನಿಗಲೆ ನಮ್ಮ ಒಂಜಿ ಆನ್ಲೈನ್ ಪೋರ್ಟಲ್ ಉಂಡು ಕಾನಾದ ಗುರುಕುಲಡ್ ಡಿಜಿಟಲ್ ಲಿಟ್ರಸಿ ಆಫ್ ಇಂಡಿಯನ್ ಲ್ಯಾಂಗ್ವೇಜ್ ಒಂದು ಐಟ್ ಒಂಜಿ ಕಾನ್ಸೆಪ್ಟ್ ಒಂದು ಕೋರ್ಸ್ ಮಂತದೆ ಐಟ್ ನಿಗಲಿ ತಿರ್ತ್ ಸೆಕ್ಷನ್ ತುಳುತ ಬಗ್ಗೆ ಆಲ್ರೆಡಿ ವಿಡಿಯೋಸ್ ಉಂಡು ಓಕೆ ನಿಗಲಿಗೆ ಗ್ರೂಪ್ ಪಾಡ್ದೇನೆ ಎನ್ರೋಲ್ ಮನ್ಪರ ನಿಗಲ್ ದಾದ ಪಂಡ ಒಂದು ಸಿಂಪಲ್ ಯೂಸರ್ ನೇಮ್ ಅಕೌಂಟ್ ನೆಟ್ ಕ್ರಿಯೇಟ್ ಮಂತದ್ದು ಐಕೆ ಜಾಯಿನ್ ಆವಡು ಐಟ್ ನಿಗಲಿಗೆ ಕಂಪ್ಲೀಟ್ ವಿಡಿಯೋ ಉಂಡು ಅಸೈನ್ಮೆಂಟ್ ಉಂಡು ಮಾತ ಉಂಡು ಐನ ನಿಗಲಿಗೆ ಮುಂಚಿತವಾದ ಕೊರ್ಪುಂಡು ಓಕೆ ಅವತ್ತಂದ್ರೆ ಕರಿ ಸತ್ಯದ ಕ್ಲಾಸ್ ಪೂರ ವಿಡಿಯೋಸ್ ಪೂರ ಉಂಡು ನಿಗಲೆ
ಜೂಮ್ ಕ್ಲಾಸ್ ಎಂಜಿನ ತುಂಬುರ ಮಂತೆನ ಐತ ಪೂರ ಉಂಡು. ಓಕೆ ಅವು ಒಂಜಿ ನಿಕ್ಲೆಗೆ ಅವು ನಿಕ್ಲೆಗೆ 24 hour ನಿಕ್ಲೆ ಆಕ್ಸೆಸ್ ಮನ್ಪುಲೇನು. ಓಕೆ ನಿಕ್ಲೆಗೆ ಕ್ಲಾಸ್ ಪರ್ಫೆಕ್ಟ್ ಆಯ್ತಿಂದ ಅಂಚ ಬೊಕ ಒಂಜಿ ಕ್ಲಾಸ್ ಏನು ಟಾಪಿಕ್ ವೈಸ್ ಪಾಡೋದು ಪೋಪೆ ನಿಕ್ಲೆ ಇನ್ನೇನು ತೂವೊಂದು ಬಲ್ಲೆ ಐನ ಇನಿ ರಿವ್ಯೂ ಮನ್ಪೋಗ ಪಂಡ ನಂಗೆ ಒಂಜಿ ಕಡಿಮೆ ಅವಧಿ ಇಪ್ಪುನ. ಓಕೆ ಮಾತೆಲ್ಲ ಬಿಸಿ ಇಪ್ಪರು ಅಂಚ ಆನ್ಲೈನ್ ಬರ್ತದ ಒಂಜಿ ಐನು ಇಂಜನ ಕಲ್ತೊಂದು ಬರ್ತಾರ ಐನು ಸ್ವಲ್ಪ ಜಾಸ್ತಿ ಅದು ಪರ್ಫೆಕ್ಟ್ ಮಂತನ್ಗ. ಓಕೆ ಹೊರನಿಗಳ ತೂದು ಬತ್ತಿಪ್ಪಾರು ಜಸ್ಟ್ ಬೊಕ್ಕ ಐನು ಮುಲ್ಪ ನಮ್ಮ ಪಿರ ರಿವ್ಯೂ ಮನ್ಪೋಗ. ಓಕೆ ಕ್ಲಾಸ್ ಕಂಪ್ಲೀಟ್ ದೆಪ್ಪೆ ತೊಂದರೆ ಇಜ್ಜಿ ಬಟ್ ನಿಗ್ಲೆ ಇಂಟ್ರೆಸ್ಟೆಡ್ ನಿಗ್ಲೆ ಓನ್ ಇಂಟ್ರೆಸ್ಟ್ ಜಾಸ್ತಿ ಕಲ್ಪೋಡು ಕಲ್ತು ನಾವು ಗಟ್ಟಿ ಆವಡು ಬಂಡ ನಿಗ್ಲೆನ ಕೈಟ್ ಉಂಡು. ಓಕೆ ಬುಕ್ ಒಂಜಿ ಕೆಲವು ಜನ ಟೈಮ್ ಇಜ್ಜಿ ಮನ್ಪೇರು ಹಿಂಗೆ ಇಲ್ಲಲ್ಕುಲು ಒಂದು ವಿಡಿಯೋ ತೋರ ಟೈಮ್ ಇಜ್ಜಿ ಕ್ಲಾಸ್ ಟೈಮ್ ಇಜ್ಜಿ ಬರೆಯೋರ ಟೈಮ್ ಇಜ್ಜಿ. ಓಕೆ ಅಂಚಿನಕ್ಲೆ ಇಂಜನ ಮರ್ದು ಓಕೆ ಏನಂದ್ರೆ ಆ್ಯಪ್ ಕ್ರಿಯೇಟ್ ಮಂತದೆ. ಓಕೆ ಆಂಡ್ರಾಯ್ಡ್ ಆ್ಯಪ್ ಉಂಡು ಐತ ಲಿಂಕ್ ಎಲ್ಲ ಕೊರ್ಪೇನೆ. ಒಂದೊಂಜಿ ಕಾಣಾದ ಅಕ್ಷರ ಒಂದೊಂಜಿ ಆ್ಯಪ್ ಉಂಡು. ಓಕೆ ಐಟ್ ನಿಗ್ಲು ಒಲ್ಪಲ್ಲ ನಿಗ್ಲೆ ಏಪ ಫ್ರೀ ಆ್ಯಪ್ ಉಂಡು ಅಪಗ ನಿಗ್ಲು ಐಟ್ ಒಂಜಿ ಬರೆಪುನ ಆಪ್ಷನ್ ಉಂಡು. ಓಕೆ ನಿಗ್ಲೆ ಮೊಬೈಲ್ ಸ್ಕ್ರೀನ್ ಡೇ ನಿಗ್ಲೆ ಬರೆವಿಡಿ ಇಂಚ ಮುಲ್ಪ ಇನ್ಸ್ಟ್ರಕ್ಷನ್ ಬರ್ಕೊಂಡು ತಿರ್ತ ನಿಗ್ಲೆ ಬರೆದಲ ಕಲ್ಪೊಲಿ ನಿಗ್ಲೆ ಒಳ ಒಂಜಿ ಬಸ್ ಸ್ಟ್ಯಾಂಡ್ ವೆಯ್ಟ್ ಮಂತೊಂದುಲ್ಲಾರು ಅಪ್ಪ ಕೊಂಚ 5 ನಿಮಿಷ ಟೈಮ್ ತಿಕ್ಕೊಂಡು ಅಥವಾ ಟ್ರೈನ್ ಪೋಂದುಲ್ಲಾರು. ಓಕೆ ಆತನಾಗ ನಿಗ್ಲ ಐನ ಅಭ್ಯಾಸ ಮನ್ಪೊಲಿ ಗೊತ್ತಾಂಡ ಪಂಡ నేను ಒಂಜಿ ರಿಮೂವ್ ಅಂತಂದಿಲ್ಲ ಹೆಂಗ ಟೈಮ್ ಇಜ್ಜಿ ಒಂಜಿನ ರಿಮೂವ್ ಅಂತಂದಿಲ್ಲ ಏನು ಫುಲ್ ಬಿಸಿ. ಓಕೆ ನಿಗ್ಲೆ ಮನಸ್ಸಿತ್ತಿಂದ ಒಲ್ಪಲ ಕಲ್ಪೊಲಿ ಬಾತ್ರೂಮ್ ಕುಲೋಂದಲ ಕಲ್ಪೊಲಿ. ಓಕೆ ಒಂಜಿ ಒಂದು ಈತ ಅರ್ಥ ಅನ್ನತ ಪಂಡ ನಿಗ್ಲನ ಇತ್ತ ಟೀಚರ್ ನಿಗ್ಲ ಇಲ್ಲಡನೆ ಬರೋಂದುಲ್ಲೇರು ವೀಕ್ಲಿ ಬುಕ್ ಒಂಜಿ ನಮ್ಮ ಏಪ ಕ್ಲಾಸ್ ಮನ್ಪನ ಪಂಡದು. ಓಕೆ ಯಾನ್ ಏನಿದ್ರೆ ಎವ್ರಿ ಫ್ರೈಡೇ ಒಂದು 7:30 ಗಂಟೆಗೆ ಮನ್ಪುಗೋಣ ಅಂದ ದಯಪಂಡ ಸಂಡೇ ಮನ್ಪು ನಾವು ಇದು ಮಾತಿರ್ಲ ಸಂಡೇ ಬಾರಿ ಬಿಸಿ ಪೇರು ಮಾತಿರ್ಲ. ಓಕೆ ಪರ್ಸನಲ್ ಪ್ರೋಗ್ರಾಮು ಮದಿಮೆ ಊರು ಪೋಪುನ ಅವತ್ತು ಇಂಕ್ಲಂಜಿ ಪ್ರತಿ ವಾರಲ ಇತ್ತೆ ಪಾರ ಅಂಚಾತ ನಿನ್ನ ಅವಸ್ಥೆ. ಓಕೆ ಅದಕ್ಕೆ ನಮ್ಮ ವೀಕ್ ಮಿಡ್ಲಿಡ್ ವರೆಲ್ಲ ಸೇರುಂಡ. ಓಕೆ 1 ಗಂಟೆ 1.5 ಗಂಟೆ ಗುಡ್ ಐಡಿಯಾ ಸತೀಶರ ಏನ ಸಜೆಷನ್ ಇತ ವಾಟ್ಸ್ಆಪ್ ಗ್ರೂಪ್ ಮತ್ತಾರನ ತುಳುರೆ ಚಾವಡಿ ತುಳು ಕಲಿಕಾ ಅಭಿಮಾನ ಮಂತಾರನ ಒಂತ ಜನ ಉರ್ಲಿರ ಇನ್ನು 10 ನಕ್ಲ ಉರ್ಲಿರ ಅಕ್ಲ ನಂಜಿ ನಂಬರ್ ಸಜೆಷನ್ ಕೊರ್ಲಿ ಅಕ್ಲ ಜಾಯಿನ್ ಆವಡ್ ಲಿಂಕ್ ಕಡಪಲೆ ಬೆಸ್ಟ್ ಬಣ್ಣ ಒಂಜಿ ನಮ್ಮ ಆಪರೇಟ್ ಮಾಡ್ಲೆ ಸತೀಶರ ರಂಜಿತ್ ಉರ್ಲಿರ ಅರೆಗೂ ಟೈಮ್ ಅಡ್ಜಸ್ಟ್ ಆಗ್ಬಿಡುತ್ತೆ. ರಂಜಿತ್ ಪ್ಯಾರಿಸ್ ರಂಜಿತ್ ಉರ್ಲಿರ ಟೈಮ್ ಅಡ್ಜಸ್ಟ್ ಆಗ್ಬಿಡುತ್ತೆ. ರಂಜಿತ್ ಇರೆಗೂ ಟೈಮು ಶುಕ್ರವಾರ ಬಂಗ ಹಾಪುಡು ನಡುರಾತ್ರಿ ಹಾಪುಣ -2.5 3.5 ಇಂಡಿಯಾಡ್ದು ಇತ್ತೇಂತಾಂಡು ಟೈಮ್ ಅವಳು ಇತ್ತೆ 5:30 ಅಂದು 5:25 ಕರೆಕ್ಟ್ ಅತೆ ಅದು 5 ಅಂದು ಅದೇ ಕರೆಕ್ಟ್ 3.5. ಓಕೆ ಇತ್ತೆ ಕೆಲಸ ತೆಂಜವರಂಡ ಇಂಡಿಯಾದಲ್ಲ ಎನ್ಆರ್ಐ ಟೈಮ್ ಬ್ಯಾಲೆನ್ಸ್ ಮನ್ಪರ ಬಾರಿ ಬಂಗನಿ. ಓಕೆ ಜನ US ಕ್ಲಾಸ್ ಮಂತ್ ಗೊತ್ತಿನ ಆಗಲು ಬೊಲ್ಪಗ ಹಾಜರಿಗೆ ಲಕ್ಕೊಂದು ಅಟೆಂಡ್ ಆಗಿರ್ತೀರಿ 20-30 ಜನ ಏನ್ ಮುಲ್ಪ ಲೇಟ್ ಆದ ಅಟೆಂಡ್ ಆಪುನ ಅಂಚ ಒಂದಿತ್ತು ಪಂಡ ಅಡ್ಜಸ್ಟ್ ಮನ್ಪರ ಬಾರಿ ಬಂಗ ಮುಟ್ಟಾಗ್ಲಿ ಆಫೀಸ್ ಬೋಡತ್ತ ಅಂಚ ಬಂದಿರುತ್ತೆ ನಿಕ್ಲಿನ ಬೆಸ್ಟ್ ಐತೆ ಬೈಯಾಗ ನಿಗ್ಲೆಗೆ ಐಎಸ್ಟಿ ಇಂಡಿಯಾಗ ಟೈಮ್ ನಿಗ್ಲೆಗೆ ಹೋಗು ಬೆಸ್ಟ್ ಆಪುಂಡು ಶುಕ್ರವಾರನ ಅತ್ತ ಎನಿ ಟೈಮ್ ವೀಕ್ ಡೇ ಎನಿ ಟೈಮ್ ಓಕೆ ಹಿಂಗೆ ಪಂಡ ನಿಕ್ಲೆ ಮಸ್ತ್ ಲೇಟ್ ಆಪುಂಡು ಬಟ್ ಓಕೆ ಪಂಡ ಇಜಿನ ಬೇಲೆ ಎಲ್ಲ ಮನ್ಪೊಲಿ
ನಿಗ್ಲ ನಾಲ್ಪ ಒಂಜಿ ಗ್ರೂಪ್ ಇತ್ತುಂಡ ಒಂಜಿ 10 ಜನದ ಜವನಿಯರ ಗ್ರೂಪ್ ಇತ್ತುಂಡ ನಿಗ್ಲ ಸಪರೇಟ್ ಆದ ಜೊತೆ ಅತನಿಗೆ ಏನು ಎನಿ ಟೈಮ್ ಅಡ್ಜಸ್ಟ್ ಆಗಿ ಬೊಲ್ಪ ಬೇಕಂತೇಳ ಅಥವಾ 1 ಗಂಟೆಗೆ ಕ್ಲಾಸ್ ಮನ್ಪೋಡ ಅಂಚೆಲ್ಲ ಮನ್ಪೊಲಿ. ಯಾನ್ ಪಂಪೆ ಇರಗಿ ಯಾನ್ ವಾಟ್ಸ್ಆಪ್ ಗ್ರೂಪ್ ಜಾಯಿನ್ ಆತೆ. ಓಕೆ ಜನ ಉಲ್ಲೇರು ಬಟ್ ದಾದ ಪಂಪೆ ಗೊತ್ತಿಜ್ಜಿ. ಓಕೆ ಒರ ಕೇಂದುಲೆ ಒಂಜಿ ಗ್ರೂಪ್ ಇತ್ತು ಅಂಚೆಲ್ಲ ಮನ್ಪೊಲಿ ದಯಮಾನ ನಿಗ್ಲಿಕ್ ಬ್ಲಾಕ್ ಬ್ಲಾಕ್ ಆಪೇರಿಜಿಡ ದಯಪಂಡ ನಮ್ಮ ಟೈಮ್ ಸೆಟ್ ಆಪುಜಿ ಅಕಲೆಗೆ ನಮ್ಮ ರೆಕಾರ್ಡೆಡ್ ಒಂದೇನು ಕಡುಪುಂಡ ಅಕಲ್ ಕಲ್ಪುನ ಒಂಜಿ ಅವಕಾಶ ಉಪ್ಪುಂಡು ನಮ್ಮ ಒಂದು ಕಲ್ಪನ ರೆಕಾರ್ಡೆಡ್ ಒಂದೇನು ಅಕಲೆಗೆ ಒಂಜಿ ಕಲ್ಪನೆ ಆಲ್ರೆಡಿ ನಿಗ್ಲೇನದೆ ತುಳು ಕಲ್ಪುನ ಪನ್ಪುನ ನಿಗ್ಲೇನ ಕೈಟ್ ಆಲ್ರೆಡಿ ಉಂಡು. ಓಕೆ ಏನು ಜಸ್ಟ್ ಬರ್ತದ ಗಮ್ಮತ್ ಮನ್ಪುನ ಆತೆ ಒಂಜಿ 1.5 ಗಂಟೆ ಸ್ಪೆಂಡ್ ಮನ್ಪುವ ಮೆಮರಿಗೆ ಒಂಚ ಚೂರು ಎಕ್ಸರ್ಸೈಸ್ ಕೊರ್ಪುನ. ಓಕೆ ಇನ್ನು ಪರ್ಫೆಕ್ಟ್ ಮಂತ್ ಒಂದು ಬೋಪುನ ಪಂಡ ಎಂಚಾಪನ ಪಂಡ ಲರ್ನಿಂಗ್ ಇದು ಕಂಪ್ಲೀಟ್ ಇಕೋ ಸಿಸ್ಟಮ್ ಬೋರ್ಡ್ ಆಪುನ ಕಲ್ಪನಾಗ. ಓಕೆ ನಮ್ಮ ಬುಕ್ ಕಲ್ಪರ ಆಪುಜಿ ಖಾಲಿ ವಿಡಿಯೋ ಕಲ್ಪರ ಆಪುಜಿ. ಓಕೆ ಇಂದು 3-4 ಸೇರ್ದು ಒಂಜಿ ಪ್ಯಾಕೇಜ್ ಕಲ್ಪನೆಗೆ. ಓಕೆ ಅಂಚೈತೆ ಮಸ್ತ್ ಬುಕ್ ಉಂಡು ಮಸ್ತ್ ಜನ ಟ್ರೈ ಮಂತಿಪ್ಪೇರು. ಓಕೆ ಅವಳ ವರ್ಕೌಟ್ ಆಪುಜಿ ಕೆಲವು ಸರ್ತಿ. ಓಕೆ ಖಾಲಿ ವಿಡಿಯೋಸ್ ಉಂಡು ವಿಡಿಯೋಸ್ 2 ಸರ್ತಿ ತೂಪ ಕೆಲಸ ಗೊತ್ತುನತ್ತ ನಮ್ಮ ಅವು ನಮ್ಮ ಮಾತೆಲ್ಲ ಬಿಹೇವಿಯರ್ ಅಂಚನೆ 2 ತೂಪ ಇದಕ್ಕ ನಮ್ಮ ಕುಂತವ ಮುಂದಿಂಜ ಮಾತೆಲ್ಲ ಕಲ್ತಿನ ರಿವ್ಯೂ ಮಂತದ ಅಂಚೆ ಪುರ ಮಂತದ ಐಕೆ ಬಡೋದು ಒಂಜಿ ಆನ್ಲೈನ್ ಕ್ಲಾಸ್ ಅಂಚ ಅವೊಂಜಿ ತೂಲೆ ನಿಗ್ರಿ ಗ್ರೂಪ್ ಉಳ್ಳಾರತ್ತ ನಿಗ್ಲೆ ಗ್ರೂಪ್ ಒಂಜಿ ಯಾನ್ ಜಾಯಿನ್ ಆಯ್ತೆ ಸೊ ಯಾನ್ ಇದು ಪಂತ ಬೊಕ್ಕ ಕಮ್ಯುನಿಕೇಟ್ ಮನ್ಪುಲೆ. ಓಕೆ ಬಾಕಿದಾಗ್ಲೆ ಇಂಡಿಯಾದಾಗ್ಲೆಗೆ ಈವ್ನಿಂಗ್ ಹೋಗ್ತದ 7 ಅಥವಾ 8 ಎಲ್ಮಾರೆ ಬೋಡ ಇರ್ನ ವಿಶ್ ಟೈಮ್ ಪೂರಕಲ ಟೈಮ್ ಕೇಂದ್ರ ಪೊಂಡ ಆಪುಜಿದ್ದೆ ಪನ್ನ ಪೂರಕಲ ಆಫೀಸ್ ಅವು ಒಂದು ಪೂರ ಬಂದು ಪೂರಕಲ ಕತೆ ಬಂದ್ಪೇರು ಇರ್ನ ವಿಶ್ ಟೈಮ್ ಉಂಡನ್ ಪನ್ನೆ ಪೂರಕಲ ಅವನ್ನೇ ಫಾಲೋ ಮಾಡ್ಪೇರು ಏನು ಬೆಟರ್ ಅಂದ್ರೆ 8:30 ಎದ್ದು ಮನ್ಪುಗಾಣ ಅದು ಓಕೆನಾ. ಓಕೆ 8:30 ಸತೀಶ ಒಂಜಿ NRI ದ ಸೆಪರೇಟ್ ಗ್ರೂಪ್ ಮಲ್ತಂಡೆ ಎಡ್ಡೆ ಇತ್ತಂಡು. ಓಕೆ ದುಬೈ ಅಟೆಂಡ್ ಮಲ್ತಂದುಲ್ಲೆ ಅಂಚ. ಓಕೆ ಓಕೆ ನೀಗ ಒಂಜಿ ಬೇಲ ಅನ್ಪ್ಲೆ ನಾನು ಒಂಜಿ 4 ಜನ ಸೇರ್ಸಲೆ. ಓಕೆ ಸರಿ ಫ್ಯಾಮಿಲಿ ಮೆಂಬರ್ ನಗ್ಲು ಜೋಕುಲು ಸೇರ್ಸಲೆ ಯಾನ್ ಆಯ್ನಾತ್ ಗ್ರೂಪ್ ಪಾಡ್ತೆ ಇನ್ವೈಟ್ ಮಲ್ತದೆ ನೆಟೆ ನಮ್ಮ ಯುಎಇ ಅಂಚ ಸೆಪರೇಟ್ ಆದಿತ್ತ ಜನ ಇತ್ತೆರಡ ಒಂಜಿ ಸೆಪರೇಟ್ ಆದ ಗ್ರೂಪ್ ಮಲ್ತಂಡೆ ಎಡ್ಡೆ. ರವಿ ಕೋಟ್ರಿ ಇರ್ನ ಟೈಮ್ ಇತ್ತು ಅಲ್ಪತ್ತೆ ಎಂಕ್ಲ ಮೂರು 1.5 ಗಂಟೆ ಡಿಫರೆನ್ಸ್. ನಮಸ್ತೆ ಸತೀಶಣ್ಣ ಎಂಕಲ್ನ ಬರ್ತದೆ 2.5 hour ಡಿಫರೆಂಟ್ ಆತಿ. ಅಕಲ್ ಹಿಡಿದು 1 ಗಂಟೆ ಎಂಕ್ಲೆಗ್ ಡಿಫರೆನ್ಸ್ ಪೂರ ಒಟ್ಟಿಗೆ ಅನ್ಕೊಳ್ಳಿ ಸತೀಶರೇ ಇರೇಗಿ ಅಕ್ಲೇನ್ ಪೂರ ಒಟ್ಟಿಗೆ ಅನ್ಕೊಳ್ಳಿ ಸತೀಶರೇ ಈರ್ನ ಕನ್ವೆಂಟ್ ಟೈಮ್ ಮನ್ಪ್ಲೆ ಈರ್ನ ಕನ್ವೆಂಟ್ ಟೈಮ್ ಮನ್ಪ್ಲೆ ಎಂಕಲ್ನ ಮೆಂಬರ್ಸ್ ಬ್ಯಾರಿನ್ ದಕ್ಲೇನ್ ಯುಎಇ ದಕ್ಲೇನ್ ಪ್ಯಾರಿಸ್ ದಕ್ಲೇನ್ ಪೂರ ಒಟ್ಟಿಗೆ ಅನ್ಕೊಳ್ಳಿ ಕರೆಕ್ಟ್ ಪೂರ ಮೈನಸ್ ಇಡು ಅದು ಈರ್ನ ಕನ್ವೆಂಟ್ ಟೈಮ್ ಮನ್ಪ್ಲೆ 2.5 ಫ್ರೈಡೆ ಅಂಚಾದು ಫ್ರೈಡೆ ಟೈಮ್ ಉಂಡತೆ ಫ್ರೈಡೆ ಈವ್ನಿಂಗ್ ಟೈಮ್ ಎನಿ ಟೈಮ್ ಓಕೆ ಮ್ಯಾಕ್ಸಿಮಮ್ ನಮಕ್ ಏರ್ ಪೂರ ಇಂಟ್ರೆಸ್ಟ್ ಉಳ್ಳರ ಅಕ್ಲಿ ಪೂರ ಮಸ್ತ್ ಜಾಯಿನ್ ಅವಲೆಕ್ಕ ಮಲ್ಪಡಾತಿ ದಟ್ಸ್ ವೆರಿ ಇಂಪಾರ್ಟೆಂಟ್. ವೀಕ್ಲಿ ಒನ್ಸ್ ಏನಿಗ್ಲಿಗೆ ಹಾಲಿಡೇ ಅನ್ನಂದು ಫ್ರೈಡೆ ಒಂಜಿ ದಿನ ಬಟ್ ಪ್ಯಾರಿಸ್ ತಾರೆಗೆ ಫ್ರೈಡೆ ರಜೆ ಅಪ್ಪ ಅಂದು ಅದು ಎಂಕ್ಲೆ ಶನಿವಾರ ಐತಾರ ಕರೆಕ್ಟ್ ಶನಿವಾರ ಐತಾರ ಇಂಡಿಯಾದಾಗ್ಲೇ ಬಾರಿ ಬಂಗ ಇದು ಆಕ್ಚುಲಿ ಪಂಡ ಇತ್ತೆ ಕೊರೋನಾ ಬುಡಿಯಟ್ಟಿಗೆ ಗೂಡು ಉಡ್ದು ಕೋರಿ ಬಿಡ್ಲಿಕ್ಕೆ ಆಪುಂಡು ಪೂರ ಮಾಧ್ಯಮ ಪೂರ ಶುರು ಆಪುಂಡು ಇತ್ತೆ 3 ಗಂಟೆ ಡಿಫರೆನ್ಸ್ ಬಟ್ ನಾನು ವಿಂಟರ್ ಬಂದಾಗ 4 ಗಂಟೆ ಡಿಫರೆನ್ಸ್ ಆಪುಂಡು. ಕಾಮನ್ ಅದು 10 ಜನ ಯುಎಇ ಬೇರೆ ದಕ್ಲೆಗೆ ಒಟ್ಟಿಗೆ ಮನ್ಪೊಲಿ ಅಂದು ಅಪಂಡ ಆಫ್ಟರ್ 5 ಪ್ಲೇ ಪರತೆ ರಂಜಿತೇರು ಅಂದೆ ಯಾರು ಅಡ್ಜಸ್ಟ್ ಆರ ತೂಪೆ ಮೇ ಬಿ ಆಫೀಸ್ ಪೈರ್ದು ಬಕ ಫ್ರೀ ಇತ್ತಾರಲ್ಲ ಟೈಮ್ ಅಡ್ಜಸ್ಟ್ ಮಾಡ್ಕೊಡಿ ಯಾರಿಗೆ. ಓಕೆ ಒಂಜಿ ಸಜೆಷನ್ ಕೊರ್ಲಿ ಎಂಕ್ಲ ಟೈಮಿಂಗ್ಸ್ ನಿಕ್ಲೆಗೆ ಎಂಚ ಆಪನ್ ಮಾಡೋದು ಬೋಡನ 11 o'clock ಮಲ್ಪೇರು ತೊಂದರೆ 11 o'clock ಮಲ್ತನ ನಿಕ್ಲೆಗೆ ಅಡ್ಜಸ್ಟ್ ಆവുന്നു. ಓಕೆ ಅಂಚ ಅಯ್ಯ ಬೊಕ್ಕ ನಮ್ಮ ತುಳು ಲಿಪಿ ದಾಯಿ ಕಲ್ಪಡ್ ಬಂಡದು ವೆರಿ ವೆರಿ ಇಂಪಾರ್ಟೆಂಟ್ ಅಂತ ನಮ್ಮ ಪವಿತ್ರವಾದ ಪ್ಲೇಸ್ ಪುಟ್ಟದ ನಮ್ಮ ಮದರ್ ಟಂಗ್. ಓಕೆ ನಿಗ್ಲು ವರ ಕಲ್ತರ್ಲ ನೆತ್ತ ಖುಷಿ ನಿಗ್ಲ ಏಪೋಲ್ ಏಪುಂಡು. ಓಕೆ ಇಂತ ದೀಪಕ್ ಜೈನ್ ಪಾತ್ರನ ಕೇಂದಿಪ್ಪರ
ಮಂಕ ಒಂಜಿ ಖುಷಿ ನಮ್ಮ ಕಿಸಿಟ ಪಾಡೋದು ಲೆಕ್ಕನೆ ಅವನಿಗೆ ಎಂಕ್ಲ ಅಂತೇನೆ ಅವನ್ ಆಯ್ತ ಫೀಲಿಂಗ್ ಬೇತೆ. ಓಕೆ ನಮ್ಮ ಅಪ್ಪೆ ಭಾಷೆದ ಒಂಜಿ ಲಿಪಿನ ತಿರಿಪುನ ತಿರಿದು ಮಲ್ಲದಾಲ ಸಾಧನೆ ಮಾಡ್ಕೊಳ್ತಿದ್ದಿ ಬಟ್ ತಿರಿಪುನ ವೆರಿ ಇಂಪಾರ್ಟೆಂಟ್. ಅಟ್ಲೀಸ್ಟ್ ನಂಗೆ ಓದರ ಆಪ್ ಉಂಡು ಈಗ ಓದರ ಆಪ್ ಲೆಕ್ಕ ಮಂತ ಕೊಡ್ಬೇಕು ತೊಂದರೆ ಈ ಕಾನ್ಸೆಪ್ಟ್ ಈಸಿ ಅಂದ್ರೆ ಈ ಕಾನ್ಸೆಪ್ಟ್ ಎಂಜಾಯ್ ಮಾಡ್ಬೇಕು. ಓಕೆ ಲರ್ನಿಂಗ್ ಸಿಸ್ಟಮ್ ಎಂಜಾಯ್ ಮಾಡ್ಬೇಕು. ಓಕೆ ಐದಕ್ಕ ಕೀಬೋರ್ಡ್. ಓಕೆ ತುಳುತ ಕೀಬೋರ್ಡ್ ಮಂತದ ಈಗ ಪೂರ ಮಾತೆರ ಸಹಕಾರ ಬೋದು ಈಗ ದೆತ್ತೊಂಡ ಆರ್ಡರ್ ಮಾಡ್ಕೊಳ್ಳಿ ಇಮಿಡಿಯೇಟ್ ಐತೊಟ್ಟಿಗೆ ನೀವು ಕಲ್ಕೊಳ್ಳಿ. ಓಕೆ ಸ್ಪೆಷಲ್ ಅಂತ ನಮ್ಮ ಭಾರತೀಯ ಶಿಕ್ಷಣ ಶಾಸ್ತ್ರದ ಪ್ರಕಾರ ಡಿಸೈನ್ ಅಂತ ನಾವು ಇದರ ಬಗ್ಗೆ ನಿಮಗೆ ಇನ್ಫಾರ್ಮೇಶನ್ ಕೊಡ್ಬೇಕು. ಓಕೆ ಕಂಪ್ಲೀಟ್ ಸೆಟ್ ಆಫ್ ಡಿಜಿಟಲ್ ಲಿಟ್ರಸಿ ಕಂಪ್ಲೀಟ್ ಒಂಜಿ ಐಡಿಯಾ ತಿಕ್ಕೊನಿಕ್ಲಿಗೆ ನಿಗ್ಲಿಗೆ ಇನ್ ಮನ್ಪರ ಆಪುಂಡು ಆತ್ ಮನ್ಪುನ ಎನ್ನ ಕರ್ತವ್ಯ ಬೊಕ್ಕ ನಿಗ್ಲಿ ಅಟೆಂಡ್ ಆಯ್ನ ಕ್ಲಾಸ್ ಹ್ಯಾಪಿ ಆದ್ ಕಲೆ ಒಂಜಿ ಸ್ಪೆಂಡ್ ಮನ್ಪುನ ಅಶ್ಯೂರೆನ್ಸ್ ಕೊಡ್ಬೇಕು. ಓಕೆ ಬೇತೆ ಈತನ ಇನಿತ್ತಾನೆ 41 ಜನ ಉರಿಯದು. ಓಕೆ ಬೇತೆಲ್ಲ ಪಂಡ ಬೇತೆ ಡೌಟ್ ಉಂಡ ಬುಕ್ ಎಂಚ ಬಂಡ ಏನು ದುಂಬೆ ನಿಗ್ಲೆ ಕೆಲವು ಲಿಂಕ್ಸ್ ಪಾಡೊಂದಿಪ್ಪೆ. ಓಕೆ ಇತನ ಶಿಕ್ಷಣ ಶಾಸ್ತ್ರದ ಬಗ್ಗೆ ಮಸ್ತ್ ಪಾತೇರಿ. ಓಕೆ ಆಯ್ತು ಡಿಟೇಲ್ ಆದ್ ಕೆಲವು ವೀಡಿಯೋ ಕೊಡ್ಪೆ. ಅವು ಆಲ್ರೆಡಿ ಚಾಪ್ಟರ್ ವೈಸ್ ಉಂಟು. ಲಿಂಕ್ ಒಂಜಿ ಒಂಜಿ ಆತ ಸೆಟ್ ಆಫ್ ವಿಡಿಯೋಸ್ ಉಂಟು ಅಯ್ನ ತೋಲಿ. ಓಕೆ ಐತ ಬಗ್ಗೆ ಜಾಸ್ತಿ ತಿರಿ ನೋಡಿ ತುಳುತ ಹಿಸ್ಟ್ರಿದ ಬಗ್ಗೆ ನಿಮಗೆ ಜಾಸ್ತಿ ತಿರಿ ನೋಡು ಐಕ್ಲ ಸಮಥಿಂಗ್ ವಿಡಿಯೋಸ್ ಉಂಟು ಮೆಟೀರಿಯಲ್ಸ್ ಉಂಟು ಐನಿಗ್ಲ 24 ಗಂಟೆ ಏಪಲ ನಿಗ್ಲೆ ಆಕ್ಸೆಸ್ ಉಂಟು ಮೊಬೈಲ್ ಆಕ್ಸೆಸ್ ಮಾಡ್ಕೊಳ್ಳಿ ಹೇಳಿದ್ರೆ ಆಕ್ಸೆಸ್ ಉಂಟು. ಓಕೆ ಏನು ಜಾಸ್ತಿ ಫೋಕಸ್ ಮಾಡ್ಕೊಳ ನಿಗ್ಲಿನ ಔಟ್ಪುಟ್. ಓಕೆ ಅಕ್ಷರನ ಮಂಡೆಡು ಕುಲ್ಲಪುನ ಐನ ದೆಪ್ಪುನ ಬರೆಯರ ಕಲ್ಪುನ. ಓಕೆ ಜಾಸ್ತಿ ಐಕ್ ಫೋಕಸ್ ಉಂಟು ಉರಿನಕ್ಕೆ ತುಳು ಭಾಷೆ ಹಿಸ್ಟ್ರಿ ಆಯ್ತಾ ಇತಿಹಾಸ ಅವು ಪೂರ ನಿಗ್ಲಿ ಓನಾದು ತೆರಿಯಪುನ ಅಂಚಿನ ವಿಡಿಯೋಸ್ ಪೂರ ಉಂಟು ಐ ನಿಗ್ಲೆ ತೂದು ಎಂಜಾಯ್ ಮಾಡ್ತಾರೆ. ಓಕೆನಾ ಓಕೆ ಈತ್ ಎನ್ನ ಬಗ್ಗೆ ಡೌಟ್ ಇತ್ತು ನೈಟ್ ಕ್ಲಾಸ್ ಬಗ್ಗೆ ಡೌಟ್ ಎಲ್ಲ ಅದಕ್ಕೆಲ್ಲ ಸ್ಟಾರ್ಟ್ ಮಂತ್ ಕಲ್ಪಾರ ಶುರು ಮಂತ್ ఒక ಡೌಟ್ ವರು ಮಾತೆರೆಲ್ಲ ಕಲ್ಪೊಲಿ ನಿಗ್ಲೆ ಪೂರ ಮೈಂಡ್ ಬ್ಲಾಕ್ ದೀವ ನೋಡ್ತಿ. ಓಕೆ ಐಡ್ ದುಮ್ಮು ನಿಗ್ಲೆ ಇಂಟ್ರೆಸ್ಟಿಂಗ್ ವಿಡಿಯೋ ತೈಪೆ. ಓಕೆ ವಿಡಿಯೋ ಕರೆಕ್ಟ್ ತೂಲೆ ಹಲೋ ಪಿರದ ತುಳೆ ಅರ್ಥ ಆಯ್ಜಿಂಡ ಒಂದು ಟೋಟಲ್ ಸಾರಾಂಶ ಇಂಥ ಪಾಠ.
ಅಲ್ಲೇ ಚೂರು ಅದಕ್ಕೆ ಪೂರ ಜನಕ್ಲ ಏರೆ ಕರ್ತಾ ಇಜ್ಜಿ ಓಕೆ ಪಂಡ ಲಿಮಿಟಿಂಗ್ ಪಂಡದು ನಮ್ಮ ಮೈಂಡ್ ಡಿಪ್ಪುನ ಓಕೆ ಅವನ್ ಸ್ವಲ್ಪ ಪಿಜಿನ್ ಬಾರ್ದಿರ್ತದೆ ಪಿಜಿನ್ ಸುತ್ತ ಜಸ್ಟ್ ಪೆನ್ನಡ್ ಸರ್ಕಲ್ ಬಾರ್ದನ ಓಕೆ ಅವು ಅಲ್ಪ ಎಂಜಿನ ಉಂಡು ಬಂಡದ ಅವು ಟ್ರೈ ಮಂತಂದು ಐಕ ಮೈಂಡ್ ಬ್ಲಾಕ್ ಉಂಡು ಅಡ್ ಎಂಜಿನ ಉಂಡು ಅಂಚ ಉಡಾನೇ ಸುತ್ತ ಬರೋದುಂಡು ಪಿದಾಯ್ ಬಾರ ಟ್ರೈ ಮಂತಂದು ಓಕೆ ಆಕ್ಚುಲಿ ಪ್ರಯತ್ನ ಮಂತನ ಪೋರಾಪುಂಡು ಬಟ್ ಅಲ್ಪ ಎಂಜಿನ ನಾ ಮಲ್ಲ ನುಂಡು ಬಂಡದು ಅವು ಐನು ದಾಟ ಒಂದುಜ್ಜಿ ಬಟ್ ಅಲ್ಲ ಇಪ್ಪ ಖಾಲಿ ಪೆನ್ನ ಬರೀತ ಸರ್ಕಲ್ ಓಕೆ ಅಂಚನೆ ಕೆಲವು ಜನ ತುಳು ಬಂಗೊಂಡು ಈ ಏಜ್ ಕಲ್ಪರ ಪುಜ್ಜಿ ಅವು ಒಂದಿಜ್ಜಿ ಮಸ್ತ್ ನಮ್ಮ ಮೈಂಡ್ ಪಾಡೊಂದು ಅಂಚನೆ ಕ್ಯಾರಿ ಫಾರ್ವರ್ಡ್ ಮಂತೊಂದುಲ್ಲ ಓಕೆ ಹೊರ ನಿಗ್ಲಿ ಕಲ್ತಿರತಿ ಅಂಚನೆ ಎಕ್ಸಾಂಪಲ್ ಮಸ್ತ್ ಉಂಡು ಸೀನಿಯರ್ ನಾಗ್ಲು ಕಲ್ತನಾಗ್ಲು ಜೋಕುಲು ಕಲ್ತನಾಗ್ಲು ಓಕೆ ಅದೇ ಒಂಜಿ ನಿಗ್ಲಿಗೆ ಎನ್ನೊಂಜಿ ಇಂಟೆನ್ಷನ್ ಉಂಡು ಆಸ್ ಎ ಸೀನಿಯರ್ ನಾಗ್ಲಿಗೆ ಒಂಜಿ ಸೌಲ್ ಸ್ಯಾಟಿಸ್ಫಿಕೇಶನ್ ಅಟ್ಲೀಸ್ಟ್ ನಮ್ಮ ಅಪ್ಪೆ ಭಾಷೆದ ಕಲ್ತದ ಬಂಡದೊಂಜಿ ಖುಷಿ ಕೊರ್ಪುನ ಎನ್ನೊಂಜಿ ಮೈನ್ ಇಂಟೆನ್ಷನ್ ಓಕೆ ಓಕೆನಾ ಅಂಚ ಓಕೆ ಬೇತೆ ಇದೆಲ್ಲ ಡೌಟ್ ಉಂಡೆ ಕಲ್ಪನೆ ಬಗ್ಗೆ ಸಿಸ್ಟಮ್ ಬಗ್ಗೆ ನಂಬರ್ ತಿಕ್ಕುವ ನಂಬರ್ ವಾಟ್ಸ್ಆಪ್ ನಂಬರ್ 9945031391 99450 31391 ಮಲ್ಲಿಕಾ ಜಯರವಿ ಇರು ಕವಯತ್ರಿತ ಅಂದೆ ಓಕೆ ಓಕೆ ಇರ್ಬೆ ಓಕೆ ಗೊತ್ತಾನ ಪುತ್ತೂರು ಲೈನ್ ಇರು ಬೆಂಗಳೂರು ಡಿಪಣ ಊರು ಡಿಪಣ ಪುತ್ತೂರು ಇಲ್ಲ ಓಕೆ ಓಕೆ ಥ್ಯಾಂಕ್ ಯು ಫೋನ್ ನಂಬರ್ ಪಲ್ಲೆ ಕೊಡೋ ಸತಿ 9945031391 ಏನಂಜಿ ಚಾಟಿಂಗ್ ಲಿಂಕ್ ಪಾಡ್ಯತುಲಿ ಅವು ನಮ್ಮ ವಾಟ್ಸ್ಆಪ್ ಗ್ರೂಪ್ ಓಕೆ ಹಲೋ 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 ಅಕ್ಬರ್ ಹಲೋ ಜಗನ್ನಾಥ್ ಬನ್ನಿ ಏನ ವಾಯ್ಸ್ ಮ್ಯೂಟ್ ಅಂಡು ಅಲ್ಲ ಜಗನ್ನಾಥರ ಫೋನ್ ಬರ್ತಿರೋದು ಕೊಡಿ ಹಲೋ ಹಲೋ ಕಂಪ್ಯೂಟರ್ ತೊಂದರೆ ಬಾಂಡ್ ಒಂಜಿಂದು ವಿಡಿಯೋ ಅದು ವಿಡಿಯೋ ತೊಂಜಿ ಡಿಸ್ಕ್ ತೊಂಜಿ ಅಲ್ಲಿ ಲಿಪಿದ ಕೀಬೋರ್ಡ್ ಅಕ್ಕಿ ಕೀಬೋರ್ಡ್ ಒಂಜಿ ಲಿಪಿದ ತೊಂಜಿಪೇರತ್ತೆ ಅವು ಓಲ್ ತಿಕ್ಕೊಂಡಾತ ಇಂಜಿ ನಾವು ಅಂಚಾದ ಗೊತ್ತಾಯ್ತು ಇಂಕವು ಓಕೆ ಒಂದು ಕೀಬೋರ್ಡ್ ಅವೇ ನಮ್ಮ ತುಳು ಲಿಪಿತ ಕೀಬೋರ್ಡ್ ಓಕೆ ಅವೇ ಬ್ಯಾಂಗ್ಳೂರ್ ತಿಕ್ಕೊಂಡು ಏನಾಯ್ತಲ್ಲ ಬಗ್ಗೆ ಡೀಟೇಲ್ ನಿಗ್ಲಿಗೆ ಪಾಡ್ವೆ ಆಯ್ತಾ ಯೂಸ್ ಎಂಚಿನ ಬಣ್ಣದ ಓಕೆ ಕ್ಲಾಸ್ ಐನರ್ ಪನ್ಪೇರು ಕ್ಲಾಸ್ ಎಂಗ ಅವೇ ಬೋಡಾಯಿ ಓಕೆ ಭಾಷಾ ನೆಟ್ಟು ಮಲ್ಲ ಇನ್ವೆನ್ಷನ್ ಆಕ್ಚುಲಿ ಓಕೆ ನಮ್ಮ ಭಾರತದ ಲಿಪಿನ ಒರಿಪಾಡು ಪಂಡ ನೆತ್ತರೋಲು ಭಯಂಕರ ಉಂಡು ಓಕೆ ನಮ್ಮೈತೆ ನಮ್ಮ ಭಾಷೆ ಇಂಗ್ಲಿಷ್ ಮಕ್ಕಳೇನ ಇಲ್ಲನಕ್ಕಿಂತ ನಮ್ಮ ಭಾಷೆನ ಬರೆಯವರ ಡಿಜಿಟಲ್ ಬರೆಯವರ ಕಂಪ್ಯೂಟರ್ ಬರೆಯವರ ಇಂಗ್ಲಿಷ್ ಅಡಿಟೇ ದೀಪ ಓಕೆ ಜೋಡಿಗೆ ಆ ಈ ಬರೆಯುಡು ಇಂಗ್ಲಿಷ್ ಕಲ್ಪಂದು ಬರೆಯವರಾಪುನ ಟೈಪ್ ಅನ್ ಬರಾಪುನ ಓಕೆ ಅಪ್ಪನ ಗೋಳಿ ಮತ್ತು ನಮ್ಮ ಭಾಷೆ ಭಾರತಕ್ಕೆ ಸ್ವಾತಂತ್ರ್ಯ ತಿಕ್ಕಿನಿ ನಮ್ಮ ಭಾಷೆಗೆ ಸ್ವಾತಂತ್ರ್ಯ ತಿಕ್ಕಿಜಿನ ಆಯ್ತಾ ಓಕೆ ಒಂಜಿ ಈ ಕೀಬೋರ್ಡ್ ಉಡೋನಿಗ್ಲೆ ಭಾರತದ ಮಾತಾ ಲಿಪಿನ ಕಲ್ಪೊಲಿ ಜೋಕಲ್ನ ಕೈಕೆ ತಿಕ್ಕಿನ ಎಲ್ಲ ನಿಗ್ಲೆ ಒಂದು 10 ಲ್ಯಾಂಗ್ವೇಜಿನ ಕಲ್ತು ಬಿಡ್ಪೇರು ಮಾತಾ ಲಿಪಿನ ಈಸಿ ಆಗ್ತದೆ ಜೋಕ್ಲಿಗೆ ಎಡ್ಡ ಹಾಕೊಂಡು ಕಲ್ಪಾರೆ ಜೋಕ್ಲಿಗೆ ಎಡ್ಡ ಮಲ್ಲಗೆ ಎಡ್ಡ ಓಕೆ ಅವೇ
ಬುಕ್ಕನಿತ್ತ ಸ್ವರ ಮತ್ತು ಜೋಡಣೆಲ್ಲ ಅಂಚನೆ ಉಂಡು ನಮ್ಮ ಶಾಸ್ತ್ರದ ಪ್ರಕಾರನೇ ಜೋಡಣೆ ಉಂಡು ನಮ್ಮ ಕಾಕ ಗಾಗ ಚಾಚ ನಮ್ಮ ಕ್ವಾಲಿಟಿ ಲೆಕ್ಕ ಅಲ್ಪ ಅಲ್ಪ ಇಜ್ಜಿ ಓಕೆ ನೆಟ್ಲಿನಂತೆ ಈಸಿ ಆದುಂಡು ಐತಲ ಬಗ್ಗೆ ನಿಮಗೆ ಏನ ಮಾಡ್ಬೆ ಮಾತೆಲ್ಲ ಬೈ ಮಂತದ ಸಪೋರ್ಟ್ ಮಂತದೆ ಒಂದು ಸ್ಟಾರ್ಟ್ಅಪ್ ನಿಗ್ಲಿನ ಪೂರ ಸಹಕಾರ ಇತ್ತಿನ ಓಕೆ ಭಾಷೆದ ಮಿತ್ತ ನಮ್ಮ ಮಸ್ತ್ ಟೆಕ್ನಾಲಜಿ ಕನೆಕ್ಟ್ ಆರ ಉಂಡು ಓಕೆ ದಯಪಂಡ ನಮ್ಮ ಭಾಷೆನ ಆಯ್ನಾತ್ ಟೆಕ್ನಾಲಜಿಗೆ ಎಕಾನಮಿಗೆ ಕನೆಕ್ಟ್ ಮಾಡ್ಬೋದು ಸತೀಶರ ಬೈದಿನ ಮಾತ ಜೋಕ್ ಪೂರ ಬೈದಿನ ಪೂರ ಅವ್ರು ಇಂಟ್ರೊಡ್ಯೂಸ್ ಮಾಡ್ಪಾಡು ಅಂದ ಓಕೆ ಇತ್ತ ಎನ್ನ ಇಡೆಗೆ ಮುಗ್ಗಿಂಡು ಮೂರು ಅಪ್ಡೇಟ್ ನಿಗ್ಲಿಗೆ ವಾಟ್ಸಪ್ ಗ್ರೂಪ್ ತಿಕ್ಕೊಂಡು ಓಕೆ ಅಂಚನೆ ಮಾತ ಬೈದಿನಾಕ್ಲು ಮಸ್ತ್ ಜನ ಉಳ್ಳೇರು ಚಾವಡಿದ ಸದಸ್ಯರಿಲ್ಲ ಚಾವಡಿದ ಮಾತಾ ಸದಸ್ಯರಿಲ್ಲ ಎನ್ನ ಒಂಜಿ ಹೃತ್ಪೂರ್ವಕವಾದ ಒಂಜಿ ಸೊಲ್ಮೇಲು ಆದವರ ಧನ್ಯವಾದ ಮಾತೆರ್ಲ ಉಳ್ಳೇರು ಅಕ್ಲು ಪೂರ ಅಕ್ಲವರ ಪರಿಚಯ ಬನಾಡು ಮಸ್ತ್ ಜನ ಉಳ್ಳೇರು ಓಕೆ ನೀವು ಪುದಾರ ಊರು ಬಲ್ನೆ ಅಂದ್ ಒಲ್ಪಾಡ್ದು ಜಾಯಿನ್ ಆತ ಗೊತ್ತಾಗ್ಬಿಡದು ಒಲ್ಪಾಡ್ ಜಾಯಿನ್ ಆತಾರಂದು ಪಲ್ಲೆ ಸತೀಶ್ ಅಕ್ಬಾಲರಿಗೆ ಫಸ್ಟ್ ಸುರುಕಾದ ಸೊಲ್ಮಿನ ಸಂದ ಒಂದು ಇನಿ ಬೈದಿನ ಕಲ್ಪನೆ ಬೈದಿನ ತುಳು ಭಾಷೆ ಕಲ್ಪನೆ ಬೈದಿನ ಮಾತೆರ್ಲ ಅಗಲ್ನ ಪರಿಚಯ ಪನ್ನೋಡು ಬಣ್ಣದೇನು ಕೇಳೊಂದು ಈರೆ ಪಲ್ಲೆ ಅಕ್ಲ ಪುದರ್ನ ಅಕ್ಲ ನೋನ್ ಪೇರು ಅಥವಾ ಒಂಜಿ ಪುದರ್ ಲತ್ತನ ಗೊತ್ತಾ ಅಕ್ಲೆ ಪನ್ನೊಂದು ಪಾಡು ಏನ್ ಬಂದ್ಬೆ ವಿಜಯ್ ರೋಡಿ ಕ್ರಾಸ್ ಯಾನ್ ಉಮೇಶ್ ಬಂಗೇರ ಪಂಡದ ತುಳುವೆರೆ ಚಾವಡಿ ತೆನಕಾಯಿ ಬೆಂಗಳೂರು ಮಣದಲ್ಲಿ ಓಕೆ ವಿಜಯ್ ರೋಡಿ ಕ್ರಾಸ್ ಅಲ್ಲೇ ವಿನೋದ್ ಬಂಸಂದ್ರ ಬ್ಯಾಂಗ್ಳೂರ್ ಜಯಲಕ್ಷ್ಮಿ ಮ್ಯಾಂಗ್ಳೂರ್ ಮಹಾರಾಷ್ಟ್ರ 26 ಏನು ಪುದರ್ಲಿಪ್ಪ ಅಗ್ಲ ಪಾತಿರ್ಲಿ ಓಕೆ ಅವು ಎಡ್ಡ ಬಣ್ಣ ಉದರ್ ಬನ್ಲೆ ಸತೀಶರ ಓಕೆ ಅರುಣ್ ಶೆಟ್ಟಿ ಉಳ್ಳಾರ ಅವಕ್ಕೆಲ್ಲ ಲೈನ್ ಉಪ್ಪ ಇರಿ ಹೆಚ್ಚು ಓಕೆ ಆಶಾ ಭಗವಾನ್ ಒಲ್ತಮ್ಮ ನಗರದ ಪುತ್ತೂರು ಎಷ್ಟನೇ ಕ್ಲಾಸ್ ಅದು ಚಂದ್ರಶೇಖರ್ ಜಿ ದೇವಪ್ಪ ಶೆಟ್ರೆ ಅಲ್ಲಾರ ಹಲೋ ಪನ್ನೆ ಸರ್ ಪರಿಚಯ ಅಲ್ಲಿ ಏನುಂಡೆ ಯಾನ್ ಡಿ.ಕೆ. ಶೆಟ್ಟಿ ಪಂಡದು ಬೊಂಬಾಯ್ಡು ಪೊವಾಯ್ಡುಲ್ಲೆ ಎನ್ನ ಊರು ಸ್ಪ್ರಿಂಗ್ಗೆ ನಮ್ಮ ಶಾಂತಾರಾಮ್ ಶೆಟ್ರ್ ಇಂಕ್ ಲಿಂಕ್ ಕಡಪಡ್ತಾರೆ ಆರಿಗೆ ಮಸ್ತ್ ಧನ್ಯವಾದ ಸತೀಶನ್ನ ಇರ್ಲ ಈ ಪ್ರೋಗ್ರಾಮ್ಗೆ ಬಾರಿ ನೀ ಟೈಮ್ ಕೊರಿಯಾರ ಆಯ್ಕೆ ಕುಡಾರ ಇರೆಗ್ ಮಸ್ತ್ ಧನ್ಯವಾದ ಕೊರೊಂದಿಲ್ಲ ಓಕೆ ಓಕೆ ಥ್ಯಾಂಕ್ ಯು ಸರ್ ಆಯ್ಕೆ ಈಜಿನೈತೆ ನಮ್ಮ ಕೊರಿ ಉಚ್ಚಿ ನೆಕ್ಸ್ಟ್ ಕಡಪಡೋರು ದಾದಂದು ಗೊತ್ತು ಅಂಚಾದ ಉಪ್ನಾಗ ನಮ್ಮ ಗ್ರೂಪ್ ಆಟೋಮೆಟಿಕ್ ಅವು ಬರಕ್ ಸಾಧ್ಯ ಉಂಟು ಆಲ್ರೆಡಿ ಉಂಡು ಎನ್ನ ನಂಬರ್ ದೆತ್ತೊಂದು ಓಕೆ ಎಂಕೆ ವಾಟ್ಸ್ಆಪ್ ನಾನು ಶಾಂತಾರಾಮಣ್ಣ ಗೆತ್ತಾನು ಶಾಂತಾರಾಮಣ್ಣ ಓಕೆ ಸರ್ ಅಷ್ಟೇ ಪರಿಚಯ ಒಂದು ವಿಡಿಯೋ ಆನ್ ಅಂತದ್ದು ಮಾಡ್ತಾರೆ ಪಂಡ ಆರೆ ದೇಜಪ್ಪನ ಇಕಡೆ ಪಾತಿರಿ ಆರೆ ಎಕಡೆ ಪಾತಿರಿ ರವಿ ಕೋಟೆ ಅನ್ರುಲ್ಲೇರು ದುಬೈ ಹಿಡ್ದು ಹಿಡ್ದು ಜಯಲಕ್ಷ್ಮಿ ಪಂಡೇರು ಜಯಲಕ್ಷ್ಮಿ ಲತಾ ಬಿ
ಹಾ ಮಾತರಿಗಳ ನಮಸ್ಕಾರ. ಯಾನು ಲತಾ ಬ್ಯಾಂಗ್ಳೂರ್ದು ಬರ್ತೀರ್ನಿ. ಯಾನ್ ಲಾಸ್ಟ್ ಟೈಮ್ ಸತೀಶ್ ಸರ್ ತುಳು ಕಲ್ತದೆ, ಸುರೇಶ್ ಸರ್ನ ಕ್ಲಾಸ್ ತುಳು ಕಲ್ತದೆ. ಬರೆಯರೆಕ ಬರ್ಕೊಂಡಿತ್ತೆ ಸ್ವರೆಲ್ಲ ಮೆಂಜನೆಲ್ಲ ಬರೆಯರೆ ಬರ್ಕೊಂಡು ಬಾರಿ ಆರ್ ಕಲ್ಪವನ ರೀತಿ ಮತ್ತ ಬಾರಿ ಒಂಜಿ ನಂಗೆ ಉಪಯೋಗ ಬರ್ಕೊಂಡು ಒಂದು ಬರೆಪುನ ಶೈಲಿ ಬೊಕ್ಕ ಐನ ಎಂಚ ನೆನಪು ದೀಪುನಿ ಅವು ಮಾತ ವಿಚಾರ ಪನ್ಪೇರು ಬಾರಿ ಅವೇ ವಿಚಾರ ನಮ್ಮ ಐತ ಪ್ರಕಾರ ನಮ್ಮ ಪೋಂಡ ನಂಗೆ ಬರೆಯರೆ ಬಾರಿ ಈಸಿ ಆಪುಂಡು. ಮಾತರಿಗಳ ನಮಸ್ಕಾರ. ಶ್ರೀಶಾ ಪೂಜಾರಿ. ಮಾತರಿಗಳ ನಮಸ್ಕಾರ. ಎನ್ನ ಪುದ ಶ್ರೀಶಾ. ಯಾನಿತ್ತೆ ದುಬೈಡುಲ್ಲೆ. ಎನ್ನ ಊರು ಕಾರ್ಕಳ. ಧನ್ಯವಾದ. ಏತಮ್ಮ ಯಾನ್ 7th. ಮಮತಾ ಸಾಲಿಯನ್. ಅವ್ರನ್ನ ಮ್ಯೂಟ್ ಉಂಡು. ನಳಿನಿ ಕುಲ ಪಾತಿರ್ಲಿ. ಮಮತಾ ಸಾಲಿಯನ್ ಪಾತಿರ್ಲಿ. ಮಮತಾ ಸಾಲಿಯನ್. ನಮಸ್ಕಾರ. ನಾನು ವಡೋದರ ಗುಜರಾತ್. ಮಮತಾ ಸಾಲಿಯನ್ ಪಾತಿರ್. ನಳಿನಿ ಅಕ್ಕ ಪಾತಿರ್ಲಿ. ವಾಯ್ಸ್ ಕ್ಲಿಯರ್. ಮಮತಾ ಪಾತಿರ ಮಮತಾ ಸಾಲಿಯನ್. ಓಕೆ ಮಮತಾ ಮೇಡಮ್ ಪಾತಿರ್ಲಿ. ಪ್ರಾರ್ಥನೆ ಮಂತ್ರಿ ಯಾರತ್ತಿ ಪಾತಿರ್ಲಿ ಮೇಡಮ್. ಮಮತಾ ಮೇಡಮ್ ಗುಜರಾತ್ ಗುಜರಾತ್ ನಾಪದಾರು ಗುಜರಾತ್ ಪಾತಿರ್ನಲ್ಲಿ. ಅದಕ್ಕ ರವಿ ಕೋಟ್ಯನ ರವಿ ಕೋಟೆ ನಾತ್ ಜಾರು ಇವೇ ಹಿಡ್ದಾರು ಮೋಸ್ಟ್ಲಿ. ಅವ್ರೇನು ಪಾತೆರೆ ಬನ್ಲೆ ಮೋನೆ ತೋಜಾಜೇರು ಪಾತೆರ್ ಜೀರ ಅರೆ ಕಡೆ ಇಂಚಿನ ಟೈಮಿಂಗ್ ದ ಬಗ್ಗೆ ಪಾತಿರಿ. ನಮಸ್ಕಾರ ನಮಸ್ಕಾರ. ಇದ್ದಾನ ವಿಡಿಯೋ ಆನ್ ಮಾಡ್ತೆ. ನಮಸ್ತೆ ನಮಸ್ತೆ ನಮಸ್ತೆ. ಎಂಕ್ ಬಡೆ ಇನಿ ಯಾನ್ ದುಬೈ ಉಪ್ಪುನು ಯಾನ್ ಮುಲ್ತ ತುಳು ಸಂಘಟನೆ ಪದಾಧಿಕಾರಿ ಆದುದುಲ್ಲ. ಇವನ್ ಎಂಕ್ಲ ಬಿಲ್ಲವ ಸಮಾಜ ಸಂಘಡು ಎಂಕ್ ಆಕ್ಚುಲಿ ಇನಿ ಮಧ್ಯಾಹ್ನ ಎದಿಕ್ಕಿ ನಿನತ್ತ ಲಿಂಕ್ ಅಂಚಾಯನ ಆಯ್ನ ತೆಂಕಲ್ನ ಗ್ರೂಪ್ ಫ್ರೆಂಡ್ಸ್ ನಕ್ಲೆ ಊರ್ದಕ್ಲೆ ಪೂರ ಶೇರ್ ಮಾಡ್ತಿತ್ತೆ. ಪಣ ಒಂದು ಲಾಸ್ಟ್ ಮೂಮೆಂಟ್ ತಿಕ್ಕಿನೇಟಾದ್ರೆ ಕೆಲವದಕ್ಲು ಜಾಯಿನ್ ಆದಿತ್ತೇರು ಅಂಚ ಒಂದು ಅವೇ ಸತೀಶ್ ಬೊಕ ಮಾತಾ ಪದಾಧಿಕಾರಿ ಮಾತ ಸೊಲ್ಮೇಲು ಎಂಗ ಬಾರಿ ಖುಷಿ ಆಂಡ್ ಒಂದೊಂಜಿ ಝೂಮ್ ಮೀಟಿಂಗ್ ಮಲ್ತದ ನಮ್ಮ ತುಡುಲು ಪಿ ಕಲ್ಪನ ಅವಕಾಶ ಮಾತ್ರೆಗ್ಲ ಒದಗೊಂಡುಂಡು ಎಂಕ್ಲ ಪಿದಡಿತ್ತಿನಕ್ಲೆಗ್ಲ ಬಾರಿ ಒಂಜಿ ಖುಷಿ ಆಂಡ್ ಯಾನ್ ಆಯ್ನಾತ್ ನಾನೆಲ್ಲ ಮಾತ್ರೆಗ್ಲ ಮೂಲು ಸೇರರೆ ಪನ್ಪೆ ಪ್ರಾಬಬ್ಲಿ ನೆಕ್ಸ್ಟ್ ವೀಕ್ ಇರ್ದು ಎಂಕ್ಲೆಗ್ ಮಾತ್ರೆಗ್ಲ ಜಾಯಿನ್ ಆವಲ್ಲಿ ಅಂದ್. ಥ್ಯಾಂಕ್ಸ್ ಸಹಕಾರಿ ಪಡ. ರಂಜಿತ್ ಅವರು ಪಂಡರ ಸಂಜಿತ್ ಸರ್ ಪಾತಿರಿದೆ. ಓಕೆ ನಾನು ಪಾತಿರ್ದೆ. ಸಂಜಿತ್ ಪ್ಯಾರಿಸ್ ಇರ್ದು ಪಾತಿರ್ದೆ. ರೋಷನ್ ಕುಮಾರ್ ಸರ್. ಹಲೋ ಅಲ್ಲೇ ಸರ್ ನಮಸ್ಕಾರ. ಪೂರಕಲೆಗಳ ನಮಸ್ಕಾರ. ಯಾನ್ ರೋಷನ್ ಕುಮಾರ್ ಬಂದ ಬ್ಯಾಂಗ್ಳೂರು. ಊರು ಉಚ್ಚಿಲ. ಇಂಟ್ರೊಡಕ್ಷನ್ ಕ್ಲಾಸ್ ಮಲ್ಪನಗನೆ ಎಲಿಮೆಂಟರಿ ಶಾಲೆಗೆ ಕಲ್ತಿತ್ತಿನ ಪೂರ ಸವಿ ನೆನಪು ಪೂರ ನೆನಪಾಂಡೆ ಕೆಡವರನ್ನೇ. ಹಲೋ ಸರ್. ಅಂಚ ಮಲ್ಲ ಎಡ್ಡೆ ಕೆಲಸ ಒಂದು ಫಸ್ಟ್ ಏನೇ ಗೊತ್ತಿಲ್ಲ ಯಾನೈತೆ ಟೀಚಿಂಗ್ ಫೀಲ್ಡ್ ಇರಲೆ ಅಪಂಡಲ್ಲಿ ಇರುತ್ತೆ. ತುಳು ಲಿಪಿ ಸ್ಟಾರ್ಟ್ ಮಾಡ್ತಾರತ್ತ ಈ ಸ್ಟಾರ್ಟಿಂಗ್ ಪನ್ನಾನೆ ಗೊತ್ತೊಂದು ಬ್ರಹ್ಮವಿದ್ಯೆನ ಆದು ಉಪ್ಪೋಡೊಂದು ಎಣ್ಣೆ ಫಸ್ಟ್ ಈ ಬಗ್ಗೆ ಕೆಲವೊಂದು ಮೈಂಡ್ ಲ್ಯಾಂಗ್ವೇಜ್ ಪನ್ನಿ ಇರುತ್ತೆ. ಮೈಂಡ್ ಎಂಚ ಟ್ವಿಸ್ಟ್ ಆದ ನೆನಪಿಗೆ ನೋಡ್ಬಂದು ಐಟಿ ಬಗ್ಗೆ ಒಂಚಿ ಚೂರು ಐತೆ ಸ್ಟೆಪ್ಪು. ಓಕೆ ಕಲ್ಪಲ್ಲಿ ಬಂದಿತ್ತೆ ಕಾನ್ಫಿಡೆನ್ಸ್ ಬರೋದುಂಡು ತೂಕ. ಓಕೆ ಥ್ಯಾಂಕ್ ಯು ಸರ್.
ಜಾಯ್ನಲ್ಲಿ ಎಲ್ಲ ಅಂಜಿಡ್ದು ಅದು ಸರಿ ಏರುಲ್ಲೇರು ಹಣ ಸೇವಂತಿ ಶೆಟ್ಟಿ. ಸೇವಂತಿ ಶೆಟ್ಟಿ. ಹಲೋ ಕೇನುಡೆ ಕೇಂಡು ಯಾನ್ ತುಳುಕೂಟದ ವೈಸ್ ಪ್ರೆಸಿಡೆಂಟ್ ಸೇವಂತಿ ಶೆಟ್ಟಿ. बोलता ಹಲೋ ಇತ್ತೇದ ಇಟ್ಟದ ಹೊಸ ಕಮಿಟಿ ಅಂಚ ಮಗಲ್ ಒರ್ಮನೆ ಕ್ಲಾಸ್ ರೂಪನೇ ತುಳು. ಹಲೋ ಬಲ್ಲೆ ಮೇಡಮ್. ಹಲೋ ಎನ್ನ ಮಗಲ್ ಇತ್ತ ಎನ್ನ ಮಗಲ್ ತುಳು ಕಲ್ದಲು ಲಿಪಿ ಅಂತ ಮಧ್ಯಾಹ್ನ ಕೂಡ ಟಚ್ ಬಿಡ್ದು ಪೋಣಂದು ಮುರಾಣಿ ಪಿರ ಲೆಗ್ ಸಾಹಿತ್ಯ ಒಂದು ರವೀಂದ್ರ ಕಲಾಕ್ಷೇತ್ರ ಬುಕ್ ಕೊರು ಅಂತ ಬಂದು ಅವೆನ್ ದೆತ್ತೊಂದಿತ್ತ ಪುರ ಪಿರ ರಿಕಾಲ್ ಮಲ್ತೊಂದುಲ್ಲು ಪಿರ ಮಲ್ತೊಂದುಲ್ಲು ಎಂಕ್ ಎನ್ನ ಸೈನ್ ಪುರ ಒಲ್ಪರ ಬರ್ಪುಡು ಬಟ್ ಈ ಕ್ಲಾಸ್ ಅಟೆಂಡ್ ಮಾಡ್ತದೆ ಡೆಫಿನೆಟ್ಲಿ ಎಂಕ್ಲು ತುಳು ಕಲ್ಪುಗಂದಿಲ್ಲ ಮಾತಿಲ್ಲ. ಥ್ಯಾಂಕ್ ಯು ಮೇಡಮ್. ಹಲೋ ಅನ್ಮ್ಯೂಟ್ ಮಲ್ಪೊಡೆ ಒಂದು ವರ ತೋಪ ಮಾತಾಡಲ್ಲ ನೆಟ್ವರ್ಕ್ ಇಶ್ಯೂ ಆಗುಂಡು. ಓ ವಿಡಿಯೋ ಆನ್ ಮಲ್ಪಲೆ ಮಲ್ತೊಂದಲ್ಲ ಓಕೆ ಓಕೆ ಥ್ಯಾಂಕ್ ಯು. ತಜುನೆ ನೆರ್ದ ಬುಕ್ ಶ್ರೀಶಾ ಪೂಜಾರಿ ಆಂಡ ಆಂಡ ಅದು ಪಾತೇರಿ ಶ್ರೀಶಾ ಪೂಜಾರಿ ಯಾರು ದುಬೈಡ್ದು. ಉಮೇಶ್ ಬಿಕೆ ಆಂಡತ್ತೆ ನಮ್ಮ ಇರತ್ತಾರೆ. ಉಮೇಶ್ ಬಿಕೆ ಪಾತೆರಿಯರ ಕಡೆ ಯಾರು ನಮ್ಮ ತುಳುವೆರೆ ಕಲ್ದಾರ ವಿನೋದ್ ಚಂದ್ರಶೇಖರ್ ವಿನೋದ್ ಐಫೋನ್ ವಿನೋದ್ ಪಾತೇರಿ ಇರತ್ತ ಬೊಮ್ಸಂದ್ರ ರಾಘವೇಂದ್ರ ಎಂಟಿ ಆಡಿಯೋ ಕನೆಕ್ಟ್ ಆದ್ರೆ ಚಂದ್ರಶೇಖರ್ ಟಿಕೆಟ್ ಕುವೈಟ್ ಉಂಡತೆ ಯಾರು ಯಾರಲ್ಲ ವರಿಯರ ಪಾತ್ರ ರಾಡ್ರಿಗಸ್ ಇರ್ಲ ಪಾತೇರಿ ಜೇರ್ ರಾಡ್ರಿಗಸ್ ವಿಜಯ್ ರಾಡ್ರಿಗಸ್ ಅಣ್ಣ ಓಕೆ ಅಣ್ಣ ಯಾರಲ್ಲರಾ ಓಕೆ ಏನಿ ಅಡ್ವೈಸ್ ಇತ್ತನಲ್ಲ ಪರವಾಗಿ ಏನಲ್ಲ ಸಹಾಯಕ್ಕೆ ಸೂಚನೆ ಓಕೆ ನಮಸ್ಕಾರ ಇರ್ನ ಇಂಟ್ರೊಡಕ್ಷನ್ ಮಾತ್ರ ಶುರು ಆಯ್ತು ಜೋಡು ಕ್ಲಾಸ್ ನೆಕ್ಸ್ಟ್ ದೆಪ್ಪರ ಅಂದಂದ ಕ್ಲಾಸ್ ಇನಿಜ್ಜಿ ನೆಕ್ಸ್ಟ್ ಇನ್ ಮೈಂಡ್ ಸೆಟ್ ಮನ್ಪೇರೆ ಬ್ರೈನ್ ವಾಶ್ ಮಾಡ್ತಾರೆ ಮೈನ್ ಅದು ಕಲ್ಪನೆ ನೆನ್ನೆ ಇಂಪ್ಲಿಮೆಂಟ್ ಮಾಡ್ತಾರ ನೇನು ಇಂಪ್ಲಿಮೆಂಟ್ ಮಾಡ್ತಾರ ನಿಕ್ಲಿ ತುಳು ಲಿಪಿ ಕಲ್ಪಲಕ್ಕೆ ಓಕೆ ರೆಡಿ ಬಂತೆ ಸತೀಶ್ ಅಣ್ಣೆ ಒರ್ಲ ರೀತಿಡ್ ಒಂಜಿ ಜನಕಲೆಗ್ ಮುಟ್ಟಾವನಂಚಿದ ಕೆಲಸ ಕಲ್ಪವೇರ್ ಮಾಡ್ಬೇಕು ನಂಬಿಕೆ ಉಂಟು ಅವು ಆರು ಕಲ್ಪವನಾಗ ದುಂಬು 2015 ಕಲ್ಪವನಾಗ ಈ ಸತಿ ಕಲ್ಪವನಾಗ ಮಸ್ತ್ ಡಿಫ್ರೆನ್ಸ್ ಉಂಟು ಅಂಚ ಕಲ್ಪನೆಗೆ ನಮ್ಮ ಏನು ಕಲ್ಪವರಜ್ಜಿ ನೆಗ್ಲೆ ಕಲ್ಪನೆ ಆಯ್ತು ಓಕೆ ನೆಗ್ಲೆ ಕಲ್ತಂದು ಗೋಪಾರ ಆ ಟೈಪ್ ಕಾನ್ಸೆಪ್ಟ್ ಸರಿ ಮಿಡ್ ಪಾತಿರ ಗೊತ್ತಾಯ್ತು ತೋಜಾಗ ಲಿಪಿ ಉಂಡು ಬಂದೇನೆ ಇರಿಪಾಗ ಓಕೆ ಅತ್ತ ಮಿಡ್ ಡೇರ್ ಒರಿ ಪಾತಿರ ತುಳು ಲಿಪಿಟ್ಟು ಗೊಂದಲ ಉಂಡು ಬಂದ ಕ್ಲಿಯರ್ ಆಗ್ತದೆ ಅರುಣ್ ಶೆಟ್ರೆ ಅರುಣ್ ಶೆಟ್ರ್ ಚಂದ್ರಶೇಖರ್ ಆಶಾನಂದರೆ ಟಿಕೆಗೆ ಕುವೈಟ್ ಪ್ರೆಸಿಡೆಂಟ್ ಯಾರು ಉಳ್ಳೇರು ಯಾರು ಪಾತೇರಿ ಇರತ್ತೆ ಕಡೆ ಸನತ್ ರೈ ಒಂದು ನಿಮಿಷ ಅರುಣ್ ಶೆಟ್ರ್ ಪಾತಿರ್ಬೇಕು ಅದೆಲ್ಲ ನಮಸ್ಕಾರ ನಮಸ್ತೆ ಯಾನ್ ಅರುಣ್ ಶೆಟ್ಟಿ ಬಂದೆ ಕರ್ನ ಒಂಜಿ 10 ವರ್ಷ ಬ್ಯಾಂಗ್ಳೂರ್ ಉಳ್ಳೆ
ಕೆಲವು ತುಳು ಪ್ರೋಗ್ರಾಮ್ ಅಟೆಂಡ್ ಆತ ಸೊ ಅಂಚನೆ ಇನಿ ಒಂಜಿ ಈ ಸಲ ಒಂಜಿ ಅಪರ್ಚುನಿಟಿ ಕೊಟ್ಟೊಂದುಲ್ಲಾರ ತುಳು ಲಿಪಿ ಕಲ್ಪುಗ ಬಂದ ಆನ್ಲೈನ್ ಖಂಡಿತ ಕ್ಲಾಸ್ ಪೂರ ಎಂಕ್ಲೆ ಬರ್ರೆ ಎಂಕ್ಲೆ ದೂರ ಹೊಸಕೋಟೆ ಡಿಪೆಂಡ್ ಅದರ ಎಂಕ್ಲೆಗ್ ಬರ್ರೆ ಒಂದಿತ್ತಂಡೆ ಎಂಕ್ಲೆ ಒಂಜಿ ಬಾರಿ ಉಮೇದ್ ಇತ್ತು ಒಂಜಿ ಕಲ್ಪೋಡು ಬಂದೆ ಸೊ ಐಕಿನಿ ಒಂಜಿ ಅಪರ್ಚುನಿಟಿ ಕೊಡ್ತಾರೆ ನಿಕ್ಲೆ ಈ ತುಳುವೆರೆ ಚಾವಡಿ ಸೊ ನಿಕ್ಲೆಗೆ ಎಂಕ್ಲ ಮಲ್ಲ ಸೊಲ್ಮೇಲು ಯಾನ್ ಈ ಕ್ಲಾಸ್ ಎಕ್ಸ್ಪೆಕ್ಟ್ ಮಾಡ್ಕೊಂಡ ಅಟ್ಲೀಸ್ಟ್ ಎಂಕ್ ಜಾಸ್ತಿ ಬರೆಯರ್ ಆಯ್ತಿದ್ದಂಡ್ಲ ಎನ್ನ ಬೇಸಿಕ್ ನಮ್ಮ ಎಂಚ ಕನ್ನಡ ಒಂಜಿ ಯಾರಾಳವ ಶಾಶ ಅಡೆಗುಟ ಒಂಜಿ ಪನ್ಪನ ಅಟ್ಲೀಸ್ಟ್ ಆತಂಡ್ಲ ಎನ್ನ ಭಾಷೆಡಿ ಯಾನ್ ಅಕ್ಷರ ಒಂದು ತೆರಿಯೋನೋಡು ಬಂದೊಂಜಿ ಆಸೆ ಉಂಟು ಸೊ ಖಂಡಿತವು ಈ ಪ್ರೋಗ್ರಾಮ್ ಒಂಜಿ ಸಕ್ಸಸ್ ಆಪುಂಡು ಬಂದ್ಬಿಡು ಒಂಜಿ ನಂಬಿಕೆ ಉಂಟು ಅಂಚನೆ ಕೆಲವು ದಿನ ಮೇ ಬಿ ಕ್ಲಾಸ್ ಅಟೆಂಡ್ ಆಯ್ರೆ ಬಂಗ ಕೆಲಸದ ಒತ್ತಡ ಇಪ್ಪನಾಗ ಆಂಡ ಆರ್ ಕಡಪುರ್ ನಂಜಿನ ಲಿಂಕ್ಡ್ ವೀಡಿಯೋ ಅಂಡ ಕಲ್ಪುಗ ಪಂಪ ಒಂಜಿ ಇಂದುಂಡು ಉಬೇದುಂಡು ಮಸ್ತ್ ಥ್ಯಾಂಕ್ಸ್ ನನ್ನರ ಎಂಗ್ಲು ಪಾತಿರುವ ಲಾಸ್ಟ್ ಈ ಕ್ಲಾಸ್ ಮುಗಿದಾದೊಕ್ಕ ಎಂಗ್ಲು ಏತ್ ಕಲ್ದ ಏತುಂದು ಆಂಡ್ ತುಳುವಪ್ಪೆ ನಮ್ಮ ಮಗೆ ಏನ್ ಹಿಡಿದಾದ್ರ ನಮ್ಮ ಭಾಷೆದ ಮಿತ್ತು ಮೋಕೆ ಎತ್ತದೇನೆ ಕಲ್ತೊಂದುಲ್ಲ ಎಂಕ್ಲ ಈ ಉಮೇದಿರ್ದಾದಂಡ ಬೊಕ್ಕ ಈ ಇನಿ ಬೇರೆ ಪನ್ಪಿನ ಒಂಜಿ ಕಾನ್ಸೆಪ್ಟ್ ತೂನಾಗ ಖಂಡಿತ ಈಸಿ ಎಂಗ್ಲು ಕಲ್ಪ ಪನ್ಪಿನ ಒಂಜಿ ಇಂದುಂಡು ಸೊ ಮಸ್ತ್ ತೊಲ್ಮೆಲು ಮಾತಿರೆಕ್ಲ ಇರ್ನ ಊರೋಲ ಅರುಣ್ ಶೆಟ್ರೆ ಪುತ್ತೂರು ಬಂದೆ ಅರುಣ್ ಶೆಟ್ಟಿ ಪುತ್ತೂರು ಬಂದೆ ಮುಲ್ಪಯಾನ ಹೊಸಕೋಟೆ ಸ್ಟೇ ಆದುಲ್ಲ ಒಂಜಿ 10 ವರ್ಷ ಆಂಡ್ 10 ಐಕ್ ತುಂಬ ಮೈಸೂರು ಇತ್ತ ಓಕೆ ಕಲ್ತದ ಲಾಸ್ಟ್ ಕೊಂಚ ಮಲ್ಪುಗ ಮಾತೆರೆಗಿಲ್ಲ ಮತ್ತು ಕೂಡ ಪಾತೆರೆ ಚಂದ್ರಶೇಖರ್ ಜಿ ಉಳ್ಳೇರು ಪಾತೆರವರ ಅತಿಶಯ ಏರುಲ್ಲೇರು ಚಂದ್ರಶೇಖರ್ ಬತ್ತೇರು ತುಲೆ ಚಂದ್ರಶೇಖರ್ ಪಾತೆರ್ಲೆ ಚಂದ್ರ ಡ್ಯೂಟಿ ಉಲ್ಲ ಡ್ಯೂಟಿ ಪಾತೆರ್ ವರ್ಪೊಡ್ದು ಸರ್ ಆಕ್ಚುಲಿ ಕೂಳೂರು ಇಪ್ಪುನು ಎನ್ನ ಕೂಳೂರು ಇತ್ತೆಪ್ಪುನು ಯಾನ್ ಇತ್ತೆಪ್ಪುನು ಕೇರಳದ ತಿರುವನಂತಪುರ ಉಂಡು ನಮ್ಮ ಕನ್ಯಾಕುಮಾರಿ ಕಡೆತ ಜಾಗ ಒಂಜಿ 40 ಕಿಲೋಮೀಟರ್ ದೂರ ಉಳ್ಳ ಆತೆ ಅಮ್ಮನಗ ನಮ್ಮ ಐಲೇಸದ ಗೋಪಾಲ್ ಪೂಜಾರಿ ಮಕ್ಕ ಎಂಕ್ಲು ಎಡ್ಡ ಗುರ್ತದಾಕ್ಲು ಒಂಜೇ ಕಂಪನಿ ಬೇಲೆ ಮನ್ಪುನು ಗೋಕುಲ್ ದಾಸ್ ಗುರ್ತೋಡು ತುಳು ಒಂಜಿ ಕಲ್ಪುಗ ಆರು ಬನ್ನಗ ಬರೀ ತೂತಿತ್ತಾನ ತುಳು ಬರೆತಿನ ಅಂಚ ಅರ್ಣ ಕೇರಪ್ಪ ಹೆಂಗ್ ಪಾತಿ ಎಂಕ್ಲು ಅಂತ ತೋಜಿನ ಎಂಕೊಂಜಿ ತುಳುಲ ಕಲ್ಪುಗ ಬಂದ ಅಪಗಾರ ಬಂಡೇರ ಎಂಕ್ ಇಂಚೊಂಜಿ ಆಪ್ಷನ್ ಉಂಡು ಈರೈಗೆ ಜಾಯಿನ್ ಆಗ್ಲೇ ಬಂದು ಬೊಕೊಂಜಿ ಕೆಲವೊಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ವಿಷಯದ ಪಾತಿರ್ದಿತ್ತೇನ ನಮ್ಮ ತುಳು ಸಂಸ್ಕೃತಿ ಕೆಲವೊಂಜಿ ಲಾಸ್ಟ್ ಟೈಮ್ ನಿಕ್ಲೊಂಜಿ ಐಲೇಸಡ್ ಒಂಜಿ ಪ್ರೋಗ್ರಾಮ್ ಆಗ್ತಿರ್ತಾರೆ ಲೈವ್ ತೂತಿತ್ತ ಅಂಚ ಬೊಕ್ಕ ಯಾನ್ ಅವೊಂಜಿ ಕಲೆ ಒಂಜಿ ವಿನಾಶ ಆವೊಂದು ಇನ್ನೊಂಜಿ ಒರಿಪಾಗ ಬಂದ ಒಂಜಿ ಕೆಲವೊಂಜಿ ವಿಷಯ ಚರ್ಚೆ ಮಾಡ್ತಿದ್ದ ಐಕ್ಲ ನಮ್ಮೊಂಜಿ ಪಾಡ್ದನದ ಬಗ್ಗೆ ಒಂಜಿ ಪೂರ ಚರ್ಚೆ ಮಾಡ್ತಿತ್ತೆ ಪನ್ನ ಇತ್ತದಾಗ್ಲಿಗೆ ಪಾಡ್ದನ ಬಂದದ ಗೊತ್ತುಜಿ ತುಳುತ ಭಾಷೆದ ಒಟ್ಟಿಗೆ ನಮ್ಮ ಸಂಸ್ಕೃತಿಯಿಂದ ಒರಿಪಾಡು ಪಂಪಿನ ವಿಷಯ ಪಾತ್ರ ಲಿಪಿತ ಬಗ್ಗೆ ಬರ್ತದೆ కొంచెం ఉమ్మిదిత్తు కల్పోడు బంది కల్పోనకు లేరల తిక్కొందిచ్చారు ఈ ಒಂಜಿ ಆಪ್ಷನ್ ತಿಕ್ಕಿನೆಗೆ ರಪ್ಪ ದಾಲ ದುಮ್ಮು ಪಿರತು ಒಂದು ರಪ್ಪಕ್ಕೆ ಜಾಯಿನ್ ಆಗ್ತದೆ ಓಕೆ ಸರ್ ಥ್ಯಾಂಕ್ ಯು ಧನ್ಯವಾದಗಳು ಸೊಲ್ಮೇಲೆ ಏರಿಯಾಗೆ ಜಾಯಿನ್ ಆಯ್ನೇಕ್ ಕ್ಲಾಸ್ಗೆ ಜಾಯಿನ್ ಅಲ್ಲಿ ತಿರುವನಂತಪುರರು ಡ್ಯೂಟಿ ಉಲ್ಲಾರು ಬಂಡ ಡ್ಯೂಟಿ ಉಲ್ಲೆ ಡ್ಯೂಟಿ ಇತ್ತನಲ್ಲ ತುಳುವಪ್ಪೆನ ಒಂದು ಒಲಿತನ ವೈಫ್ ಅಂಚಿತನ ಶಕ್ತಿ ಉಂಡು ಸುಲಭ ಗತೆ ಸರಿ ಕರೆಕ್ಟ್ ಐನೇಪಲ ಮರಪರೆ ಆಪುಜಿ ಯಾನ್ ಉಮ್ಮೇಡು ಒರ್ಮ ವರ್ಷ ಇತ್ತೆ ಓಕೆ ಓಕೆ ತುಂಬಾ ಉಮ್ಮೇಡು ಒರ್ಮ ವರ್ಷ ಉಪ್ಪನಾಗ ಮಾತು ಕರ್ನಾಟಕ ಸಂಘಡು ಪ್ರತಿಯೊಂದು ಕಾರ್ಯಕ್ರಮಕ್ಕೆ ಅನುಭವ ಹೊಂದಿತ್ತೆ ನಮ್ಮ ತುಳು ತೆಂಜ ಕಾರ್ಯಕ್ರಮ ನಡತದಲ್ಲ ಅಡೆ ಕೊಂಚ ತಪ್ಪದೆ ಹಾರ ಹೊಂದಿರ್ತಾವ ನಾಟಕ ಅವಡು ಅವೇ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅವಡು ಓಕೆ ಮಸ್ತ್ ಸೊಲ್ಮೇಲು ಸರ್ ನನೇರು ಉಳ್ಳಾರ ಮಾತಾಡ್ರ ಬಾಕಿ ಮಸ್ತ್ ಸೊಲ್ಮೇಲು ಎಲ್ಲ ಉಳ್ಳೇರಾ ಹೇಳಿದಕ್ಕೆ ವನಸ್ಸುಂಡು ವನಸ್ಸು ಮಂತ್ ಬೋರ್ಡ್ ಮಾತಾಡಲ್ಲ ವನಸ್ಸು ಜಿನೆ ಯೋಗಿ ಸರ್
ಸೋಲ್ ಅಕ್ಲಕ್ಲ ಇಲ್ಲಡೆ ಅದೇ ಆನ್ಲೈನ್ ಓಲೊಂದು ಏನು ಫಂಕ್ಷನ್ ಏನಲ್ಲ ಇಲ್ಲ ಇಪ್ಪ ಆತ ಯೋಗೀಶ್ ಅಣ್ಣ ಧನ್ಯವಾದ ಒನ್ಪ್ಲೇ ಧನ್ಯವಾದ ಮಂತದ ಮಂತ್ಲಿ ಅಡಿಗೇರ್ ಬರ್ತೀರಿ ಪಿರರ ಬಾತಿಯರ್ ಪಾಯ ಎರಡ ರಾಘವೇಂದ್ರ ಇದ್ದೀರಾ ರಾಘವೇಂದ್ರ ಯಾರು ವಣಸ್ಪುರ ಮಂತ್ ಬರ್ತಿಂದಿಲಿ ಅಡಿಗೆ ಸರ್ ಕುಡಾರ ಬಗ್ಗೆ ಅಡಿಗೇರ ಅಡಿಗೆರಿಂದ ಆಶೀರ್ವಾದ ಒಂದು ಆಶೀರ್ವಾದ ಮಂತೀರ ಯಾರು ಪೀರ ಪೂರ ರೆಡಿ ಆದ್ ಬರ್ತೀರಿ ವೀರ ಆರು ಆಡಿಯ ಓಕೆ ಆಪುಂಡು ಆಪುಂಡು ಪ್ರಜ್ಞನಲ್ಲ ಯಾರು ಜಯಂತಿಯರೇನು ಬಿಡ್ದು ಆತನಿ ಅಡಿಗೆ ಸರ್ ಕುಡಾರ ಪಾತಿರ್ಲ ಇಂಕಲ್ ನಟ್ಟುಗು ತಲ್ಮ ಸಂದವನೆ ಹಾ ಅದು ವಿಡಿಯೋ ಪೂರ ಆನ್ ಅನ್ಪಿರಲ್ಲ ಅವರ ಹಲೋ ಅಡಿಗೇರ್ ಬರ್ತೀರಿ ಇಚ್ಚಿನ ಕಾರ್ಯಕ್ರಮಗಳು ಆವಂತಿ ಕೊಡಾಕೊಂಡು ಸತೀಶ್ವರ ಮಾಡ್ಲಿಕ್ಕೆ ಕಲ್ತಿನ ಪೂರ ನನಗೆ ಕಲಿಸ್ತಿ ಸರ್ತಿ ಕ್ಲಾಸ್ போன்ல ಯಾವಂದು ಅಂಡ್ ಪೋಯಿನಾತ್ ಇನ್ಸ್ಪಿರೇಷನ್ ತಿಕ್ಕೊಂಡು ನಂಗೆ ಎಂಚ ತಿಕ್ಕೊಂಡು ಅಂಚನೆ ನಮ್ಮ ಬಾಕಿದಾಗಲೆಲ್ಲ ಬಣ್ಣಿರದ್ದ ಮಿಂಚಿನ ಶಾಸ್ ಹಾಕೊಂಡು ಹೇಗೆ ಮಾಡಿದ ಜೊತೆ ಆಡ್ಕೊಂಡು ಓಕೆ ಸರ್ ಯೋಗೀಶ್ ಅಣ್ಣ ಸನತ್ ರೈಕಲು లేరు సరే ಧನ್ಯವಾದ ಮುಗಿಪುಗ ಸರಿ ಲೇಟ್ ಅಪ್ಪನಾರು ಹಲೋ ಸತೀಶ್ ಅವರೇ ಕ್ಲಾಸ್ ಟೈಮ್ ಅನ್ನು ಸೆಟ್ ಮಾಡಿ ಬ್ಲಾಕ್ ಲೇಗ್ ಎನ್ಆರ್ ಐನ್ ಹಾಕ್ಲಿಗೆ ಓಕೆ ಓಕೆ ತಗೊಂಡಾಕ್ಲಿತ್ತೆ ಮಸ್ತ್ ಜನ ಉಳ್ಳೇರಿ ತೇರು ಗಲ್ಪುದಲ್ಲ ಪ್ಯಾರಿಸ್ ದಲ್ಲ ಟೈಮ್ ಟೈಮ್ ಟೇಬಲ್ ಪಾಡ್ಲೆ ಒಂಜಿ 21 ಗಂಟೆಗೆ ಓಕೆ ಆ ಟೈಮ್ ಸೆಟ್ ಮಾಡ್ತಾಡ ಸರಿ ಹಾಕ್ಲ ಒಂದು ಜನ ಇತ್ತು ಆಗಲೇ ಸಪರೇಟ್ ಸೆಟ್ಲ ಮಾಡ್ಕೊಳ್ಳಿ ಎರಡು ಬ್ಯಾಚ್ ತಗೊಂಡೈತೆ ಬೇರಿಂದ ಹಾಕಲು ವೇಟ್ ದಾಕಲು ಇ ದಾಕಲು ಉಳ್ಳೇರಿ ಒಟ್ಟಿಗೆ ಪ್ಯಾರಿಸ್ ತಾರು ಉಳ್ಳೇರಿ ಮಾತೆರೆಲ್ಲ ಒಟ್ಟು ಒನ್ ಪ್ಲೇಯರ್ ಓಕೆ ಅಕ್ಲ ಟೈಮ್ ಡಿಫರೆನ್ಸ್ ಒಂಜೆಂಜ್ ಅವರ್ ಉಂಡು ಅಕ್ಲೆಗೆ ಅದು ಅಡ್ಜಸ್ಟ್ ಮೂಜಿನ ಲೊಕೇಶನ್ ಇಪ್ಪ ನನಗೆ ಬೇತೆ ಬೇತೆ ಆಪುಂಡು ಓರಿಯಾಗಿ ಬ್ಯಾಲೆನ್ಸ್ ಓರಿಯಾಗಿ ಆಪುಜಿ ಗಣೇಶನ ಡ್ಯೂಟಿ ಅಂಡೆ ಡ್ಯೂಟಿ ಟೈಮ್ ಬರ್ತು ಜಾಯ್ನ್ ಆಯ್ರ ಥ್ಯಾಂಕ್ಸ್ ಮಲ್ಲೇಜ್ ಖುಷಿ ಅಂಡ್ ಮಸ್ತ್ ಸತೀಶ್ ಅಣ್ಣ ಒಂಜಿ ಇನ್ಸ್ಪಿರೇಷನ್ ಎಂಕ್ಲೆಗ್ ಪೂರ್ತಿ ತುಳು ಈರನ ನಿಕ್ಲಿತ ಈತ್ ಖುಷಿಯನ್ನ ಎಂಕ್ಲೆ ಮಸ್ತ್ ತುಳು ಇತ್ತ ತಮ್ಮ ಪಾತೆರ್ನಾಗ ಇಂಗ್ಲಿಷ್ ಮಿಕ್ಸ್ ಆಪುಂಡು ಆಂಡ್ಲ ತುಳು ಪನ್ಪಿನ ನಮಕ್ ಕಲ್ಪೋಡು ಬಂದ್ ಬಾರಿ ಆಸೆ ಇತ್ತು ಆಕ್ಚುಲಿ ಮಸ್ತ್ ಜನ ಮೆಂಬರ್ಸ್ ನ ಕುಳ್ಳೇರ್ ನಮ್ಮ ಅಕ್ಲೆ ಮಾತ ತುಳು ಒರಿಪಗ ಪನ್ಪಿನ ಕೂಟದ ಒಂಜಿ ಮಸ್ತ್ ಮೆಂಬರ್ಸ್ ನಕ್ಲೆ ನೆಟ್ ಉಳ್ಳೇರ್ ಅಂತ ತೋಜನ ಎಂಕ್ ಪಂಡ ಅಕ್ಲೆ ಕೆಲವೊಂಜಿ ಪಾಡೊಂದು ಉಪ್ಪೇರ್ ನಮ್ಮ ತೂವೊಂದು ಉಪ್ಪ ಮಸ್ತ್ ಅದು ಅನ್ನೊಂಜಿ ನಮ್ಮ ತುಳು ಲಿಪಿತ ಬಗ್ಗೆ ಪ್ರೈಮ್ ಮಿನಿಸ್ಟರ್ ಒಂಜಿ ರಿಜಿಸ್ಟರ್ ಪೋಸ್ಟ್ ಅಭಿಯಾನ ಮಂತದ ಆಯ್ತಾ ಡೀಟೇಲ್ಸ್ ಒಂಜಿ ಮೀಟಿಂಗ್ ಲಿಪ್ಪು ಮಾತೆರೆಲ್ಲ ಅಡಿಗೆರೆ ಕೊಡಿಜ್ಜನ ಅದು ಕೊಡದ ಮೀಟಿಂಗ್ ತುಳು ಮುರಣಿ ನಿಕ್ಲ ಐತ ಬಗ್ಗೆ ಎಲ್ಲ ಒಂಜಿ ಮಾತ ಸಂಘಟನೆ ವರ್ಲ್ಡ್ ವೈಡ್ ಲೆತ್ತದ ಒಂಜಿ ರಿಜಿಸ್ಟರ್ ಪೋಸ್ಟ್ PM ಗೆ ಪೋಪುಲೆಕ PM ಶುರುವಾತ ಆಯ್ತಾ ಡ್ರಾಫ್ಟಿಂಗ್ ಕೊರ್ಪ ನೆಕ್ಸ್ಟ್ ಮಾತ ಸಂಘಟನೆ ಲೆಪ್ಪಿರುಂಡರ ಶಾರ್ಟ್ಲಿ ಐಕ್ ಡೀಟೇಲ್ಸ್ ಕೊರ್ಪ ನಮ್ಮ ಐಲೇಸ ಮುಖಾಂತರ ಲೆಪ್ಪಿಗೆ ಓಕೆ ಅಧ್ಯಕ್ಷರೇ ಮುಗಿಪುಗಾತ ನಂದಾಯ್ತು ಹೋಮ್ವರ್ಕ್ ದಲ್ಲ ಕೊರ್ಪುಜ ಹೋಮ್ವರ್ಕ್ ಎಲ್ಲ ಕೊರ್ಪಿರಾರ್ ಇನಿ ಯಾರು ಮಂಡೇ ಮಾತ್ರ ತಿನ್ನಿ ಮಂಡೇ ಮಾತ್ರ ತಿನ್ನಿಯಾರು ಹೋಮ್ವರ್ಕ್ ಮಾತ್ರ ಇಪ್ಪು ನಿಗ್ಲೇಗ ವಾಟ್ಸ್ಆಪ್ ಗ್ರೂಪ್ ನಂಜಿ ವಾಟ್ಸ್ಆಪ್ ಬರ್ಪುಂಡು ಹೋಮ್ವರ್ಕ್ ಬರಲಿ ಓಕೆ ಬರೇಜಿಲ ಶಿಕ್ಷಕರೇ ವರ್ಚುವಲ್ ಇದು ಒಂಜಿ ಬರೆದು ಕಳಪುಡು ಪಿರಾರೆಗ್ ಒಂಜರ ಮಾತ ತುಳು ನಲ್ಲೆಕ್ಕ ಬರೆದು ಕಡಪುಡು ನಿತ್ತೇರು ತುಂಬು ಇಲ್ಲ ಮುಟ್ಟೋಡು ಈರ್ ಕೊರ್ಪಿನಂಚಿನ ಸತೀಶಣ್ಣ ತುಳುವೇರ್ನ ಇಲ್ಲಿಲ್ಲ ಮುಟ್ಟೋಡು ಒಂಜಿ ಆಜಿ ವಾರ ಒಂಜಿ ಫೋಕಸ್ ಮಾಡ್ಬಿಡಿ ಹ್ಯಾಕಥಾನ್ ಲೆಕ್ಕ ಓಕೆ ಪರ್ಮನೆಂಟ್ ಆದಂಜಿ ಎಷ್ಟು ಟೈಮ್ ಬೋರ್ಡ್ ಆಪುಂಡು ತುಳು ಕಲ್ಪರ ಆಕ್ಚುಲಿ ಈರ್ಲ ಏನ ಒಟ್ಟಿಗೆ ಒಂಜೆ ಟೇಬಲ್ ಕುಲ್ಲಿಯಾರ್ನ ಇರೆಗ್ 4 ಗಂಟೆ ಕಲ್ಪದ್ ಬಿಡ್ಪೇನು ವಿತೌಟ್
ಮರಪ್ಪನ ಲೆಕ್ಕ. ಜನ ಹೊರನೆ ಐತಾರದಾನೆ ಕುಲ್ವೇರಿ ಹೊರನೆ ಓಕೆ ಸಿಟ್ಟಿಂಗ್ ಇಂಚ ಕಲ್ಪನಾಗ ಒಂದು ನಮ್ಮ ಬರ್ಪಾರ ಐತಾರ ಬರ್ಚಾರಿಗೆ ತಾರೆಗೆ ಐತಾರನೆ ಅವಳು ಪ್ಯಾರಿಸ್ ತಾರಿಗೆ ಅರೆ ಪಂಡ ಬೇತೆ ಟೈಮ್ ಇಜ್ಜಾರಿಗೆ ಇಂಚ ಕಲ್ಪನಾಗ ನಮ್ಮ ಒಂಜಿ 4 ಸೆಷನ್ ತಿತ್ತೊಂದು ವೀಕ್ಲಿ. ಓಕೆ ಮಾತೆಲ್ಲ ಬರೆದು ಪ್ರಾಕ್ಟೀಸ್ ಮಂತದ್ದು ಪೂರ ಆನಾಗ ಸಂಡೇನೆ ಅವಳು ಬೇಗ ಕಲ್ತನ ಬೇಗ ಮರಪ್ಪು ಅಂಚೆ ಅವರ ನಿಧಾನದ ಕಲ್ಪುಗ ಇದು ಮರಪರದ ಜಿನೆಟೆಂಜ ಈಗಲೆಗೆ ಕಲ್ತನ ಬೇಗ ಮರಪ್ಪೇ ಇರಲ್ಲ ಅಂಚೆ ನೆಟ್ ಮಂಡೆಗೆ ಬೇಲೆ ಪುನ ಈವನಿಗೆ ಪೆನ್ ಪುಸ್ತಕ ಇಜ್ಜಂದೆಲ್ಲ ಏನು ಕಲ್ಪವೆ. ಓಕೆ ಹಲೋ ಕಾನ್ಸೆಪ್ಟ್ ನಂಗೆ ವೀಕ್ಲಿ ಮನ್ಪುಲೆ ಜಂಡ ವೀಕ್ಲಿ ಒಂಜಿ ಕ್ಲಾಸ್. ಹಲೋ ಅದೇ ವೀಕ್ಲಿ ಒಂಜಿ ಕ್ಲಾಸ್ ಅವು ಎಡ್ಡೆ ತೋಜುಂಡ ಬುಕ್ ಒಂಜಿ ಏನ ಟೀಚೇಬಲ್ ಲಿಂಕ್ಡ್ ಈವನ್ ಸೇಮ್ ಕಾನ್ಸೆಪ್ಟ್ ಏನು ಕನ್ನಡಗೆ ಅಪ್ಲೈ ಮಂತಂದುಲ್ಲ. ಓಕೆ ಅಲ್ಪ ಮಿತ್ ಕನ್ನಡದ ಸೆಕ್ಷನ್ ಉಂಡು, ತಿರ್ತು ತುಳುತ್ತ ಸೆಕ್ಷನ್ ಉಂಡು. ಓಕೆ ವಾಲ್ಯೂಮ್ ಲೋ ಉಂಡು ಏನುಂಡತ್ತೆ ಅಂದ. ಓಕೆ ಅವೇ ಆ ಲಿಂಕ್ ಪೋಯರ್ನ ಇಟ್ ಕನ್ನಡಲ ಉಂಡು ತುಳುಲ ಉಂಡು. ಓಕೆ ಏನು ಸೇಮ್ ಕಾನ್ಸೆಪ್ಟ್ ಮೆಮರಿ ಪೆಗ್ಗಿಂಗ್ ಕಾನ್ಸೆಪ್ಟ್ ಕನ್ನಡಕ್ಕೆ ಅಪ್ಲೈ ಮಂತಂದು ಕಲ್ಪ ಒಂದಿಲ್ಲ ಒಂಜಿ ಬೇತೆ ಬ್ಯಾಚ್ ನಡತೊಂದುಂಡು. ಓಕೆ ನಿಗ್ಲಿ ರೆಫರ್ ಮನ್ಪೋಡು ಖಾಲಿ ತುಳುತ ಸೆಕ್ಷನ್ ನಿಗ್ಲಿ ರೆಫರ್ ಮನ್ಪೋಡು. ಓಕೆ ಪನ್ಪೆ ಈ ಕನ್ನಡ ಕೊಡ್ಚಿ ತುಳುತ ಸೆಕ್ಷನ್ ತಿರ್ತು ಉಂಡು ಐನು ನಿಗ್ಲಿ ರೆಫರ್ ಮನ್ಪೋಡು. ಒಂಜಿ ಕ್ಲಾಸ್ ಇರ್ನ ಕೀಬೋರ್ಡ್ ಬಗ್ಗೆ ತೆರಿಪಲೆ ವಾರ ಪಕ್ಕ ಕ್ಲಾಸ್ ತೆರಿಪಾಯರು ಲಾಸ್ಟ್ ಎಂಡ್ ಆನಗ ಕನತು ದೀತ ಅಂಚನೆ ಉಂಟು 1 to 1 ಒಂದು ನಿಗ್ಲಿಗೆ ಐತರ ಬಗ್ಗೆ ತಿರ್ತು ಹೋಗ್ತೇವೆ. ಓಕೆ ಒಂದು ನಿಗ್ಲಿಗೆ ಆನ್ಲೈನ್ ಕೋರ್ಸ್ ಸ್ಟ್ರಕ್ಚರ್. ಓಕೆ ಮುಲ್ಪ ಕನ್ನಡದ ಉಂಡು ನಿಗ್ಲಿ ತಿರ್ತು ಬೋಲೆ. ಓಕೆ ಮುಲ್ಪ ಡಿಜಿಟಲ್ ಲಿಟರೇಸಿ ಬಾರ ತೂಳೊಂದುಂಡು ಅಲ್ಪ ತಿರ್ತಲ ಝೂಮ್ ಕ್ಲಾಸ್ ಮೂರನೇ US ಬರ ಝೂಮ್ ಕ್ಲಾಸ್ ಅನ್ನತ US ರಡ್ಡು ಬ್ಯಾಚ್ ಮಂತೆ. ಓಕೆ ಐತ ವಿಡಿಯೋಸ್ ಮುಲ್ಪೊಂಡು ನಿಗ್ಲ ಐಂತುಲ ನಕಲ ಬ್ಯಾಚ್ ಮುಗಿಂಡತೆ ಸತೀಶರ ಅಂದಂದ ಪಂಡ ಐನ ರೆಕಾರ್ಡ್ ಮಂತ ಎಂದಿತ್ತೇನು. ಓಕೆ ಅಂಚ ನಿಗ್ಲ ನೆನ್ನೆ ರೆಫರ್ ಮಾಡ್ಕೊಳ್ಳಿ ಈ ಕ್ಲಾಸ್ ಕ್ಲಾಸ್ ರೆಕಾರ್ಡ್ ತುಳು ಸ್ಪೀಕಿಂಗ್ ಇಲ್ಲ ಆಗ್ತಾನ ತಾಕಲ್ಲ ಯೋಗಿ ಸರ್ ಅಡಿಗೇರು ಬಾಲೆಗೊಬ್ಬ ಒಂದಿಲ್ಲ. ಹಲೋ ಧನ್ಯವಾದ ಮನ್ಪುಲ್ಯತೆ ನನ್ನ ಅದಲ್ಲೊಜ್ಜತೆ ಆನತೆ ಸರ್ ಪಾತೆರಂಡೆ. ಹಲೋ ಯಾವ್ದಾರೆ ಏರ್ಲ ಪಾತೆರಂಡೆ ನಮ್ಮ ನಮ್ಮ ದಲ್ಲಜ್ಜತೆ ಧನ್ಯವಾದ ಶಾಂತರಾಮಣ್ಯ ಒಳ್ಳೆಯರು ಶಾಂತರಾಮಣ್ಯ ಒಳ್ಳೆಯರು ಸಾಮಾನ್ಯ ಇಜ್ಜರಿ ಅಟೆ ಬಲ್ತೇರ ಸರಿ ಚೆಲ್ಲ ಸರ್ ಪಾತೆರಂಡೆ ಇಜ್ಜತೆ ಪುರುಷೋತ್ತಮ್ ಚೆಲ್ಲ ಸರ್ ಪಾತೆರಂಡೆ. ಓಕೆ ನಮ್ಮ ಮುಗಿಪುಗ ಮುಗಿತಲ್ಲ ನೆಕ್ಸ್ಟ್ ಕ್ಲಾಸ್ ಹಿಡಿದು ಮಾತಾಡಲ್ಲ ಬಲೆ ತುಳು ಲಿಪಿ ಕಲ್ಪಗ ಆನ್ಲೈನ್ ಕ್ಲಾಸ್ ದ ಉದ್ದೀಪನ ಲೇಸ್ದ ಗುರುಕಾರ್ಯ ವಹಿಸೊಂದು ಈ ಲೇಸನ ಪೊರ್ಲು ಮಲ್ದುಕೋರಿನ ಶ್ರೀ ಪುರುಷೋತ್ತಮ ಚೇಂಡ್ಲ ಮಾನಾದಿಗ ಗುರುಕಾರ್ಯ ತುಳು ಚಾವಡಿ ಬೆಂಗಳೂರು ಮೇಲೆಗ್ ಉಡಲ್ ದಿಂಜಿ ಸೊನ್ಮೇಲು ಈ ಲೇಸ್ದ ಉದ್ದೀಪನ ಮಲ್ತಿನ ವೈ ಜಯಂತರಾವ್ ಗುರುಕಾರ್ಲು ತುಳಂಕಲು ಬೆಂಗಳೂರು ಬೊಕ್ಕ ಅರೆಗ್ ಜತೆ ಸಹಾಯದ ಅಡಿಗೇರು ಮಾಜಿ ಗುರುಕಾರ್ಲು ಮೊಗಲು ಸೇರಿದ ಉದ್ದೀಪನ ಮಲ್ತು ಕೊರಿಯರಿ ಈ ಲೇಸನ ಈ ಲೇಸ್ದ ಮಾಮಲ್ಲ ಬಿನ್ನೇರು ಶ್ರೀ ದೇವೇಂದ್ರ ಹೆಗ್ಡೇರು ಮೇರೆ ಶುಭ ಹಾರೈಕೆ ಮಲ್ತೇರು ಆರ್ನ ಪರವಾದ ಅದು ಖಜಾಂಜಾಯಿನ ಹರ್ಷೇಂದ್ರ ಜೈನ್ ಮೇರು ಶುಭ ಹಾರೈಕೆ ಮಲ್ತೇರು ಮಲ್ಲ ಬಿನ್ನೇರಾಯದ ಶ್ರೀ ರವಿ ಶೆಟ್ರ್ ಕತ್ತಾರ್ ಮೇರು ಈ ಲೇಸ್ದ ಬಗ್ಗೆ ಶುಭ ಹಾರೈಕೆ ಮಲ್ತೇರು ಅರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೇಲು ಒಕ್ಕಲ ಬಿನ್ನೇರನ ಶ್ರೀ ಗಣೇಶ್ ಕುಲಾಲ್ ಮಣಿಲ ಬೇರೆಂದು ಮೇರ್ಲ ಈ ರೇಸಿಗ ಶುಭ ಹಾರೈಕೆ ಮಲ್ತೇರು ಮೇರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೇಲು ಶ್ರೀ ಉಮೇಶ್ ಬಂಗೇರ ಗುರುಕಾರ್ಲು ತುಳ ಚಾವಡಿ ತೆನ್ಕಾಯಿ ಮೇರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೇಲು
ದೀಪಕ್ ಜೈನ್ ಕಡಲ ಎರಡ್ದು ಮೇರ್ಲ ಈ ಲೇಸಿಗೆ ಶುಭ ಹಾರೈಕೆ ಮಲ್ತೇರು. ಭಾಸ್ಕರ್ ಶೇರಿಗಾರ್ ಪಕ್ಕ ಜಗನ್ನಾಥ್ ಸನತ್ ಶೆಟ್ರಿ ಸನತ್ ಶೆಟ್ರು ತುಳುಕೂಟ ಪೋಯಿಟ್ ಬೊಕ್ಕ ಪ್ಯಾರಿಸ್ ಹಿಡ್ದು ರಂಜಿತ್ ಕುಮಾರ್ ದಿವಾಕರ್ ರವಿಕೋಟೆ ಮೊಗಲು ಪೂರ ಶುಭ ಹಾರೈಕೆ ಮಲ್ತೇರು ಕಡಲ ಹಿಡ್ದು ಅಗಲೆ ಪೂರ ಉಡಲ್ ದಿನಸಲ್ ಮೇಲು. ಶ್ರೀ ಜಗನ್ನಾಥ್ ಗುರುಕರ್ಲ HL ತುಳುವೇರು ಬೆರೆಗ್ಲ ಉಡಲ್ ದಿನಸಲ್ ಮೇಲು. ಐಲೇಸದ ರೂವಾರಿ ಆಯ್ನ ಶಾಂತಾಮ್ ಶೆಟ್ರು ಮೇರ್ಲ ಈ ಲೇಸ್ಗ ಶುಭ ಹಾರೈಕೆ ಮಲ್ತೇರು ಅರೆಗ್ಲ ಉಡಲ್ ದಿನಸಲ್ ಮೇಲು. ನಟರಾಜ್ ಗುರುಪ್ರಸಾದ್ ಜಲಜಕ್ಕ ಮಂಜು ಅಡಪೇರು ಶಶಿಕಲಾ ಭೂಮಿ ಉಮೇಶ್ ಕರ್ಕೇರ ಮೊಗಲ್ ಪೂರ ಈ ಲೇಸಿಗೆ ಉಡಲ್ ಜಿನ್ವಿ ಆರೈಕೆ ಮಲ್ತೇರು ಅಗಲೆ ಪೂರ ಉಡಲ್ ದಿನಸಲ್ ಮೇಲು. ಅಧ್ಯಕ್ಷರು ಪ್ರವೇಶಾವಡಿ ಮೆರೆಗ್ಲಾ ಉಡಲ್ ದಿನಸಲ್ ಮೇಲು. ಈ ಲೇಸಿಗೆ ಪಾಲ್ಪಡೆನ ಮಾತ ತುಳು ಭಾಷಾಭಿಮಾನಿಲೆಗ್ ಮಾತೆರೆಲ್ಲ ಸೋಲೈತು ಸೊಲ್ಮೆ ಸಂದರ್ಭದಲ್ಲೇ ಈ ಲೇಸ್ ಪೊರ್ರು ಮಲ್ತು ಕೊರ್ನ ನಮ್ಮ ಸಂಘದ ಸದಸ್ಯರಾಯನ ಯಾದವ್ ಕಲ್ಲಪ್ಪ ಮೆರೆಗ್ಲಾ ಉಡಲ್ ದಿನಸಲ್ ಮೇಲು ಮಾತಾ ತುಳು ಭಾಷಾಭಿಮಾನಿಲೆಗ್ ಬೊಕ್ಕ ಎರೆಲ್ಲ ಪುದರ್ಬುದು ಹೋಯ್ತು ಮಾಪ್ ಮಲ್ಬಲೆ ಮಾತೆರೆಲ್ಲ ಸೇರ್ದು ಸೋಲೈತು ಸೊಲ್ಮೆ ಸಂದರ್ಭದಲ್ಲೇ ನಮ್ಮ ದುಂಬುದ ಕ್ಲಾಸ್ ತಿಕ್ಕಗ ಮಾತೆರ್ಲ ಓಕೆ ಸತೀಶ್ ಅಕ್ಪಾಲ್ರು ಮುಖ್ಯವಾದ ಸತೀಶ್ ಅಕ್ಪಾಲ್ರು ಮೇರ್ ತುಳು ಲಿಪಿಯ ಬಗ್ಗೆ ಬಾರ್ಲಾಗಿ ಕ್ಲಾಸ್ ಗೆತ್ತೊಂದಿಲ್ಲ ಮತ್ತೆ ನಂದು ಗೆತ್ತೊನ್ಲೆ ಅರೆಗ್ ಮಾಮಲ್ಲ ಸೊಲ್ ಮೇಲು ಆರು ತುಳುತಾ ಬಾರಿ ದುಂಬುಡು ದಿಂಚಿದ ತುಳುತಾ ನೆಟ್ ಆರು ಓಲ್ ತುಂಡಲ ಆರು ಒಂದು ತಿಕ್ಕದು ಮಾತೆರಲ್ಲ ಅರೆಗ್ ಮಾಮಲ್ಲ ಸೊಲ್ ಮೇಲು ಅರೆಗ್ ಖಜಾಂಜಿ ಆಯ್ನ ಸುಭಾಷ್ ರೈ ಇನಿ ಮೂಲ ಉಪ್ಪುನಾರ ನಮ್ಮೊಟ್ಟಿಗೆ ಇಜ್ಜೇರಿ ಇಲ್ಲ ಪಂಡದ್ ಬಿಡ್ಲಿ ಅರ್ನ ಮದಪರ ನೆನಪುಜಿ ಮಾತಾ ಒಂಜಿ ಅವು ಲೇಸಾನಲ್ಲ ಫಸ್ಟ್ ನೆನಪಾಪಿನಿ ಸುಭಾಷ್ ರೈ ಓವುಲ ಒಂಜಿ ಪ್ರೋಗ್ರಾಮ್ ಮಾಡು ಫಸ್ಟ್ ಬರ್ತದ ಆರು ಒಂಜಿ ಬ್ಯಾಗ್ ಬರ್ತದ ಒಂಜಿ ಕಾಲೇ ಉಪ್ಪುಂಡು ಓ ಪ್ರೋಗ್ರಾಮ್ ಅಲ್ಲ ಫಸ್ಟ್ ಸುಭಾಷ್ ರೈ ಸುಭಾಷ್ ಚಂದ್ರ ನಮ್ಮ ಮಾಜಿ ಇದೆ ಖಜಾಂಜಿ ಆದಿತ್ಯರು ಆರ್ ನಮ್ಮೊಟ್ಟಿಗೆ ಇಜ್ಜೆ ಇರುತ್ತೆ ಅದು ನೆನಪು ಆ ಪ್ರೋಗ್ರಾಮ್ ಅನ್ಲಾರೆ ಮದಪರ ಚಾನ್ಸ್ ಇಜ್ಜಿ ಅರೆಗ್ ಆ ದೇವರು ಶಾಂತಿ ಕೊರಡ ಬಂದು ಅರೆ ಮಾತಾ ನೆನ್ಪೊಂದು ಮಾತೆ ಎಲ್ಲ ಮಾತೆರಿಗ್ಲ ಸ್ವಲ್ಪ ಟೈಮ್ ಸಮಯ ಬರ್ತಿನಕ್ಕೆ ಮಾತೆರೆಗ್ಲ ಬಿಸು ಪರ್ಬ ಯುಗದ ಶುಭಾಶಯಗಳು ಮಾತೆರೆಗ್ಲ. ಥ್ಯಾಂಕ್ ಯು.